ಮಿಥುನ್ ರಾಯ್ ಅಂಚನೆ ಬ್ರಹ್ಮ ಶರ್ಮಾ ಮಾರ್ಬಲ್ ಕಾಂಟ್ರಾಕ್ಟರ್ ಆದ ನಮ್ಮೊಟ್ಟಿಗೆ ಉಪನಂಚಿನ ಬ್ರಹ್ಮ ಶರ್ಮಾ ಆರ್ಲಾ ಮಿತ್ತರ್ಮೆಗೆ ಬರೋಡು ಬಂದಕ್ಕೆ ಅನ್ನೋದಿಲ್ಲ ಅಂಚನೆ ನಮ್ಮ ತುಳುನಾಡದ ಬಾರಿ ಗತ್ತರ್ಮದ ಆಂಕರ್ RJ ಅನುರಾಗ್ ಮೇರ್ಲಾ ಮಿತ್ತರ್ಮೆಗೆ ಬರೋಡು ಬಂದಕ್ಕೆ ಅನ್ನೋದಿಲ್ಲ ಅಂಚನೆ ನಮ್ಮ ತುಳುನಾಡದ ಬಾರಿ ಪುಗರ್ತದ ಕೊರಿಯೋಗ್ರಾಫರ್ ಮಾತ್ರ ತಂದೆ ನಮ್ಮ ಸುತ್ತರ್ಮದ ದೇಶದಾದ್ಯಂತ ಪರ್ಫಾರ್ಮೆನ್ಸ್ ಕೋರ್ನೆಂಚಿನ ಬಾರಿ ಕರ್ಮದ ಆಂಕರ್ ಸೂರಜ್ ಸನೀಲ್ ಎಂಗ್ಲೊಟ್ಟುಗುಲೆ ರೌಂಡ್ ಆಫ್ ಅಪ್ಲಾಸ್ ಪ್ಲೀಸ್ ಟು ಸೂರಜ್ ಸನೀಲ್ ಪುಂಟಿಪ್ಪು ನಾವು ಚಿತ್ರದ ನಾಯಕ ನಟಿ ಅಂಚನೆ ನವೀನ್ ಶೆಟ್ಟಿ ಅಲಕೆ ತುಳು ಡ್ರಾಮಾ ಆರ್ಟಿಸ್ಟ್ ಮಾತ್ರ ತಂದೆ ಐನಾತು ತುಳು ಕತೆ ಕವನಲೇನ ಬರೆದ ಗಿಂದಿನಂಚಿನ ಒಂಜಿ ಕಲಾವಿದೆ ಅವ ಮಾತ್ರ ತಂದೆ ನೀತಾ ಮುರುಳಿದರ್ ಕಿರಿಕ್ ಪಾರ್ಟಿ ಖ್ಯಾತಿದ ಬಾರಿ ಪುಗರ್ತೆ ಬಡಿನಂಚಿನ ನಮ್ಮ ನೀತಾ ಮುರುಳಿದರ್ ಮೇರೆಗೆ ತಾಟಿಕೊಂಡು ಬಂದು ಕೇಳೋದಿಲ್ಲ ಅಂಚನೆ ವೀರ ವಿನಾಯಕ ಜನಸೇವಾ ಟ್ರಸ್ಟ್ ಸಂಚಾಲಕರಾಯನಂಚಿನ ಕಿಶೋರ್ ಕುಮಾರ್ ಶೆಟ್ಟಿ ಮೇರ್ಲಾ ಮಿತ್ತರ್ಮೆಗೆ ಬರೋಡಕ್ಕಂತ ಕೇಳೋದಿಲ್ಲ ಅಂಚನೆ ನಮ್ಮ ಯುವಜನ ಸಂಘ ನೆತ್ತ ಅಧ್ಯಕ್ಷರಾಯನಂಚಿನ ಯೋಗೀಶ್ ಆರ್ ಸಾಲ್ಯಾನ್ ಮೇರ್ಲಾ ಮಿತ್ತರ್ಮೆಗೆ ಬರೋಡು ಬಂದು ಕೇಳೋದಿಲ್ಲ ಅದೊಟ್ಟಿಗೆ ನಮ್ಮ ಈ ಸುವರ್ಣ ಮಹೋತ್ಸವ ಸಮಿತಿದ ಅಧ್ಯಕ್ಷರಾಯನಂಚಿನ ಅಮಿತ್ರ ಸುವರ್ಣ ದೆಮಲ್ತದ ಮಿತ್ತರ್ಮೆಗೆ ಬರ್ತದ ಈ ಕೊರ್ಲಗಂಟದ ಆಸನ ಸ್ವೀಕಾರ ಮಾಡಿಕೊಂಡು ಬಂದು ಕೇಳೋದಿಲ್ಲ ಸದ್ಗಮಯ ತಮಸೋ ಮಾ ಜ್ಯೋತಿರ್ಗಮಯ ಮೃತ್ಯೋರ್ಮಾ ಮೃತಂ ಗಮಯ ಓಂ ಶಾಂತಿ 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 ಅಸತೋ ಮಾ ಸದ್ಗಮಯ ತಮಸೋ ಮಾ ಜ್ಯೋತಿರ್ಗಮಯ ಮೃತ್ಯೋರ್ಮಾ ಮೃತಂ ಗಮಯ ಓಂ ಶಾಂತಿ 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 ಅಸತೋ ಮಾ ಸದ್ಗಮಯ ತಮಸೋ ಮಾ ಜ್ಯೋತಿರ್ಗಮಯ ಮೃತ್ಯೋರ್ಮಾ ಮೃತಂ ಗಮಯ ಈ ಪುರ್ಲ ಪುಲಿಕೆದ ಈ ಒಂಜಿ ಲೇಸುಗ ನಿಕ್ಲೇನೆ ಎತ್ಕೊಂಡೊಂದು ನಮ್ಮ ಇನಿತ ಬಿನ್ನೆರೇನ ಈ ಒಂಜಿ ಪುರ್ಲ ಲೇಸುಗ ಎತ್ಕೊಂಡವೇನ ಆದ್ಯ ಕರ್ತವ್ಯ ಪುಂಡು ಸುರುಕಾದ ನಮ್ಮೊಟ್ಟಿಗೆ ಉಪನಂಚಿನ ಮಾಮಲ್ಲ ಬಿನ್ನೆರ್ ಅವು ಮಾತ್ರ ತಂದೆ ನಮ್ಮ ದಕ್ಷಿಣ ಕನ್ನಡದ ಯುವ ಕಾಂಗ್ರೆಸ್ ನೇತ ಅಧ್ಯಕ್ಷರೈನ ಮಿಥುನ್ ರೈ ಮೇರೆಗ ಸೊಲ್ಮೆ ಸಂದೈತೆ ಮತ್ತೊಂದು ತರೆ ತಗ್ಗಾದ ಈ ಪುರ್ಲ ವಂಟದ ಲೇಸುಗ ಎತ್ಕೊಂಡೊಂದಿಲ್ಲ ಮೇರೆಗ ನಮ್ಮ ಯುವಜನ ಸಂಘ ಅಕ್ಷಯ ಬೊಕ್ಕಪಟ್ನ ನೆತ್ತ ಅಧ್ಯಕ್ಷರೈನ ಯೋಗೀಶ್ ಆರ್ ಸಾಲ್ಯಾನ್ ನಮ್ಮ ತುಳುನಾಡದ ಪುರ್ಲ ಪುಲಿಕೆದ ಕಟ್ಟದ ಪ್ರಕಾರ ಪೂಬೂಳ್ಯ ಕುರಿತು ಈ ಒಂದು ಪುರ್ಲ ಲೇಸುಗ ಎತ್ಕೊಂಡು ಬಂದಕ್ಕೆ ಅನ್ನೋದಿಲ್ಲ ತಾಟಿ ಬರಡ ನಿಕಲ ಜೋರೈನ ತಾಟಿದ ಎತ್ಕೊಂಡಟ್ಟಿಗೆ ಮೇರೆ ಗುಪ್ಪಡ್ ಬಂದ್ರೆ ಎಂತಂದು ನಮ್ಮ ತುಳುನಾಡದ ಕಟ್ಟು ಪೂಬೂಳ್ಯ ಕುರಿದು ಎತ್ಕೊಂಡು ನಾವು ದಯಪನಗ ನಮ್ಮ ದುಂಬದ ಒಂಜಿ ಪಿರಾಕದ ಕಟ್ಟು ಪೂಬೂಳ್ಯ ಕುರಿದು ಪುರ್ಲ ಲೇಸುಗ ಎತ್ಕೊಂಡು ನಂಚಿನ ಈ ಒಂದು ಪುರ್ಪದ ಒಂಜಿ ಕಾರ್ಯನ ಮಲ್ತೊಂದುಲ್ಲೇರು ಸೋಲ್ಮೇಲು ಅಂಚನೆ ನಮ್ಮೊಟ್ಟಿಗೆ ಉಪನ ಬೊಕ್ಕುಂಚಿ ಬಿನ್ನೆರ ಬ್ರಹ್ಮ ಶರ್ಮಾ ಮಾರ್ಬಲ್ ಕಾಂಟ್ರಾಕ್ಟರ್ ನಮ್ಮ ಈ ಒಂಜಿ ಲೇಸುಗ ಕಡೆಯಡ್ದು ಕೊಡಿಮುಟ ಪ್ರತಿಯೊಂಜಿ ಗಳಿಗೆಲ್ಲ ನಮ್ಮೊಟ್ಟಿಗೆ ಇತ್ತಿನಾರು ಅರೇನ ಈ ಒಂಜಿ ಕಾರ್ಯಕ್ರಮಗ ಈ ಲೇಸುಗ ತರೆ ತಗ್ಗಾದ ಸೊಲ್ಮೆ ಸಂದೇತ ಮಲ್ತೊಂದು ಎತ್ಕೊಂಡೊಂದು ಮೇರೆಗ ನಮ್ಮ ಸಂಘದ ಅಧ್ಯಕ್ಷರಾಯನಂಚಿನ ಸುವರ್ಣ ಮಹೋತ್ಸವ ಸಮಿತಿ ನೆತ್ತ ಅಧ್ಯಕ್ಷರಾಯಂತ ಅಮಿತ್ರ ಸುವರ್ಣ ದುಂಬುಗ್ ಬತ್ತದ ಬ್ರಹ್ಮ ಶರ್ಮಾ ಬೇರೆನ ಎತ್ಕೊಂಡು ಬಂದಕ್ಕೆ ಅನ್ನೋದಿಲ್ಲ ದೆಮಲ್ಸ ನಿಕ್ಲ ಜೋರಾಯನ ತಾಟಿ ಬರಡು ಅಂಚನೆ ನಮ್ಮೊಟ್ಟಿಗೂ ನಮ್ಮ ಕುಡ್ಲದ ಬಾರಿ ಮೋಕೆದ ಅವು ಮಾತ್ರ ತಂದೆ ಬರ್ಸ ಚಿತ್ರದ ಖಳನಾಯಕಿಯಾದ ಮಿಂಚಿನಂಚಿನ ಅಂಚನೆ ನಮ್ಮ ಊರುಡು ಬಾರಿ ಪುಗರ್ತೆ ಬಡೇನಂಚಿನ ಆಂಕರ್ ನಿರೂಪಕೆ RJ ಅನುರಾಗ್ ನಮ್ಮೊಟ್ಟಿಗೂ ಸೇರೊಂದುಲ್ಲ ಕ್ಯಾನ್ ಹ್ಯಾವ್ ರೌಂಡ್ ಆಫ್ ಅಪ್ಲಾಸ್ ಪ್ಲೀಸ್ ಟು RJ ಅನುರಾಗ್ ತಾಟಿ ಬರಡು ಜೋರಾದ RJ ಅನುರಾಗ್ ದಯಮಲ್ತದ ನಮ್ಮ ಮಿತ್ತರ್ಮೆದ ಒಂಜಿ ಗತ್ತರ್ಮೆದ ಕುರ್ಸುಡು ಕುಲ್ಲುದು ಮಾನಸಿಗನಿಗೆ ಎತ್ತಿನೋಡು ಬಂದಕ್ಕೆ ಏನೋದಿಲ್ಲ ಇರಿಗೊಂಜಿ ಪೊರ್ಲ ಲೇಸಿಗೆ ಇಡೆಮಲ್ತದ ಎತ್ಕೊಂಡೊಂದು ದಯಮಲ್ತದ ನಮ್ಮ ಈ ಕುರ್ಸುಡು ಕುಲ್ಲುಡು ಬಂದಕ್ಕೆ ಏನೊಂದು ನಮ್ಮೊಟ್ಟಿಗೂ ಬತ್ತ ಸೇರ್ನಂಚಿನ ಬಿನ್ನೆರ್ RJ ಅನುರಾಗ್ ಮೇರೆಗ ತರ ತಗ್ಗಾದ ಸೊಲ್ಮೆ ಸಂದೈತೆ ಮಲ್ತೊಂದು ಈ ಪೊರ್ಲ ಲೇಸಿಗೆ ಇಡೆ ಮಲ್ತದ ಎತ್ಕೊಂಡು ನಮ್ಮ ಕಟ್ಟು ಪೂ ಬೂಳ್ಯ ಕುರ್ತು ಈ ಪೊರ್ಲ ಲೇಸಿಗೆ ಎತ್ಕೊಂಡು ನಾವು ಅಂಚದೊಪ್ನಾಗ ನಿಕಲ ತಾಟಿದ ಅಜನದೊಟ್ಟಿಗೆ ಬರ ಮಂತೊಂದ್ಲೆ ಕಿಶೋರ್ ಶೆಟ್ಟಿ ನಮ್ಮ ಈ ಒಂಜಿ ಲೇಸದ ಸಂಚಾಲಕರು ದುಂಬಗ ಬತ್ತದ ಪೂ ಬೂಳ್ಯ ಕುರ್ತು ಈ ಒಂಜಿ ಪೊರ್ಲ ಲೇಸಿಗ ನಮ್ಮ ಕಟ್ಟು ಪ್ರಕಾರ ಎತ್ಕೊಂಡು ಬಂದಕ್ಕೆ ಏನೊಂದಿಲ್ಲ
ಆರ್ ಜಿ ಅನುರಾಗ್ ವಿರೆಗೆ tere ತಗ್ಗಾದ ಈ ಒಂದು ಪೊರ್ಲ 50ನೇ ವರ್ಷದ ಸಂಭ್ರಮ 2018ಗೂ tere ತಗ್ಗಾದ ಸೊಲ್ಮೆ ಸಂದಾಯತೆ ಮತ್ತೊಂದು ಎತ್ಕೊಂಡೊಂದು ನಮ್ಮೊಟ್ಟಿಗೆ ಒಪ್ಪನಂಚಿನ ಬೊಕ್ಕೊಂಜಿ ಬಿನ್ನೇರ ನವೀನ್ ಶೆಟ್ಟಿ ಅಲಕೆ ನಮ್ಮ ಕುಡ್ಲದ ಬಾರಿ ಪೆರ್ಮೆದ ನಾಟಕವನ್ನು ಬರೆದ ಅವ್ರೊಟ್ಟಿಗೆ ನಮ್ಮ ಮನಸ್ಸಿನ ಗೆಂದಿನಂಚಿನ ನಾಟಕ ಬರೆಪನೇಟ್ ಮೇರ್ನ ಕೈ ದಿರ್ತಿನ ಕೈ ಮೇರೆಗೆ tere ತಗ್ಗಾದ ಸೊಲ್ಮೆ ಸಂದಾಯತೆ ಮತ್ತೊಂದು ನನಾತು ಸುಮಾರು ನಾಟಕನ ಬರೆಯಲೆ ನಮಕ್ ನಲ್ಲ ಮನೋರಂಜನೆ ಕೊರಲೆ ಪಂದ್ ಆ ದೇವರ ನಟ್ಟೊಂದು ಮೇರೆಗೆ ವಿಜಯ್ ಪುತ್ರನ್ ಮೇರ ದುಂಬಗ ಬತ್ತದ ಮಾನದಿಗದ ಪೂಪೂರ್ಯ ಕೊರ್ದು ಈ ಒಂದು ಪೊರ್ಲ ಲೇಸಿಗೆ ಎತ್ಕೊಂಡು ಬಂದ ಕೇಂದ್ರ ದೇಮತ್ತು ಜೋರೇನ ತಾಟಿ ಬರ್ಡ್ ಮಾಜಿ ಅಧ್ಯಕ್ಷರ ಯೋಜನೆ ಸಮಿತಿ ನೆತ್ತ ವಿಜಯ ಪುತ್ರನ್ ಮೇರೆಗ ಸೊಲ್ಮೆ ಸಂದೈತೆ ಮತ್ತೊಂದು ನವೀನ್ ಶೆಟ್ಟಿ ಅಲಕೆ ಮೆರೆಗ tere ತಗ್ಗಾದ ಈ ಒಂದು ಪೊರ್ಲ ಲೇಸಿಗೆ ಎತ್ಕೊಂಡೊಂದು ಅಂಚನೆ ನಮ್ಮೊಟ್ಟಿಗೆ ಒಪ್ಪನ ಬೊಕ್ಕೊಂಜಿ ಬಿನ್ನೆರ ನೀತಾ ಮುರಳೀಧರ್ ಕಿರಿಕ್ ಪಾಟಿಡ್ ಬಾರಿ ಪೊರ್ಲಾಯಿನ ಕ್ಯಾರೆಕ್ಟರ್ ಮಲ್ತಿನಾರ ಅಂಚನೆ ಆ ಕ್ಯಾರೆಕ್ಟರ್ ಮಲ್ತದ ಗೆಂದಿನಾರ್ಲ ದಯಮಲ್ತ ತಾಟಿ ಬರಡ್ ನೀತಾ ಮುರಳೀಧರ್ ಮೆರೆಗ ನಮ್ಮ ಸ್ಪೋರ್ಟ್ಸ್ ಸೆಕ್ರೆಟರಿ ಆಯ್ನ ಮಹೇಶ್ ಕರ್ಕೇರ ಮೇರೆ ದುಂಬಗ ಬತ್ತದ ನಮ್ಮ ಕಟ್ಟದ ಪ್ರಕಾರ ಬಚ್ಚಿರ ಬುಳ್ಯ ಕುರ್ದು ಈ ಪೊರ್ಲ ಲೇಸಿಗೆ ಎತ್ಕೊಂಡು ಬಂದಕ್ಕೆ ಅಂತ ದಯಮಲ್ತ ಜೋರಾಯಿನ ತಾಟಿ ಬರಡ್ ಜೋರಾದ ನೀತಾ ಮುರಳೀಧರ್ ಮೆರೆಗ ಈ ಒಂಜಿ ಪುರ್ಲ ಲೇಸಗ tere ತಗ್ಗಾದ ಸೊಲ್ಮೆ ಸಂದೈತೆ ಮಲ್ತೊಂದು ಮೋಕೆಡ್ ಎತ್ಕೊಂಡೊಂದು ನಮ್ಮ ದುಂಬುದ ನಮ್ಮೊಟ್ಟಿಗೆ ಉಪ್ಪನಂಚಿನ ಬಾರಿ ಪೊರ್ಲೈನ ಕೊರಿಯೋಗ್ರಾಫರ್ ಮೆರ್ನ ಕೊರಿಯೋಗ್ರಫಿಗ tere ತಗ್ಗೈನ ಕಲಿ ಏರ್ಲಜೇರು ಮಾತೆರ್ಲ tere ದಿರ್ತ ಮಿತ್ತ ದಿರ್ತದ ಬಾರಿ ಪೊರ್ಲಾದ ತೂಯಿನ ಕಲ ಅಂಚದಪ್ಪನಾಗ ಮೆರೆಗ ಈ ಒಂಜಿ ಲೇಸಗ tere ತಗ್ಗಾದ ಸೊಲ್ಮೆ ಸಂದೈತೆ ಮಲ್ತೊಂದು ಇಡೀಕ ನಮ್ಮ ರಾಷ್ಟ್ರಡು ಬಾರಿ ಪೆರ್ಮೆಡ್ ಕೊರಿಯೋಗ್ರಫಿ ಮಲ್ತದ ಗೆಂದಿನ ಅಂಚಿನಾರ ದಯಮಲ್ತ ನಿಕಲ ಜೋರಾಯನ ತಾಟಿ ಬರ್ಡ್ ಪುಂಡಿಪನ್ನಾವ್ ಚಿತ್ರದ ನಾಯಕ ನಟೆ ಅಂಚನೆ ಅಪ್ಕಮಿಂಗ್ ಬರ್ಪಿನಚ್ಚಿನ 2 ಚಿತ್ರದ ನಾಯಕ ನಟೆಯಾದ ಆಯ್ಕೆಯನಚ್ಚಿನ ನಮ್ಮ ಮೋಕೆದ ಸೂರಜ್ ಸನಿಲ್ ನಮ್ಮೊಟ್ಟಿಗೆ ಗುಲ್ಲೇರ್ ದಯಮಲ್ತ ಜೋರಾಯನ ತಾಟಿ ಬರ್ಡ್ ಮೆರೆಗ ಗೌತಮ್ ಕೋಡಿಕಲ್ ಸಂಸ್ಕೃತ ಸಮಿತಿ ನೆತ್ತ ಸದಸ್ಯರೇನ ಗೌತಮ್ ಕೋಡಿಕಲ್ ಬತ್ತದ ಹೂಬುಳ್ಯ ಕೊರ್ದು ಮೆರೆನ ಈ ಒಂದು ಪೊರ್ಲ ಲೇಸಿಗೆ ಎತ್ಕೊಂಡು ಬಂದಕ್ಕೆ ಅಂದ್ರೆ ಬರ್ಡ್ ತಾಟಿ ಜೋರಾದ ಮಾತಿರ್ನಲ್ಲ ಸುರಸ್ ಮೆರೆಗ ಈ ಒಂಜಿ ಪೊರ್ಲ ಲೇಸಿಗ tere ತಗ್ಗಾದ ಸೊಲ್ಮೆ ಸಂದೈತೆ ಮಲ್ತೊಂದು ಈ ಒಂಜಿ ಪೊರ್ಲ ಲೇಸಿಗೆ ಎತ್ಕೊಂಡೊಂದು ಬಂದುಲೆ ನನ್ನಾದ ಕಾರ್ಯಕ್ರಮನ ಈ ಲೇಸಿನ ದುಂಬು ಕೊನ್ಪುನಂಚಿನ ಪುರ್ತು ದುಂಬಗ ಬೋಪಿನಂಚಿನ ಪುರ್ತುಡು ಬತ್ತಿಂಚಿ ಮಾತ ಬಿನ್ನೇರಲ್ಲ ಎತ್ಕೊಂಡಂಚಿನ ಈ ಒಂಜಿ ಗಲಿಗಡೆ ನಿಕ್ಲೆಗೆ ಮಾತಿರಲ್ಲ tere ತಗ್ಗಾದ ಎತ್ಕೊಂಡೊಂದು ನಮ್ಮ ತಿತ್ತರ್ಮೆಡುಪನ ನಿಕ್ಲೆನ ಎತ್ಕೊಂಡವೇನ ಆದ್ಯ ಕರ್ತವ್ಯ ಅದಪ್ಪನ ಅಂಚದಪ್ಪನಾಗ ಎತ್ಕೊಂಡಂಚಿನ ಆ ಪಾತಿರ ನಿಕ್ಲ ಉಡಲು ಗೆತ್ತಂಡ ಬಾರಿ ಲಾಯ್ಕೆಗೆ ದಯಪನ್ನಗ ನಮ್ಮ ತುಳುನಾಡ್ದಕಲ ಗತ್ತ ಗಮ್ಮತ್ತದ ಪಾತಿರ ಎಜ್ಜಿಂದ ನಮ್ಮ ಒತ್ತದ ಉಡಲಿಗೆ ಎತ್ಕೊಂಡು ಹೋಗಿ ಅಂಚದಪ್ಪನಾಗ ಗತ್ತ ಗಮ್ಮತ್ತದ ಈ ಒಂಜಿ ಲೆಪ್ಪೊಟ್ಟಿಗೆ ನಿಕ್ಲೇನ ಲೆತ್ತೊಂದುಲ್ಲೆ ಪನೊಂದು ಮೂಡಾಯಿ ಗಟ್ಟಡ್ದ ಪಡ್ಡಾಯಿ ಕಡಲು ಮುಟ್ಟ ಮೂಡಾಯಿ ಗಟ್ಟಡ್ದ ಪಡ್ಡಾಯಿ ಕಡಲು ಮುಟ್ಟ ತೆಂಕಾಯಿ ರಾಮೇಶ್ವರಡ್ದ ಬಡಕಾಯಿ ನೀಲೇಶ್ವರ ಮುಟ್ಟ ಪಸರಿ ನಂಚಿನ ಪರಶುರಾಮ ಶಿಷ್ಯದ ಕಡಲ ಭರಿತ ಸುಧದ ನಡುತ್ತ ನಾಗ ನಡತ ಸರ್ಪ ಜಡ್ತ ಪಂಚವರ್ಣದ ದೈವ ನಡೆಯಪ್ಪನ ಪುಣ್ಯ ಭೂಮಿದ ಮಾತಾ ತುಲಪ ಜೋಗ್ಲೆಗಳ ನಿಕಲ ಮೋಕಿದ ತುಳುತ ಮಗೆ ವೀಚೆ ಪ್ರತೀಶ್ ಗೌರೀಶ್ ಇಡೀ ಮಲ್ತದ ಎತ್ಕೊಂಡೊಂದು 2017 ಸಂಭ್ರಮದ ಲೇಸಗ ನಿಕ್ಲೇನ tere ತಗ್ಗಾದ ಎತ್ಕೊಂಡೊಂದುಲ್ಲೆ ಬಂದುಲೆ ನಿಕಲ್ನ ತೆಲಿಕೆ ನಲಿಕೆದ ತಾಟಿದ ಅಜನ ದೊಟ್ಟಿಗೆ ಈ ಪೊರ್ಲ ಲೇಸನ ದುಂಬ ಕೊನ್ಪುನಂಚಿನ ಪೊರ್ತುಡು ಸುರುಕಾದ ತಡವಾದ ಬತ್ತಿನಕ್ಕೆ ಕ್ಷಮಾಯಾಚನೆ ಮಲ್ತೊಂದು ಪಾತಿರ್ನಂಚಿನ ವೇದಿಕೆ ಎತ್ತು ದಯಪಂಡ ಅಂತರ್ ಕಾಲೇಜ್ ಮಟ್ಟದ ಈ ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಉದ್ಘಾಟನೆ ಆತಂಡು ಬಹುಶಃ ಎಂಕಲ ಪಾತಿರಕ್ಕೆ ನಂಚಿನ ಪುರ್ಸೋತ್ಲೇನಿ ಜನಕ್ಲೆಗಿಜ್ಜಿ ಅಂಚಾದ ದೊಂಬುಡು ಈ ದೊಂಬುಡು ತಡೆತೊಂದು ಕುಲ್ದಿನಕ್ಕೆ ನಿಗ್ಲಿಗೆ ನಿಜವಾದ್ಲ ಎಂಕುಲು ಮಾತಿರ್ಲ ಚಿರರುನಿ ಆದುಲ್ಲ ఒక రెడ్ మల్ల నిరూపకేర్న కులే మూలులే రకలేదురు ఎంకులు రాజకీయ దొకలు పాతేండవు నమ్మ కెబిక్లో పొర్లు కేనుజ్జి ಇತ್ತೆ ಪಾತಿರ್ದಿನ ನಮ್ಮ ನಿರೂಪಕರ್ಲ ಬೊಕ್ಕ ಪಿರಂಜಿ ಅನುರಾಗ್ 2 ಜನ ಕುಲ ಬಾರಿ ಪೊರ್ಲುಡೆ ತುಳುಟು ಕನ್ನಡ ಇಂಗ್ಲೀಷ್ ಹಿಂದಿ ಮಾತಾ ಭಾಷೆ ಎಟ್ಲ ಪಾತಿರುವೇರು ನವೀನ್ ಶೆಟ್ರನ ಲೆಕ್ಕ ನವೀನ್ ಶೆಟ್ರ ಅಂಡ ಖಾಲಿ ಬರೇ ಪುನರ್ ಪಾತಿರ್ರೆ ಎಂಕುಲ್ ಪುರ ಒಂಚೂರು ಪಿರ ಅಂಚ ವೇದಿಕೆ ಎಡುಪುನಂಚಿನ ಮಾತ ಗಣ್ಯರೆಲ್ಲ ಸ್ವಾಗತ ಮಲ್ತೊಂದು ಯುವಜನ ಸಂಘ ಅಕ್ಷಯ ಬೊಕ್ಕಪಟ್ಟಣ ಮಂಗಳೂರು ಮೆಕ್ಕಲ್ನ ಆಶ್ರಯಡ್ 5 ವರ್ಷದಿಂಚ ಸಾರ್ವಜನಿಕ ಗಣೇಶೋತ್ಸವ ಕಾರ್ಯಕ್ರಮನ ಆಯೋಜನೆ ಮಲ್ತೊಂದುಲ್ಲೇರು ಒಂದೊಂದು ಎಲ್ಲಿಯ ವಿಚಾರ ಅಂತೂ ಅತ್ತೆ ಓವೇ ಒಂಜಿ ಸಂಘಟನೆ ಅವಾರ್ಡ್ ಒಂಜಿ ಸಂಸ್ಥೆ ಅವಾರ್ಡ್ ಆರಂಭ ಮಲ್ಪುನಂಚಿನ ಬಾರಿ ಸುಲಭ ಅಂಚನೆ ಸಂಘಟನೆ ಅವಾರ್ಡ್ ಆ ಸಂಸ್ಥೆ ಮುಕ್ತಾಯ ಮಲ್ಪುನಂಚಿನ ಐಡ್ಲ ಸುಲಭ ಆಂಡ ನಿರಂತರವಾದ 5 ವರ್ಷಂ ಪ್ರತಿ ವರ್ಷಗ್ ಲೆಕ್ಕ ದೀವಂದೆ ಊರ್ದ ಜನಕ್ಲೆಗ್ ಒಂಜಿ ಆಶ್ರಯ ಅದು ಊರ್ದ ಯುವ ಪ್ರತಿಭೆಗೆ ಒಂಜಿ ಎಡ್ಡೆ ಚಾವಡಿನ ನಿರ್ಮಾಣ ಮಲ್ತದು ಈ ಊರ್ದ ಜನಕ್ಲೆನ ಪ್ರೋತ್ಸಾಹ ಮಲ್ಪುನಂಚಿನ ಎಡ್ಡೆ ಕೆಲಸ ಕಾರ್ಯ ಮಲ್ಪುನಂಚಿನ ಈ ಯುವಜನ ಸಂಘ ಬೊಕ್ಕಪಟ್ಟಣದ
ಸರ್ವ ಸದಸ್ಯರ ನಕ್ಲೆಗ್ಲ ನಮ್ಮ ತೀರ್ಥ ಚಾವಡಿ ಕುಲ್ದಿನಂಚಿನ ಮಾತ ಪ್ರಜ್ಞಾವಂತ ನಾಗರಿಕರ ನಕಲು ಜೋರಾದ ಟಾಟಿ ಬೊಟ್ಟು ಅಕ್ಲೆಗೆ ಅಭಿನಂದನೆ ಸಲ್ಲಿಸವನಂಚಿನ ಭಾರಿ ಅಗತ್ಯ ದಾಕ್ ಪಂಡ ಇನಿತ ದಿನಟ್ ಸಂಘ ಸಂಸ್ಥೆಯಲ್ಲಿ ಸುಮಾರು ಉಪ್ಪು ಆಂಡ ಊರಿಗೆ ಉಪಕಾರ ಆಪುನಂಚಿನ ಸಂಘ ಸಂಸ್ಥೆಯಲ್ಲಿ ಉಪ್ಪುನಂಚಿನ ಭಾರಿ ಕಮ್ಮಿ ಮೆಕ್ಕುಲು ನಮ್ಮ ಊರುಡು ಎರಡಲ ಪನವದಾಸಕೇನು ಜೇರು ಊರುಡು ಪನವದಾಸಕೇನಂದೆ ಊರ್ದ ಜವನಿಯರ್ ಎಡ್ಡೆ ಓಡು ಊರ್ದ ಪ್ರತಿಭೆಲು ಮಿಂಚೋಡು ಈ ಊರಿಗೂ ಕೀರ್ತಿ ಕಾಣೋಡು ಈ ಊರುಡು ಪುಟ್ಟದಿನಂಚಿನ ಈ ಮಣ್ಣಿಡು ಪುಟ್ಟಿದಿನಂಚಿನ ಪ್ರತಿಯೊಂದು ವ್ಯಕ್ತಿಲ ಈ ಊರ್ದ ಋಣ ಸಂಧಾವನಂಚಿನ ಸಂದರ್ಭ ಬರೋಡು ಪನ್ಪುರಂಚಿನ ಉದ್ದೇಶ ದಿಯೊಂದು ಇಂಚಿನ ಸಾರ್ವಜನಿಕ ಗಣೇಶೋತ್ಸವ ಕಾರ್ಯಕ್ರಮ ಮಲ್ಪುನ ಮುಖಾಂತರ ಒಂಜಿ ಕಡೆಟ್ಟು ಧಾರ್ಮಿಕ ಭಾವನೆ ಎತ್ತಿನಂಡ ಒಂಜಿ ಕಡೆಟ್ಟು ಪ್ರಗತಿಪರ ಭಾವನೆ ದಿಯೊಂದು ಮೇಕುಲ್ ಕಾರ್ಯಕ್ರಮ ಮಲ್ತೊಂದುಲ್ಲೇರು ಇನಿತ ದಿನಟ್ ಇಂಚಿನ ಸಾರ್ವಜನಿಕ ಗಣೇಶೋತ್ಸವ ಕಾರ್ಯಕ್ರಮ ಮಲ್ಪುರಂಚಿನ ಭಾರಿ ಅಗತ್ಯ ದಾಯಕ್ ಪಂಡ ನಮ್ಮ ಜಿಲ್ಲೆಡು ಇನ್ನಿಂದತ್ತು ಎಷ್ಟೋ ವರ್ಷ ದುಂಬು ಬಾಲ ಗಂಗಾಧರ್ ತಿಲಕರು ಸ್ವಾತಂತ್ರ್ಯ ಪೂರ್ವದ ದುಂಬು ಸ್ವಾತಂತ್ರ್ಯ ಸಂಗ್ರಾಮದ ಸಂದರ್ಭಡು ನಮ್ಮ ದೇಶಡು ಒಗ್ಗಟ್ಟಿನ ಕನೆಯರಿಗೋಸ್ಕರ ನಮ್ಮ ದೇಶಡು ಏಕತೆದ ಒಂಜಿ ಭಾವೈಕ್ಯತೆ ಕನೆಯರಿಗೋಸ್ಕರ ಸಾರ್ವಜನಿಕ ಗಣೇಶೋತ್ಸವ ಕಾರ್ಯಕ್ರಮ ಮಲ್ಪೆರೆ ಶುರು ಮಲ್ತೇರು ಆ ದಿನ ಮುಟ್ಟ ಇಂಕುಲ್ ಸಾರ್ವಜನಿಕ ಗಣೇಶೋತ್ಸವ ಕಾರ್ಯಕ್ರಮ ಮಲ್ತೊಂದುಲ್ಲ ಈ ಕಾರ್ಯಕ್ರಮದ ಉದ್ದೇಶ ಎಂಚಿನ ಪಂಡ ನಮ್ಮ ಪ್ರತಿಯೊಂಜಿ ಎಡ್ಡೆ ಕೆಲಸ ಕಾರ್ಯ ಮಲ್ಪುರಾಗಲ್ಲ ಸುರುತ್ತ ಪೂಜೆ ನಮ್ಮ ಕೊರ್ಪುನು ಮಹಾಗಣಪತಿ ದೇವರಿಗೆ ಅರೇನು ಸ್ಮರಿಸಂಡ ನಮ್ಮ ಕಷ್ಟಲ್ ಪೂರ ನಿರ್ವಹಣೆ ಆಪಾಗೆ ಅರೇನು ಆರಾಧನೆ ಮಲ್ಪರಲ್ಲ ಒವೇರಿ ಪ್ರತಿ ರೀತಿಡ್ಲ ಅರೇನು ಆರಾಧನೆ ಅಲ್ಪೋಲಿ ತೂತ ರೀತಿಡು ನೀರ್ದ ರೀತಿಡು ಫಲಪುಷ್ಪದ ರೀತಿಡು ಪ್ರತಿಯೊಂದು ರೀತಿಡ್ಲ ಅರೇನು ಆರಾಧನೆ ಮಲ್ಪೋಲಿ ಆಂಡ ನಮ್ಮ ಈ ಊರುಡು ಮಲ್ಪುನಂಚಿನ ಈ ಕಾರ್ಯಕ್ರಮ ನಿಜವಾಗ್ಲೂ ಒಂದು ಎಡ್ಡೆ ಸಂದೇಶ ಹೆಂಚಿನ ಕೊರ್ಪುನ್ ಬಂಡ ನಮ್ಮ ಮಾತೆರ್ಲ ತುಳುನಾಡ್ದ ಜೋಕುಲ್ ಒಂಜಪ್ಪನ ಜೋಕುಲ್ನ ಲೆಕ್ಕ ಒಗ್ಗಟ್ಟಿಡು ಬದುಕುನಂಚಿನ ಸಂದೇಶ ಕೊರ್ಪುನಂಚಿನ ಭಾರಿ ಅಗತ್ಯ ಪನ್ಪುನಂಚಿನ ಪಾತೆರನ್ ಪನ್ರೆ ನಿಚ್ಚಿಸಾಯ ಜಾಸ್ತಿ ಪಾತೆರಂದೆ ಈ ಕಾರ್ಯಕ್ರಮಕ್ಕೆ ಮಾತೆರ್ನಲ್ಲ ಆಶೀರ್ವಾದ ಉಂಟು ಈ ಕಾರ್ಯಕ್ರಮಕ್ಕೆ ಮಾತೆರ್ನಲ್ಲ ಸಹಕಾರ ಉಂಟು ಮಾತೆರ್ಲದ ಮಿಗಿಲಾದ ಈ ಕಾರ್ಯಕ್ರಮ ಬಂದಾಗ ಇದನ್ನ ಯುವಜನ ಸಂಘ ಇದನ್ನ ಇಂಚನೆ ಫ್ರೆಂಡ್ಸ್ ಕ್ಲಬ್ ಪೂರ ಮಲ್ಪುರಂಚಿನ ಕಾರ್ಯಕ್ರಮಲೆಡು ಎದುರ್ದ ಚಾವಡಿಡು ಎದುರ್ದ ಕುರ್ಸುಲೆಡು ಪೂರ ಜವನಿಯರೆನ್ ತೂಪನಮ ಆಂಡ ಒಂಚೂರು ವಿಶೇಷವಾಯಿನಂಚಿನ ಪೊಂಜೋಲ್ ಜಾಸ್ತಿ ಲೇರು ಐತರ್ಥ ನೂದೆಕ್ಕು ನೂದು ಊರ್ದ ಮಾತ ಜನಕ್ಕಲ ಆಶೀರ್ವಾದ ಮೆಕ್ಕಲೊಟ್ಟಿಗೆ ಉಂಡು ಪೊಂಜೋಲ್ ಜಾಸ್ತಿ ಉಲ್ಲೇರು ಪಂಡಿ ಪೆಟ್ಟಿಗೆನೆ ಸಂಸ್ಕೃತದ ಒಂಜಿ ಶ್ಲೋಕ ಉಂಡು ಎತ್ರ ನಾರ್ಯಸ್ತು ಪೂಜತೆ ರಮಂತೆ ತತ್ರ ದೇವತೆ ಎಂದು ಐತರ್ಥ ವಾ ಕಾರ್ಯಕ್ರಮ ಎಂಕುಲ್ ಮಹಿಳೆಯರ ನಕ್ಲೆ ಗೌರವ ಕೊರ್ಪನ ವಾ ಕಾರ್ಯಕ್ರಮ ಮಹಿಳೆಯರ ನಕುಲ್ ಹೆಚ್ಚಿ ಸಂಖ್ಯೆ ಉಪ್ಪೇರ ಆ ಕಾರ್ಯಕ್ರಮಕ್ಕೆ ಕಟೀಲು ದುರ್ಗಾ ಪರಮೇಶ್ವರಿ ಅಪ್ಪನ ಆಶೀರ್ವಾದ ಅನುಗ್ರಹ ಉಂಡು ಪನ್ಪುನೆಗೆ ಚಾವಡಿದ ತೀರ್ಥ ಕುಲ್ದಿನಂಚಿನ ಮಾತ ಜನಕುಲೆ ಸಾಕ್ಷಿ ಇಂಟರ್ ಕಾಲೇಜ್ ದ ಕಲ್ಚರಲ್ ಫೆಸ್ಟ್ ನಡತೊಂದುಂಡು ವಿದ್ಯಾರ್ಥಿಲು ಯುವಕಿಯರ ನಕುಲ್ ಮಸ್ತ್ ಸಂಖ್ಯೆ ತೋಜೊಂದುಲ್ಲ ಈ ಯುವಕಿಯರ ನಕ್ಲಡೆ ಅನ್ ಪನ್ಪುನಂಚಿನ ಒಂಜೇ ಕಿವಿ ಮಾತೆಂಜ ಬಂಡ ಸೋಲು ಗೆಲುವು ಪನ್ಪುನ ಲೆಕ್ಕ ದಿಯೋಚ್ ಭಾಗವಹಿಸಿನಂಚಿನ ಭಾರಿ ಅಗತ್ಯ ಗೆಲ್ತಿನಕ್ಲೆಗೆ ಅಭಿನಂದನೆ ಪನೊಂದು ಸೋತಿನಕ್ಲೆಗೆ ಸೋಲು ಜೀವನದ ಅಂತ್ಯ ಅತ್ತು ಅವು ಯಶಸ್ಸದ ಆರಂಭ ಆವಡ್ ಪನ್ಪುನಂಚಿನ ಪಾತ್ಯರ ಪನೊಂದು ಒವ್ವೇ ಎಡ್ಡೆ ಕಾರ್ಯಕ್ರಮ ಮಲ್ಪುನಾಗಲ್ಲ ಇನ್ನು ಯುವಕಿಯರ ನಕ್ಲೆಗೆ ಒಂಜಿ ಕಿವಿ ಮಾತೆ ಪನ್ರೆ ಇಚ್ಛಾಪುಂದಾದ ಬಂಡ ಎಂಕಲ್ನ ಪ್ರಾಯಡ್ ಈ ನಿಖಲ್ನ ಈ ಪ್ರಾಯಡ್ ಈ ತೋಜುನಂಚಿನ ಯುವಕಿಯರ ನಕ್ಲ ಪ್ರಾಯಡ್ ಎಂಕಲ್ನ ಮನಸ್ಸು ರುಪ್ಪುನಂಚಿನ ಒಂಜಿ ಭಾವನೆ ಹೆಂಚಿನ ಬಂಡ ಎಂಕುಲ್ನ ನಡಿಕೆ ಹೆಂಚಿನ ಒಪ್ಪುನ ಬಂಡ ಮನೆಗೆ ಮಾರಿ ಊರಿಗೆ ಉಪಕಾರಿ ಆಪುನಂಚಿನ ಆ ಪ್ರಾಯಡ್ ಯಾನ್ಲ ಅಂಚೆನಿತ್ತೆ ಎನ್ನ ಊರುಡು ಹೆಂಚಿನ ಕೆಲಸ ಕಾರ್ಯ ಆವಡಿತ್ತಂಡ ಒವ್ವಣ್ಣ ಒಂಜಿ ಸಂಘದೊಟ್ಟಿಗೆ ಗುರುತಿಸೊಂದಿತ್ತನ ಆ ಸಂಘಡ್ ಎನ್ನರ್ದೆಡ್ಡೆ ಹುಡುಗೆ ಇಪ್ಪಂದು ಮಾತೆರ್ನೆಲ್ಲ ಪುಗರ್ ಮೇಲೆ ತೊಂದಿತ್ತೆ ಆಂಡ ಇಲ್ಲಡೆ ಪೋಯ್ ಪೆಟ್ಟಿಗೆ ಅಮ್ಮನೊಟ್ಟಿಗೆ ತುಡಿತು ಮೇಲೆ ತೊಂದಿತ್ತೇನೆ ಅಮ್ಮನೊಟ್ಟಿಗೆ ಗಲಾಟೆ ಮೇಲೆ ತೊಂದಿತ್ತೆ ಪಂಡ ಎನ್ನ ಅಮ್ಮ ಬಂಡಿ ಒಟ್ಟಿಗೆ ಅವು ದಾಲು ತೊಂದರೆ ಹೆಜ್ಜಿನ್ 2 ನಿಮಿಷ ಚಾಕನ ಗಲೇಟ್ ಬಲ್ತನ ಅಮ್ಮಗೆ ನೆರೊಂದಿತ್ತೆ ಅಂಡ ಏಪ ಎಂಕ್ ಬುದ್ಧಿ ಬತ್ತನ ಏಪ ಎಂಕ್ ಪ್ರಜ್ಞೆ ಬತ್ತನ ಏಪ ಯಾನ್ ಯೋಚನೆ ಮಲ್ಪೆರ ಶುರು ಮಲ್ತೇನ ಆ ಸಂದರ್ಭ ಡಾಂಡ್ ಎಂಕುಲ್ ಎಂಚಿನ ಊರಿಗೆಡ್ಡೆ ಕೆಲಸ ಮಲ್ತನಲ್ಲ ಅವು ಬೊಕ್ಕ ಶುರು ಇಲ್ಲಾಗ ಉಪಕಾರಿಯ ದೈಡ್ ಬೊಕ್ಕ ಊರಿಗೆ ಉಪಕಾರಿಯ ಅವಡು ಎಂಕಲ್ನ ಇಲ್ಲಡುಪ್ಪು ನಂಚಿನ ಸಾಕ್ಷಾತ್ ದೇವೇರಿಯರಿಕೆಂಡ ಎಂಕಲ್ನ ಅಪ್ಪೆಮ್ಮೆ ಎಂಕುಲ್ ಏತ್ನೆ ಮುಟ್ಟ ಎಂಕಲ್ನ ಅಪ್ಪೆಮ್ಮೆನ ಎಂಕುಲ್ ಆರಾಧನೆ ಮಲ್ಪುರು ಜನ ಏತ್ನೆ ಮುಟ್ಟ ಎಂಕಲ್ನ ಅಪ್ಪೆಮ್ಮೆನ ಎಂಕುಲ್ ದೇವೇರ್ನ ಸ್ಥಾನ ತೂಪು ಜನ ಏತ್ನೆ ಮುಟ್ಟ ಎಂಕುಲ್ ಅಪ್ಪೆಮ್ಮೆನು ಎಂಕುಲ್ ಭಕ್ತಿಪೂರ್ವಕವಾದ ಅಕ್ಲೇನು ಶ್ರದ್ಧೆ ಭಕ್ತಿ ಎಂಕುಲ್ ಅಕ್ಲೇನು ಪೂಜಿಸಾವ ಜನ ಆತ್ನೆ ಮುಟ್ಟ ಮಿತ್ತು ಕುಲ್ದಿನಂಚಿನ ದೇವೇರು ಎಂಕ್ಲೆಗೆ ಅನುಗ್ರಹ ಮಲ್ಪೆರೆ ಸಾಧ್ಯನೇ ಇನಿ ಮಿತ್ತುಂಡ್ರೆ ಈ ವೇದಿಕೆ ಉಂತೊಂದು ಪಾತ್ರ ಉಪ್ಪುನಂಡ ಐಕಿ ನಿಜವಾಯನಂಚಿನ ಕಾರಣ ಎನ್ನ ಕಣ್ಣು ಉಪ್ಪುನಂಚ ಎನ್ನ ಕಣ್ಣುದೆದುರು ತೋಜುನಂಚಿನ ಎನ್ನ ಅಪ್ಪೆಮ್ಮೆ ಐದು ಮಿತ್ತು ಒವ್ಲೈಜ್ ಐದು ಮಿತ್ತದ ಸ್ಫೂರ್ತಿಲಜ್ಜಿ
ಐದು ಮಿತ್ತದ ಶಕ್ತಿ ಲಜ್ಜಿ ದಯಪಂಡ ನಿಕ್ಕುಲ್ ಅವಾರ್ಡ್ ಯಾನ್ ಅವಾರ್ಡ್ ಮೂಲ ವೇದಿಕೆ ಪುನಃ ಪ್ರತಿಯೊರೆಲ್ಲ ಅವಾರ್ಡ್ ಎಂಕುಲ್ ಕೈ ಮುಗಿನಾಗ ಎಂಕುಲ್ನ ಸ್ವಾರ್ಥಗೆ ಎಂಕುಲ್ ಕೈ ಮುಗಿವ ಆಂಡ ಒಂಜಿ ಸ್ವಾರ್ಥ ಇಜ್ಜಂದೆ ಎನ್ನ ಜೋಕ್ಲೆ ಎಡ್ಡೆ ಅವಾರ್ಡ್ ಪನ್ಪು ನಂಚಿನ ಭಾವನೆ ಕೈ ಮುಗಿನಂಚಿನ ಏಕೈಕ ವ್ಯಕ್ತಿತ್ವನಂಡ ಅಪ್ಪೆ ಅದಕ್ಕೋಸ್ಕರ ಅಪ್ಪೆನ ಸ್ಮರಣೆ ಸದಾಕಾಲ ಮಲ್ತೊಂದಿಪ್ಲೆ ನೂದೆಕ್ಕು ನೂದು ಬರ್ಪಿನ 55ನೇ ವರ್ಷಕ್ಕೆ ಎಂಕುಲ್ ಪಜ್ಜೆ ದಿನಾಗ ಈ ಕಾರ್ಯಕ್ರಮದ ವೇದಿಕೆ ಉದ್ಘಾಟಕರಾದ ಹೆಂಗೆ ಬರ್ರೆ ಆಸೆಜ್ಜಿ ನಿಖಲ್ನ ಸಂಘದೊಟ್ಟಿಗೆ ಈ ಸಂಘದ ಪಿರೊಂಜಿ ಸದಸ್ಯ ಆದ ಬರ್ರೆ ಇಂಕ ಆಸೆಡು ತೀರ್ಥ ಚಾವಡಿ ಕುಲ್ದು ಈ ಪ್ರತಿಭೆಲ್ ಏರುಲ್ಲನ ಈ ಪ್ರತಿಭೆಲ್ ಮೂಲ ಏರ್ಪುರ ಗೆಲ್ಪೋನ ಆ ಪ್ರತಿಭೆಲ್ ನೆಟ್ ಏರಾಣ್ಣ ಒರಿಯನ್ನು ಈ ಮಿತ್ತ ಚಾವಾಡಿಡು ಅಕ್ಲೇನು ಅತಿಥಿಲಾದ ಮಲ್ತದು ಅಕ್ಲ ಬಾಡ್ದು ರಡ್ಡು ಪಾತ್ರ ಕೇನ್ನಂಚಿನ ಸಂದರ್ಭ ಮಾ ಗಣಪತಿ ಸೃಷ್ಟಿ ಮಲ್ತೋಡು ಕೊರಡು ಬನ್ಪುನಂಚಿನ ಪಾತ್ರ ಪನೊಂದು ಎನ್ನ ರಡ್ಡು ಪಾತ್ರ ವಿರಾಮರ್ಪೆ ಜೈ ಹಿಂದ್ ಜೈ ತುಳ್ನಾಡು. ಶ್ರೀ ವೀರ ವಿನಾಯಕ ದೇವರಿಗೆ ಅಡ್ಡಬೂರೊಂದು ಯೋಜನಾ ಸಂಘ ಅಕ್ಷಯ ನೆತ್ತ ಸಾರ್ವಜನಿಕ ಶ್ರೀ ಗಣೇಶೋತ್ಸವದ ಸುವರ್ಣ ಮಹೋತ್ಸವ ಕಾರ್ಯಕ್ರಮಗೂ ಶುಭಾಶಯನ್ಲ ಕೋರೊಂದು ಗಣ್ಯ ಗದ್ದಿಗೆದ ಗುರ್ಕರ್ಲೆ ಬೊಕ್ಕ ಮಾತ ಬಿನ್ನರೆ ಮೂಲು ಚಾವಡಿ ಸೇರಿದಿನ ಎನ್ನ ಮೋಕ್ಯದ ಕಲಾಭಿಮಾನಿ ಬಂದುಲೆ ಬಹುಶಃ ಮಿಥುನಣ್ಣ ಪಣ್ಣಿನ ಪಾತೆರ ನೂದೆಕ್ಕು ನೂದು ಸತ್ಯ ಆರು ಪಣ್ಣಿನ ಒಂಜಿ ಪಾತೆರದ ಒಂಜಿ ಅಂಶ ಯಾನ್ ಮುಖ್ಯ ಕಾರಣ ಆಪೆ ಸುಮಾರು 17 ವರ್ಷ ಒಂದುವೇ ಯೋಜನಾ ಸಂಘ ಬೊಕ್ಕ ಪಟ್ಟೋಡು ನಿರಂತರವಾದ ಛದ್ಮವೇಷ ಸ್ಪರ್ಧೆಡು ಭಾಗವಹಿಸಿದು ಅವತ್ತಂದೆ ತುಳು ರಂಗಭೂಮಿಗೆ ಪಾದಾರ್ಪಣೆ ಮಲ್ತಿನ ಮಸ್ತ್ ಜನ ಕಲಾವಿದರಟ್ಟು ಯಾನ್ಲವರಿ ದುವೇ ವೇದಿಕೆ ಏನನ್ನು ಈತ್ ಮಲ್ಲ ಮಟ್ಟಗೆ ಎತ್ತಾದನ್ನು ಪನ್ನಾಗ ನಿಜವಾದಲ ಎಂಕಿನಿ ಬಾರಿ ಸಂತೋಷ ಆಪುಡು ಅವೇ ಗುರ್ತೋಡು ಏನನ್ನು ಇನ್ನಿಕ್ಕೆಲ್ಲ ಯೋಜನಾ ಸಂಘ ಬೊಕ್ಕ ಬಟ್ಟದನ್ನು ಆತ್ಮೀಯರನ್ನ ಕುಲಿ ಈ ವೇದಿಕೆಗೆ ಲೆತ್ತದು ನಿಖಲೆದುರು ಕುಲ್ಲಾದೇರು ಯಾನ್ ಇತ್ತಲೆ ಎಲ್ಲಿಯ ಕಲಾವಿದೆ ಇತ್ತಲೆ ಎಲ್ಲಿಯ ಲೇಖಕ್ಕೆ ಆಂಡ ಎನ್ನಡದಾತ್ರ ಮಸ್ತ್ ಕೆಲಸನು ಆ ಗಣಪತಿ ಮಲ್ಪಾಯರು ಪಂಡದ ಹೆಂಗೆ ಸಂತೋಷ ಆಪುಡು ಯಾನು ಇನಿ ನಿಟ್ಟು ಪಾಲ್ದೆತ್ತೊನ್ನ ಎನ್ನ ಕಲಾವಿದ ಬಂಧುಲೆಡ ಪಂಡ ಇನಿ ಕಾಂಪಿಟಿಷನ್ ನಿಕ್ಕಲು ಭಾಗವಹಿಸುನ ಮಾತ ಜೋಕ್ಲೆಡಲ್ಲ ಯಾನ ವಿನಂತಿ ಮಲ್ ಪ್ರೀತೆ ನಿಕುಲ್ಲ ಶ್ರದ್ಧೆ ಭಕ್ತಿ ಪ್ರಾಮಾಣಿಕತೆ ನಿಕಲ್ನ ಕಲಾಜೀವನೋಡು ನಿಕುಲು ದುಂಬುಬಲೆ ಒಂಜಿ ದಿನ ನಿಕುಲ್ಲ ಒಂಜಿ ಉವೇಕ್ಷೇತ್ರೋಡು ಮಲ್ಲ ಜನ ಆಪರು ಪನ್ಪಿನಕ್ಕೆ ಆ ವಿನಾಯಕ ದೇವರ ಸಾಕ್ಷಿ ಖಂಡಿತವಾದ ಕೆಲಗೆ ಮಾತ್ರೆಗಳ ಆಲ್ ದಿ ಬೆಸ್ಟ್ ಬಂದು ಎಂಕಿ ಅವಕಾಶ ಮಂತು ಕೊರ್ನೆಕ್ಕೆ ಯೋಜನಾ ಸಂಘ ಬೊಕ್ಕಬಟ್ಟ ಮಾತ್ರೆಗಳ ಎನ್ನ ಮೋಕ್ಯದ ಬೊಕ್ಕಬಟ್ಟ ಬೋಡೂರು ಕುದ್ರೋಳಿ ವಲಯದ ಮಾತೆಯನ್ನ ಕಲಾಭಿಮಾನಿ ಬಂಧುಲೆಗೆ ತರೆದಗ್ಗಾದು ಎಂಕಿ ಅವಕಾಶ ಮತ್ತು ಕೊನೆಕ್ಕೆ ಸೋಲ್ಮೇಲಿನ ಸಂದಾವೆ ಜೈ ಹಿಂದ್ ಜೈ ತುಳುನಾಡು. ವೇದಿಕೆಡಿತಿನ ಮಲ್ಲ ಬಿನ್ನೆರೆಗೆ ತರತಕ್ಕ ಒಂದು ಐದ ಒತ್ತಿಗೆ ಎದುರುಡು ಕುಲ್ದಿನಂಚಿನ ಮಾತ ಸಬಿಕೆರೆಗೆ ತರತಗ್ಗ ಒಂದು ವೇದಿಕೆಡು ಕುಲ್ನಗ ಸಿಹಿದಲ್ಪ ದೇವೇರು ತೋಜೊಂದುಲ್ಲೇರು ಸ್ವಂಚಾದ ಅರೆಗ್ಲ ಮುಲ್ತುಡ್ದೆ ತರತಗ್ಗ ಒಂದು 5 ವರ್ಷದ ಸಾರ್ವಜನಿಕ ಶ್ರೀ ಗಣೇಶೋತ್ಸವ ಕರಿನ 2 ದಿನದ ಚಿಕ್ಕೋಡೆಲ್ಲ ಏನಿಲ್ಲ ಸುಮಾರು ಕಡೆ ಗಣೇಶೋತ್ಸವ ನಡತೊಂದುಂಡು ಮಾತ ಕೊಡಿಕ್ಲ ಪೋಂದುಲ್ಲ ಕುಡ್ಲಾಡು ಈತ್ ಕೊಡಿಟ್ಟು ವಿಜೃಂಭಣೆಡು ಗಣೇಶೋತ್ಸವ ಆವಂದುಂಡು ಒಂದು ಒಂಜಿ ಮೇಟ್ ದೇವರನ ಪೂಜೆ ಎಂದಾಂಡ ಕುಡೊಂಜಿ ಮೇಟ್ ಪ್ರತಿ ಊರ್ದಕ್ಲೆಗೆ ಒಟ್ಟು ಸೇರ ಒಂಜಿ ಅವಕಾಶ ಒಂದು 5 ವರ್ಷದಿಂಚಿ ಈ ವೇದಿಕೆಲ್ಲ ನಡತೊಂದು ಬೈದನು ಎಂಕಲ್ನ ಆಶಯ ಈತೆ ವರ್ಷ ಇಂಚಿನ ಕಾರ್ಯಕ್ರಮ ನಡತೊಂದು ಪಡು ಧಾರ್ಮಿಕ ಕಾರ್ಯಕ್ರಮ ಒಂಜಿ ಕಡೆ ಎಂದಾಂಡ ನೆಟ್ಟು ಕುಡೊಂಜಿ ಲಾಭ ಅನ್ಪಂಡಿಲ್ಲಕನೆ ಇಡೀ ಊರು ಒಟ್ಟಾರೆ ಒಂಜಿ ಅವಕಾಶ ತಿಕ್ಕೊಂಡು ಇಲ್ಲದ ಮಾತೆರ್ಲ ಒಟ್ಟು ಸೇರಿದ ಒಂಜಿ ಕಾರ್ಯಕ್ರಮ ಅಂತೂರ ಅವಕಾಶ ತಿಕ್ಕೊಂಡು ಇಂಚಿನ ಅವಕಾಶ ಭಾರಿ ಕಮ್ಮಿ ದಯಪನಗ ಏರೆಗ್ಲ ಪುಡ್ಸೋತಿಜ್ಜಿ ಬತ್ತನೆಲ್ಲ ಅರ್ಧ ಗಂಟೆ 3/4 ಗಂಟೆ ತೂದು ಬೋಕ ಅಂತ ಬಂದು ಮಾತು ಒಪ್ಪುನು ಇಂಚಪ್ಪಗ ಕಾರ್ಯಕ್ರಮ ಸಾರ್ವಜನಿಕ ಕಾರ್ಯಕ್ರಮ ಜನ ಒಂದೇ ಕಮ್ಮಿ ಆವೊಂದುಂಡು ಸೊ ಅಂಚಾದ ವರ್ಷ ಪ್ರತಿ ಕಾರ್ಯಕ್ರಮ ನಡತೊಂದು ಪಾಡು ನನ್ನದು ಬೊಕ್ಕ ಈ ವೇದಿಕೆಡು ಆಜಿ ತಂಡೋಲು ಅಕಲ್ನ ಸಾಂಸ್ಕೃತಿಕ ಚಾತುರ್ಯ ಅಂತ ರೂಪಾಯಿ ಸೊ ಆ ಒಂಜಿ ಕಾರ್ಯಕ್ರಮಕ್ಕೆ ಯಾನ್ಲ ಸೂರಜ್ ಎಲ್ಲ ಜಡ್ಜ್ ಕುಲ್ರಲ್ಲ ಅಂಚಾದ ಜಾಸ್ತಿ ಪಾತ್ರಂದೆ ಇಡೆಗೆ ಬರ್ರ ಎಂಕ್ಲೆಗೆ ಅವಕಾಶ ಕೊರ್ನಂಚಿನ ಈ ಯುವಜನ ಸಂಘದ ಪ್ರತಿ ಸದಸ್ಯರೆಗ್ಲ ಆಯ್ತು ಒಟ್ಟಿಗೆ ಊರದ ಮಾತರೆಗ್ಲ ಎಂಕಲ್ನ ಸೊಲ್ಮೆ ಸಂದಾಯ್ತ ಮಂತೊಂದು ಕಾರ್ಯಕ್ರಮ ವರ್ಷ ಪ್ರತಿ ಇಂಚೆ ನಡತೊಂದು ಪೋಡು ಎಡ್ಡೆ ಪುಡ್ ನಡಪಡಿ ಎಂಕ್ಲೆಗೆ ಪುಡ್ಸೋತಿನ ಖಂಡಿತವಾದ ಕಾರ್ಯಕ್ರಮ ಬತ್ತ ಎಂಕಲ್ ಭಾಗ್ಯಾಪನ್ ಪಂದುಲ್ಲ ಸೊಲ್ಮೆಲ್. Peoples, are you ready? Are you ready? ಥ್ಯಾಂಕ್ ಯು ಸೋ ಮಚ್. ನೀವು ಈಗನೇ ನಮ್ಮ ಜೊತೆ ತಯಾರಾಗಿ ನಮಗೆ ಸಪೋರ್ಟ್ ಮಾಡ್ತಾ ಇರೋದು ಹೇಳ್ತಾ ಮತ್ತೊಮ್ಮೆ ಸಂಭ್ರಮ 2018ರ ಮೊದಲ ಪರ್ಫಾರ್ಮೆನ್ಸ್ ಕೊಡ್ಲಿಕ್ಕೆ ನಿಮ್ಮ ನೆಚ್ಚಿನ ಕೆನರಾ ಕಾಲೇಜ್ ಬರ್ತಾ ಇದೆ. ದಯವಿಟ್ಟು ನಿಮ್ಮ ಜೋರದ ಕೈ ಚಪ್ಪಾಳೆ ಬರಲಿ. ಕೆನರಾ ಕಾಲೇಜ್ ಕಮಲ
gari gama pa gari gama pada pa gari gama pada ni da pa ga ni ri da ga sa ni da pa gari kamala ni sa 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 ni ri sa ni sa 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 gari sa ni sa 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 gari sa ni da sa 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 ri sa ni sa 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 da da ni sa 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 pa da ni sa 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 ma pa da ni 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 ga ma pa da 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 pa ma ga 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 ni da pa ma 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 sa ni da pa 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 gari sa ni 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 sa ri ga ri sa ri da ni sa pa da ni gari sa ni da da ri sa ni da pa pa sa ni da pa ma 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 gari ka ma la amba bajare garisa sari garisa sari sari garisa garisa ni da garisa ni da garisa ni da risa ni da pa sa ni da pa da risa ni da ni risa ni da ni risa ni risa ni da pa risa ni da pa risa ni da pa sa ni da pa ma ni da pa ma ga sa ni da ni sa ni da ni sa ni da sa ni da pa ma sa ni da pa ma sa ni da pa ma ni da pa ma ga da pa ma ga ri ka ma la amba bajare re ma na sa kalpita maya karyam tyajare भीतर में मधुमदन है तव चरण सेवन सुखरसम भीतर में मधुमदन है तव चरण सेवन सुखरसम भवतु मधु मुरहर हरे मम हृदय मपगद वैश भीतर में मधुमदन है तव चरण सेवन सुखरसम रतिरुदेतु सदा पीते पद निरत बुध जन संगमे रतिरुदेतु सदा पीते पद निरत बुध जन संगमे मनसि विलसतु तावकं वपुरमल जलधर कान्ति में देहि में करुणानिधि सुख शक्ति मुक्तिं अनुत्तमाम् अखिल जन्तुषु तुल्य भावन अखिलनाथ विदेहि मां भीतर में मधुमदन है तव चरण सेवन सुखरसम पदयुगं मम चरतु तावक चरण विचारण पावने पदयुगं मम चरतु तावक चरण विचारण पावने कलशिखावल मोहने दिनकर सुधादडकानने विषय भीषण मारकामयं भातितं मम जीवितं भीतर में मधुमदन है तव चरण सेवन सुखरसम पूजयाम्यहम् अविरतं तव परम पावन पदतलं पूजयाम्यहम्
यतिह देव करोम्यहं ननु यतिह साधु वदाम्यहं यतिह वेदसि चिन्तयामि तदखिलमस्तु तदार्पणम् अखिलमस्तु तदार्पणम् अखिलमस्तु तदार्पणम् ಒಂದು ವಿಷಯವನ್ನು ಹೇಳಲಿಕ್ಕೆ ಹಾಡುಗಳು ಯಾವ ರೀತಿ ಇರಬೇಕಂದ್ರೆ ಮನಸ್ಸಿಗೆ ಇಂಪು ಕೊಡಬೇಕು. ಆ ಕರ್ನಾಟಕ ಸಂಗೀತದ ಒಂದು ಅದ್ಭುತ ತುಣುಕನ್ನು ನಮ್ಮ ಮುಂದಿಟ್ಟ ಕೆನರಾ ಕಾಲೇಜ್ ಅದರ ಒಂದು ಅದ್ಭುತವಾದ ಆ ಸ್ಟೂಡೆಂಟ್ಗೆ ಒಂದು ಚಪ್ಪಾಳೆ ಬರಲಿ ಜೋರಾಗಿ ಎಲ್ಲರೂ ಕೂಡ. ಥ್ಯಾಂಕ್ ಯು ಸೋ ಮಚ್. ಹಿಂದಿನ ಪ್ರತಿಭೆಗಳು ಹೀಗೆ ಮುಂದೆ ಬರಬೇಕು ಅಂತ ಹೇಳ್ತಾ ಮತ್ತೆ ಈ ಒಂದು ಅದ್ಭುತವಾದ ವೇದಿಕೆಯಲ್ಲಿ ಅವರಿಗೆ ಶುಭ ಹಾರೈಸುತ್ತಾ ಮುಂದೆ ಹೋಗುವಂತಹ ಸುಂದರ ಗಳಿಗೆಯಲ್ಲಿ ಈ ವೇದಿಕೆಗೆ ಒಂದು ಅದ್ಭುತವಾದ ವ್ಯಕ್ತಿಯನ್ನು ಕರೀತೇನೆ. ದಯವಿಟ್ಟು ನಿಮ್ಮ ಚಪ್ಪಾಳೆಯನ್ನು ಹಾಗೇನೆ ಜೋರಾಗಿ ಇಟ್ಕೊಳ್ಳಿ ಅಂತ ಹೇಳ್ತಾ ಒಂದು ಮೊಟ್ಟೆಯ ಕಥೆಯನ್ನು ಹೇಳಿಕೊಂಡು ಬಂದಂತಹ ನಿಮ್ಮ ಕರಾವಳಿಯ ಅದ್ಭುತವಾದ ನಾಯಕಿ ಬರ್ಲಿ ಶೈಲೇಶ್ರೀ ಅವರು. ಜರ್ಲಿ ಚಪ್ಪಾಳೆ ಜೋರಾಗಿ. ಶೈಲೇಶ್ರೀ ಅವರು ದಯವಿಟ್ಟು ವೇದಿಕೆಗೆ ಬರಬೇಕಾಗಿ ಕೇಳ್ಕೊಳ್ತೇನೆ. ಬರ್ಲಿ ಚಪ್ಪಾಳೆ ಜೋರಾಗಿ. ನಮ್ಮ ಕುಡ್ಲದ ಬಾರಿ ಗತ್ತದ ಚಿತ್ರ ಒಂದು ಮೊಟ್ಟೆ ಕತೆ ಆಯ್ತಾ ಕಡೆ ಪತ್ತಗ ದುಂಬಗ ನಿಜದ ಗೆಂದಿನಂಚಿನ ಒಂಜಿ ಹೀರೋಯಿನ್ ನಮ್ಮೊಟ್ಟುಗುಲೇರು ಶೈಲೇಶ್ರೀ ಮ್ಯಾಮ್. ಥ್ಯಾಂಕ್ ಯು ಸೋ ಮಚ್ ಅಂಡ್ ವೆಲ್ಕಮ್. ಸೊ ಬತ್ತಿಂಚು ಬಿನ್ನೆರೆಗೆ ಒಂಜಿ ರೆಡ್ ಪಾತೆರ ದಾದೆ ಪನ್ಪರು ಮಾತೆರೆಗ್ಲ ನಮಸ್ಕಾರ. ಸುರುಕಾದ ಯಾನಿಡೆ ಬತ್ತಿನಿ ನಮ್ಮ ಮೋಕೆದ ಜಡ್ಜಸ್ ನಕ್ಲನ್ ಒಂಜಿ ಮೀಟಾಕ ಬಂದು ಬತ್ತಿನಲ್ಲೇನು ಸ್ಟೇಜಿಗೆ ಎತ್ತರ್ ನಿಕುಲ್ ಮಾತೆರ್ಲ ಇಂಕ್ ಬಾರಿ ಖುಷಿ ಆಂಡ್ ಮೂಲ್ ಬತ್ತದ ನಿಕಲ್ನ ಇದ್ದವ್ರು ಮಾತೆರ್ಲ ತಿಕ್ಕದು ಮಸ್ತ್ ಖುಷಿ ಆಂಡು ಪ್ರತೀಶ್ಲ ಬಂಡೇರು ಬಲೆ ಒಂಜಿ ರಡ್ಡು ಪಾತೆರ ವಿಶ್ಮಂತದ ಪೋಲೆಂದು ವಿಶ್ಮನ್ ಪುನೇರ್ದು ಎಚ್ಚ ಯಾಂದಾದ ಬನೋಡು ಪಂಡ ಆ ದೇವಿರ್ನ ಕೃಪೆ ಐತೆ ಅನ್ ಮೂಲ್ ಉಂತೊಂದೆ ಎಂಕ್ ಸರ್ತ ಉಲ್ ದೇವಿರ್ ತೋಜೊಂದುಲ್ಲೇರು ಮುಲ್ತ ಒವೇ ಕಾರ್ಯಕ್ರಮ ಆವಡ್ ಅಕ್ಲೆಗ್ ಆ ದೇವರ್ನ ಬಲ ಏಪಲ ಇತ್ತಂಡು ಆ್ಯಂಡ್ ಬಾರಿ ಶೋಕುಡೆ ಮೂಡ್ ಬೈದನ್ ಮಾತ ಕಾರ್ಯಕ್ರಮ ಎಂಕಿನಿ ಎಂಚ ಆವೊಂದುಂಡು ಬಂಡ ಇದೊಂಜಿ ಬಿನ್ನೇರ್ನ ಕುಲ್ ಬನ್ನಾಗ ಒಂಜಿ ಜೋಕುಲ್ನೆದುರು ಒಂಜಿ ಇಲ್ಲದಕಲ್ನೆದುರು ಒಂಜಿ ಜೋಕ್ಲೆನ್ ಪನ್ಪೆರತ್ತ ತುಕ ಕೋಡೆ ಮುರಣಿ ಪಂತತ ಪದ್ಯ ಅವೇನೋರ ಪಲ್ನ ತುಕ ಇಂಕೊಂದು ಮಾತೆನ್ನ ಇಲ್ಲದಕಲ್ನೆದುರು ಬತ್ತು ಉಂತಿಲ್ಲಕ ಆತಂಡು. ಸೊ ಎನ್ನಿಕ್ಲೆಗ್ ಮಾತಿರೆಗ್ಲ ಎನ್ನ ಮಾರಿ ಮಲ್ಲ ಧನ್ಯವಾದಗಳು. ಅಂಚನೆ ಮೇರೆಗೆ ಒಂಜಿ ಪೂಪುರ್ಪದ ಮಾನಗದಿಗೆ ಮನ್ಪಡ ಬಂದ ನಮ್ಮ ಸಂಭ್ರಮ ನೆತ್ತ ಕಮಿಟಿದ ಕ್ರೀಡಕ್ಕೆ ನೆಮೆಟ್ಟು ಜೋರಾದ ದಾಟಿ ಬರಡು ನಮ್ಮ ತುಳುನಾಡುಗ ಮೆರ್ನ ಆಕ್ಟಿಂಗ್ ದ ಕಮ್ಮೆನ ಪಸರಡು ಪಂದ ನಿಂತೊಂದು ತೆರೆತಗಾದ ಸ್ವಲ್ಪ ಸಂದೇಹ ಮಾತಂದು. ಥ್ಯಾಂಕ್ ಯು ಸೋ ಮಚ್ ಮ್ಯಾಮ್. ಥ್ಯಾಂಕ್ ಯು ಸೋ ಮಚ್. ಎನಿವೇಸ್ ಥ್ಯಾಂಕ್ ಯು ಸೋ ಮಚ್. ಮತ್ತೊಮ್ಮೆ ಸಂಭ್ರಮ 2018 ಮುಂದಕ್ಕೆ ಕೊಂಡೋಗುವಂತಹ ಸುಂದರವಾದ ಗಳಿಗೆಯಲ್ಲಿ ನಾನು 2ನೇ ಕಾಲೇಜನ್ನು ವೇದಿಕೆ ಕರೆಯುವಂತ ಹೊತ್ತು ನಿಮ್ಮ ಚಪ್ಪಾಳೆ ಬಿಗಿಯಾಗಿರ್ಲಿ. ಯಾಕಂದ್ರೆ ಬಹಳ ದೂರದಿಂದ ಬಂದಂತಹ ಕಾಲೇಜು, ದೂರದಿಂದ ಬಂದಂತಹ ಸುಂದರಂಗ ಜಾಣ ಹೇಗೆ ನಾವು ಹೇಳ್ತೀವೋ ಹಾಗೇನೆ ದೂರದಿಂದ ಬಂದಂತಹ ನಮ್ಮ ಊರದ ಶಿರ್ವ ಕಾಲೇಜ್ ದಕ್ಕಲು ಬರೋದು ದಯಮಲ್ತದ ನಿಕ್ಲ ತಾಟಿದ ಅದನ್ನೆಲ್ಲ ಜೋರಾದ ಪಡೋ ಪ್ಲೀಸ್ ಪುಟ್ ಹ್ಯಾಂಡ್ಸ್ ಟುಗೆದರ್ ಟು ಶಿರ್ವ ಕಾಲೇಜ್. ದೇವ ಶ್ರೀ ಗಣೇಶ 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 ದೇವ ಶ್ರೀ ಗಣೇಶ
चूके आज मौसमों से रूठ गए, गुलों के शोके आज भवरे आके रूठ गए। बदल रही है आज जिंदगी की चाल जरा, इसी बहाने क्यों न मैं भी दिल का हाल जरा सवार लूं, सवार लूं, सवार लूं, मैं सवार लूं। हवा के झोंके आज मौसमों से रूठ गए, गुलों के शोके आज भवरे आके रूठ गए। बदल रही है आज जिंदगी की चाल जरा, इसी बहाने क्यों न मैं भी दिल का हाल जरा सवार लूं, सवार लूं, सवार लूं, मैं सवार लूं। बरामदे पुराने हैं नई सी धूप है, जो पल के कटकटा रहा है किसका रूप है। शरारते करे जो ऐसे बोलते हैं, जब कैसे उसको नाम से मैं पुकारूं। सवार लूं, सवार लूं, सवार लूं, मैं सवार लूं। श्री चामुण्डेश्वरी पालय मां कृपा करी शङ्करी। श्री चामुण्डेश्वरी पालय मां कृपा करी शङ्करी। श्रुतजनपालिनी महाबलाद्रि वासिनी महिषासुरमर्दिनी। श्री चामुण्डेश्वरी पालय मां। वाचाम गोचर महिमा विराजिते, वरगुण भरिते वाक्पति मुख सुर वन्दिते। वासुदेव सहजाते वाक्पति मुख सुर वन्दिते। वासुदेव सहजाते सनि दरि सनि द पद नि प मग त प मगरि सरि ग प मगरि सनि द सा रि ग प द मगरि ग प द सरि ग प मगरि रि ग प द सनि द प द सरि ग प द सरि ग प द सनि द रि सरि सनि द प मगरि सरि ग प प द द सनि द रि सनि द प द प मगरि सरि ग प द श्री चामुण्डेश्वरी पालय मां कृपा करी शङ्करी। श्रुतजनपालिनी महाबलाद्रि वासिनी महिषासुरमर्दिनी। श्री
ಇನ್ನೊಂದು ಕಣನೆಲ್ಲೇರು ಮಾರೆ ಅರೆ ಎನ್ನ ಚಿಂಚೆ ಜಾಸ್ತಿ ಊರ್ದಾಗಲ ಚಿಂಚೆ ಜಾಸ್ತಿ ಮದ್ಮೆ ದುಂಬು ಬಾರಿ ಮಲ್ಲ ಇತ್ತಿನಾರ್ನ ಇತ್ತ ಚೆಕ್ ಈತೆ ಎಲ್ಲ ಪಲ್ಲೆಕ್ಕ ನಿಗುಲ್ದ ಅಂತ ಹೇಳ್ಪುನು ಯಾ ಪನ್ನಿ ಮನಸ್ಸು ಅರ್ಥ ಮಲ್ತೊಲ್ಲಿ ಹೋಗೊಂಜಿ ಅನ್ಪೆ ಅಗುಲಿತ್ತೆ ಹೋಯ್ನಲ್ಲ 5 ಗಂಟೆ ಪೋತಿರು ಒಂಜಿ ಕಾಂಡೆ ಬರ್ಪಿನ್ ನನ್ನ ವರ್ಮ ಅಂಟಿ ಮೂಕು ಮೂಟ ಪರ್ದು ಬರ್ಪೇರು ಪರ್ದು ಇಲ್ಲದುಲೆ ಬರ್ಪೇರು ಅವ್ವೆ ಮಿನಿ ನಮ್ಮ ಪುರ್ಂಜೋಲ್ ಪರ್ದು ಬತ್ತಡ ತೋರ್ತು ಬಿದೆ ಮಾಡು ಜರ ಹೋಗೊಂಜಿ ಅನ್ಪೆ ಹಿರಿಯರು ಬಂತಿರೋಂಜಿ ಪಾತೆರಂಡು ತಾರೆಡು 3 ದಿನ ಬೊಂಡ ಯಾಪಲಬಹುದು ತಾರೆ ಸೇರಂದು ಅಂಚೆನೆ ನಮ್ಮ ಪುರ್ಂಜೋಲ ಬತ್ತಿನ ಕಣ್ಣೀರು ಯಾಪಲಬಹುದು ಕಣ್ಣು ಸೇರಂದು ಅತ್ಯ ಈ ದಾದನ ಬಂಡದ ಅವು ಪಡಿ ದೂರ ಬೈರ್ ಮಲ್ಲಿ ಅತ್ತ ಅವು ಪಣ್ಣಿ ದಾದನ ಬಂಡದಿತ್ತೆ ದಾದ ಪನೋಡ ಕೂಡ ಪನೋಡಿ ಎಂಕಲ್ಲ ಹಿರಿಯರು ಬಂತೇರು ಎನ್ನ ಪಪ್ಪನ ಅಮ್ಮೇರು ಅಜ್ಜರು ಪೂರ ಬಂತೇರು ತಾರೆಡು 3 ದಿನ ಬೊಂಡ ಯಾಪಲ ತಾರೆ ಸೇರಂದು ಪುರ್ಂಜೋಲ್ಲ ಬತ್ತಿನ ಕಣ್ಣೀರು ಯಾಪಲ ಕೂಡ ಕಣ್ಣು ಸೇರಂದು ಅಂಚನೆ ಕೊಡಂಜಿ ಗೊತ್ತುಂಟ ದಾದೆ ಇಲೆಸ್ಟಿಕ್ ಉಪ್ಪಿನ ಚಡ್ಡಿ ಆಪಲ ಸೊಂಟಾಡು ಅಂತಂದು ಅವೇ ಲುಂಗಿ ಬಾಡ್ನತೆ ಅವೇ ಲುಂಗಿ ಬಾಡ್ನತೆ ಬನ್ನಿ ಅಂದು ಅಲ್ಲ ಪ್ರಸಾದ ಗೆತ್ತನು ಈ ದೂರ ಬೈನು ಯಾನ್ ದೇವಸ್ಥಾನ ಬೋತಿನತ ಓ ಇರೇ ಕೊಂಜಿ ದೇವಿಯರ್ ಮೂಡ್ನು ದಾನಿ ದೇವಿಯರ್ ಮೂಡಿಯರ ಅತ್ತಿಯ ನೀ ಕೊಂಚ ಆತ್ಲ ಕಲ್ಲಿಜ್ಜ ದಾದಾಡು ಇನಿ ಅನ್ನ ಮಗನ ಪುಟ್ಟಿದಿನ ದಿನಾತೆಯ ಓ ಇರ್ನ ಮಗೆ ಮದ್ಮೆವನ ಊಟ ಮಾತ್ರ ಬುಡೆದಿ ಜೋಕುಲೈನಕ್ಕ ಕಣ್ಣನೆ ಒಕ್ಕ ಜೋಕು ಮಾತ್ರ ಅಂಚತಿರ್ನ ಅಯ್ಯ ಈ ಒಪ್ಪಂದ ಒಬ್ಬರು ಆಪಂಡ ಅಲ್ಲ ಪ್ರಸಾದ ಗೆತ್ತನು ಓಯ್ ರಾಗಣ್ಣೆ ಬತ್ತೀರಿ ಓ ರಾಗಣ್ಯ ಅದಾ ನಿಂಜ ಬತ್ತೀನಿ ಈರ ಪಂಪಿನಿ ಮಾಸ್ಟ್ರೆ ಎನ್ನೊಂಜಿ ಮಗ ಕೀರ್ ಪೊಯ್ಸರಿ ನಾಟಕ ಕಲ್ಪದು ಆಯೆ ತಾದಿರ್ಪೋ ನಾ ಪೂರ ಕಲ್ತೊಂದು ನಲ್ತೊಂದು ಎನ್ನ ಮರ್ಯಾದೆ ಬೂದಿ ಕಾಸು ಮಲ್ತು ಮಾಡಿ ಅಂದ ಮರಡ್ ನಮ್ಮ ಪೊಯ್ಸರಿ ಪರ್ಬದನ್ ದಾದಾನ್ ಗೊತ್ತುಂಡೆ ದಾದಾಂಡು. ರಾತ್ರಿ 1 ಗಂಟೆ ಕೋ ಸೌಂಡ್ ಯಾನ್ ತೂಪಿನ್ ಮಾರಿ ಈತ್ ರಾತ್ರಿಗೆ ಏರ್ ಬೋಲಿಂದ್ರಲ್ಲೇ ತೂಪಿನ್ ನಗ ಬಜೆಟ್ ಲೆತ್ತ ಅಯ್ಯ ಕಲ್ಪುನು ಲಕ್ಕಾಗೆಂಡೆ ದಾದಮೆ ಕಲ್ಪೋಗೆಂಡೆ ಆಯ್ ಪಂಪಿನಿ ಎಗ್ ಮಾಸ್ಟರ್ ಪ್ರಾಕ್ಟೀಸ್ ಮಲ್ಪರಂತೀರ್ ಮಾಸ್ಟರ್ ಪ್ರಾಕ್ಟೀಸ್ ಮಲ್ಪರಂತೀರ್ ಇನ್ನ ಪ್ರಾಕ್ಟೀಸ್ ಹೆಂಗ್ ಜೊಪ್ಪರೆಂಡ ಇದು ದಾದಡ ಮಲ್ತಿ ಈರೊಂಜ ಸರಿತಾದಿಗ ನೋಡಿ ಈ ನಡೆ ಸಾರವನ್ ಅತ್ತ ಆಪಂಡ ಎನ್ನಡ ಒಂಜಿ ಕಾನ್ಸೆಪ್ಟ್ ಉಂಡ ನಾನು ಮಲ್ಪುವೆ ಇತ್ತೆ ಆ ಲೆಪ್ಪುಗೆ ಇದೇ ಲೆಪ್ಪುನ ಆ ಲೆಪ್ಪು ಓ ಮೈ ಸಂದಾಯ ಓ ಮೇರೆ ದಾದ ಬನ್ಲೆ ಅಣ್ಣ ನಿಗಲ್ ದಾದ ಮಲ್ತೀನಿ ದೈವಣ್ಣೆತ್ತಿನ ಚಕ್ಕಿ ಬಕ ಅಂಚತ್ತಿ ಇದೆ ಅಂದಾಜೇಜ ಇಜ್ಜಿ ಒಂದು ಎನ್ನ ಮಗೆ ಮೈ ಸನ್ ದೈ ಮೇರ ಉದರ್ ದೈ ಒಂದು ಇಂಗ್ಲಿಷ್ ಬತ್ತದ ಬರ ದಾದ ಮೇನೆ ಆತನ ಮಾರ ನಿಗಲ್ಲ ಈರೊಂಜಿ ಮಾಸ್ಟರ್ ಅದು ಒಂಜಿ ಇಂಗ್ಲಿಷ್ ಕಲ್ಪೊಡಿ ಅತ್ತಿಯೇ ಇತ್ತೆ ಅನ್ನೊಂಜಿ ಕಾನ್ಸೆಪ್ಟ್ ಉಂಡೆಂಡ ಬಾಹುಬಲಿನ ಕಟ್ಟಪ್ಪ ಕೆರ್ಪಿನ ಬಾಹುಬಲಿ ಅಂಚ ಒಪ್ಪನಗ ಮುಲ್ಪ 7 ಜನ ಉಲ್ಲ ನಮ್ಮಲ್ಲಿ ಅವನು ರೋಲ್ ಮಲ್ಪಡು ನಾಲೆ ನಾಳೆ ಮಲ್ಪಡು ಗೊತ್ತಾನತ ಎನ್ನಡ ಬಜೆಟ್ ಇಜ್ಜ ಅಂಚಾದು ಬಜಿಲಿ ಬಜೆಟ್ ಮಾರಾಯ ನಾನಿಲ್ಲ ಕಾಸು ಬಜಿಲ್ ಮಾರಾಯ. ಕಾಸು ಅರ್ಥ ಅನ್ನತ ಅಂದತ. ಇತ್ತೆ ಐಟ್ ಕಟ್ಟಪ್ಪೆ ಏರಾಪಿನಿ ಕಟ್ಟಪ್ಪಿ ಮಾಸ್ಟರ್ ಎನ್ನ ಮಗೆ ನಿ ಬಾರಿ ಆಸೆಡ್ಕೆ ಏನಂದಿಲ್ಲ ಮೇರೆ ಕಟ್ಟಪ್ಪಿ ಓಯ್ ಮೇರೆ ನೀನಾಕನ ಆಯ್ನೆ ಮೋಲ್ ಪನ್ನಿಬೇಕ ಆವಡು ಅತ್ತೆ ಎಡ್ಡೆ ಮಲ್ಪೇತ ಬಾರಿ ಸೋಕು ಕನ ಅಪನಾಂಡು ಕಟ್ಟಪ್ಪೆ ನನ್ನ ಬಾಹುಬಲಿ ಏರಾಪಿನಿತ್ತೆ ಬಾಹುಬಲಿಯನ್ನ ಅಮ್ಮೇರ ಅತ್ ಈರೇನ ಮಲ್ತೊಂದುಲ್ಲರ ಮಾರಾಯ ಬಾಹುಬಲಿ ಎಂಚ ಉಪ್ಪಡು ಪರಲ್ ಕಟ್ರೆ ಬಿದಾಡ್ನ ಮುಂಡ ಸಿಜ್ಜ ಬಾಹುಬಲಿ ಮುಂಡ ಸತ್ತು ಮಾರಾಯ ಬಾಹುಬಲಿ ಫಿಲ್ಮ್ ತೋತಿ ಜನ ಚಕ್ ಯಾನವಲ್ಲ ಬಾಹುಬಲಿ ಮುಂಡ ಸುನ್ನ ಅತ್ತ ಈ ಬಾಹುಬಲಿ ಆಯ್ತೆ ಬಾಹುಬಲಿ ಇತ್ತೆ ದೇವಸೇನೆ ಆವಡತ್ತ ದೇವಸೇನ ದೇವಸ್ಥಾನ ಓಲ ಆಲಾಪ್ಜಲ ಬಾರಿ ಪುರ್ಲುಲ್ಲು ಚಕ್ ಅಕುಲ್ ಪುರ ಬರ್ಚಿಮೆ ಅಕುಲ್ ಪುರ ಮಲ್ಲ ಹೈ ಹೈ ನಮ್ಮ ಪುರ ಸಾನ್ನಕುಲ್ಲ ನಮ್ಮ ಎಲ್ಲಿಯೋ ನಾಡ್ಗೊಂಜ ಪೂರ ತುಯರೆ ನಾನು ಅಪ್ಪಂಡ ಯಾನೆ ಆಪೆ ಆಂಡದ ಇತ್ತೆ ಆಂಡತ ಇತ್ತೆ ಫಸ್ಟ್ ಸೀನು ಕಟ್ಟಪ್ಪೆ ದೇವಸೇನನ್ನು ತೋಡು ಅಲ್ಲಿಗೆ ಬಂಜಿಬೇನೆ ನಿಕ್ಕ ಬಂಜಿಬೇನೆ ಇತೆ ಯಾನ್ ಈ ಕಾಡು ಬಿದಡೋಡು ಕಾಡು ಅಂದು ಚಕ್ ಅಣ್ಣ ಇರ್ ದಾದ ಮಲ್ತಂದುಲ್ಲಾರು ದೇವಸ್ಥಾನ ತೂಂದಿಲ್ಲೆ ತೂಪಿನತ್ತ ನಾರೈಕೆ ಮಲ್ಪಡು ಅಂದು ದೇವಸ್ಥಾನ ಕೆಪ್ಪಿಗೆ ಹಾಕಿನಿ ಬಗೆನ ಎನ್ನ ಕಣ್ಣನೆ ಎನ್ನ ಮೇ ಮುಟ್ಟಿದ್ದು ಏರ್ ಮೇ ಮುಟ್ರೆ ಮುಟ್ಟಂದ್ರೆ ಅಟ್ಟು ಜೋಕ್ಲೈನತೆ ಚೆಕ್ ಒಂದು ನಾಟಕ ಮಾರ ಪಾಪ ಮಾರ ದೇವಸ್ಥಾನ ವಲ್ಲ ಪಿತ್ತ ನೆತ್ತಿಗೆ ಹೇಳ್ತೀನಿ ಅಂದು ಪಾ ಅಣ್ಣ ಇರ್ ದಾದ ಬಂದುಲ್ಲಾರು ಒಂದು ನಾಟಕ ಅಣ್ಣ ಬೊಕ ನೆಕ್ಸ್ಟ್ ಸೀನ್ ಏನೋ ಗೊತ್ತುಂಟಾ ಇತ್ತೆ ಅಂಡತ ನಕಡ ಅವ್ರ ಬಟ್ಟೆ ಮೇಲೆ ನನ್ನ ಮಗನ್ ಅದು ಮಾಸ್ಟರ್ ಕುನಿ ನಮಾಸದ ಗುಲಾಮಿನಿ ಬತ್ತುನ ಅಂಚತ್ ಮಾರಿ ಒಂದು ಬಾಹುಬಲಿ 1 2 3 4 ಬರಂದುಲ್ಲತ ಅವೆನ್ ತೂದ ಅಂಚ ಮಲ್ತಂದುಲ್ಲೆ ಚಕ್ ಈ ನಾಟಕ ಬತ್ತುನ ಪೂರ ಇಂಚಿತ್ನ ಪೀಸಲ್ಲಿ ದಿಕ್ಕಿನ ಮಾಸ್ಟರ್ ಅಣ್ಣ ನಿನ್ನ ಮಗ ನಾನು ಎಂಚ ರೈಸ್ ಆವತ್ತುಲ್ಲ ಅಣ್ಣ ಅಣ್ಣ ಈ ಕಾಡುಗೆ ಬೋ ಅಣ್ಣ ತಾವು ಉಮಿಲ್ ಸೈಪುನಿ ಮಲ್ಲ ಇಜ್ಜಿ ಬೋ ಉಂತ ಅಲ್ಪ ಯುದ್ಧ ಮಾಡ್ಬರು ನಿಕ್ಕು ನೆಕ್ಸ್ಟ್ ಕಟ್ಟಬೆ ಇತ್ತೆ ದೇವಸೇನೆ ನಿಕ್ಕು ಕತ್ತಿ ಕೊರ್ಪಲು ಅವನ್ ಪಸಂ ಪೋದು ಈ
ಬಾಹುಬಲಿನ ರಕ್ಷಿಸಾವಡು. ಓ ದೇವಸೇನ ಕತ್ತಿಗೋರ್ಲ ಹೆಂಗ್ ಓ ಪರ್ಕತ್ಯಾವ ಮಂಡೆ ಕತ್ಯಾವ ಪಟ್ಟನೆ ಕತ್ತಿಗೋರ್ಲಿ ದೇ ಪಜೆ ಗುತ್ತರಿಗ ಎನ್ನಮ್ಮೇರು ಬಾರಿ ಬಂಗೋಡು ಲೇರ್ ಅರೆ ರಕ್ಷಣೆ ಅಲ್ಪರ ಅಣ್ಣ ಅಮ್ಮೆರತ್ತು ಬಾಹುಬಲಿ ಎನ್ನಮ್ಮೇರು ಬಾಹುಬಲಿ ಬಾರಿ ಬಂಗೋಡು ಲೇರ್ ಅರೆ ರಕ್ಷಣೆ ಅಲ್ಪರ ಬೋರೆ ಆ ಪೋಲ ರಕ್ಷಣೆ ಮಲ್ತೊಂದು ಬಲ ಉತ್ತರ ಉತ್ತರ ಅಂಚನೆ ಬರ್ನ ರಂಡಿಗಿಲ್ಲ ಕೋರಿಗಲ್ಲ ಬಗ ಬಾಹುಬಲಿ ಇಲ್ಲ ಬಂದಡೆ ಕಬಾಬ್ ಹುಡುಕ ಅಣ್ಣ ಇಂಚೆ ಒಡೆ ಬಿದ್ದಾಡ್ನು ಇಂಚೆ ಒಡೆ ಬಿದ್ದಾಡ್ನು ಅಲ್ಲ ತಾನು ಸುತ್ತದ ಕೂರ್ಲ ಮಾಸ್ಟರ್ ದಾದಣ್ಣನ ಮಾಸ್ಟರ್ ಇನ್ನೊಂದು ತಿಗಲ ಗಟ್ಟಿ ಮಾಡ್ತಾನೆ ಮಾಸ್ಟರ್ ಇಂಚಿತ್ ಏಟೊನ್ನ ಏತೋ ನಾಟಕ ಮಲ್ತೆ ಅಣ್ಣ ಅಲ್ಲ ಕಟ್ಟಪಿನಿ ನಮಗೆ ಇಂಚಿ ಒಳ್ಳೆ ಏನಕ್ಕೆ ಇಮೋಷನ್ ಆಪ ಮಾರಾಯ ಅಂಚತ್ತು ಮಾಸ್ಟರ್ ಈ ನಮಗೆ ಓಯ್ ಎನ್ನ ಮಗನ ಬಗ್ಗೆ ಈ ಏರ್ ಭಾತ್ಯರ ಎನ್ನ ಮಗೆ ದೇಶ ಕಾಯೊಂದಿಲ್ಲ ಯೋಧೆ ಆಯ ನಮ್ಮ ದೇಶವನ್ನು ರಕ್ಷಣೆ ಮಾಡ್ತೊಂದಿಲ್ಲ ತಿಗಲೆ ಕೊಡ್ದು ಕರುನಾಡಿಗೋಸ್ಕರ ರಕ್ಷಣೆ ಮಾಡ್ತೊಂದಿಲ್ಲ ನಮ್ಮ ದೇಶವನ್ನು ಹತ್ತು ಮಾಸ್ಟರ್ ಈ ನಮಗೆ ಯುದ್ಧ ಸೈತ್ಯಕ್ಕೆ ಮಾಸ್ಟರ್ ಮುಲ್ಪೊಡ್ಸಿ ಸರೋಜ ಎನ್ನ ಒರಿ ಮಗೆ ಸೈತಿನ ದಾದೆ ಅದು ತುಳುನಾಡಿನ ಪೂರಗಲ್ಲ ಎನ್ನ ಜೋಕುಲು ಅಂಚೊಪ್ಪನಗ ಇದಾಲ ಬುಲ್ಪೊಡ್ಸಿ ಈ ದೇಶನೇ ಎನ್ನ ಇಲ್ಲ ದೇಶದ ಉಪ್ಪುನಗಲು ಪೂರ ಎನ್ನ ಜೋಕುಲು ಬಂದು ಎನ್ನ ಮಗೆ ಯುದ್ಧ ಮಲ್ದೆ ಅಂಚ ಉಪ್ಪನಗ ಈ ದಾಲ ಬುಲ್ಪೊಡ್ಸಿ ಒರಿ ಮಗೆ ಸೈತನ ದಾನಿ ತುಳುನಾಡದ ಪ್ರತಿಯೊಂದು ಇಲ್ಲಡು ಪ್ರತಿಯೊಂದು ವೀರರುಲೆರು ಅಗಲೆನ್ನ ಜೋಕುಲು ಅಂದೆನ್ನು ಬಲೋ ಭರತ್ ಪತಾಕಿ ಅದು ಶಿರ್ವಾ ಸೆಂಟ್ ಮೇರೀಸ್ ಕಾಲೇಜ್ ಶಿರ್ವಾ ಮಕ್ಳಿಗೆ 32 ಜೋರದ್ದು ಬಾರಿ ಪೊರ್ಲೈನ ಒಂಜಿ ಮೆಸೇಜ್ ಒಟ್ಟಿಗೆ ಒಂಜಿ ಪದಲ ಬತ್ತಂಡ ರಡ್ಡ ನಾಟ್ಯಲ ಬತ್ತಂಡ ಆ ಜೋರೈನ ಪೊರ್ಲೈನ ಕಾಲೇಜ್ ಒಂಜಿ 34 ಜೋರದು ಒಂಜಿ ಪೊರ್ಲೈನ ಒಂಜಿ ಮೆಸೇಜ್ ಇತ್ತಂಡ ಕಡೆತದು ಬಾರಿ ಮನಸ್ಸಿಗೆ ಮುಟ್ಟುನಂಚಿನ ನಾವು ದಯಪನ್ನಗ ದೇಶನ ಕಾಪನಂಚಿನ ಯೋಧರಿನ ಇನ್ನನಗ ನಮ್ಮ ಉಡಲ ಲೆಕ್ಕದ ಬರ್ಪಣಿಗೆ ಒಂಜಾತ ಒಂಜಿ ಎಲ್ಲಿಯ ಕಥೆನ ಯಾನ ಯೋಧರನ ಬಗ್ಗೆ ಇಂಚನೆ ಒಂಜಿ ಪುಸ್ತಕ ಓದಿನಾಗ ಒಂಜಿ ಕತೆ ಎಲ್ಲಿಯ ಕಥೆಯನ್ನ ನಿಕ್ಲ ಪಂಡ್ರೆ ಇಚ್ಛೆ ಮನ್ಪ ನಮ್ಮ ಗಡಿಕಾಪನ ಯೋಧರ ಸಾಮಾನ್ಯದ ಯೋಧರತ್ತು ಅಕಲ ತಿಗಲೆ ಎಂಟೆದೆ ಬಂಟೇರಿಂದ ನಮ್ಮ ಮನ್ಪ ಅಂಚಿನ ಬಂಟೇರ ಅಕಲ ಅಕಲ ಏಪಲ ದುಂಬು ಕೊರ್ದು ನಮ್ಮ ತಿಗಲೆ ಕತ್ತ ನಮ್ಮನ್ನ ರಕ್ಷಣೆ ಮನ್ಪನ ಅಕಲ ಬಂದುಲೆ ಒಂಜಿ ಯೋಧೆ ವಿಕ್ರಮ್ ಬಾತ್ರಾ ಪಂದ್ ಆರು ಕ್ಯಾಪ್ಟನ್ಸಿ ಮಲ್ತೊಂದು ಒಂಜಿ ಗುಡ್ಡನ ಪ್ರಾಬಬ್ಲಿ .4175 ಗೆದ್ದುದುಪ್ಪೇರು ರಡ್ಡನ್ನ ಸತ್ತಿ ಯಾರಿಗೆ ಪಿರಬರ್ಪನ ರಜೆ ತಿಕ್ಕೊಂಡು ಆಂಡ ಆರು ಅವೇನು ಫ್ರೀ ಮಲ್ತೊಂದು ಯಾನ್ 5875 ಯಾನ್ ಗೆಂದು ಪಂದು ಪೋಪೇರು ಟೈಗರ್ ಹಿಲ್ ಅಂದು ಪನ್ಪೇರವೇನ ಅವೇನು ಗೆಂದರೆ ಅಂದ ಆರೆ ವ್ಯಾಲಂಟ್ರಿ ಆದ ತನ್ನ ಬೆಟಾಲಿಯನ್ ಕರ್ಬತ್ತೊಂದು ಮಿತ್ತು ಪೋಪೇರು ಮಿತ್ತು ಪೋನಾಗ ಆಲ್ರೆಡಿ ಇಂಡಿಯನ್ ಸೋಲ್ಜರ್ ನಕಲ್ ಅಲ್ಪನೆ ವೂಂಡೆಡ್ ಆದುಪ್ಪೇರು ಅಕ್ಲಿನ ಕನ್ನಡ ಪಿರೋಡು ಎಂಚಾಂಡಲ ಮತ್ತು ಕನ್ನಡ ಬಂದಾನಾಗ ಎದುರು ಅಕ್ಲಿಗೆ ವೈರ್ಲೆಸ್ ಗೊತ್ತಾದುಪ್ಪುಂಡು ವಿಕ್ರಮ್ ಬಾತ್ರೆ ಬೈದೆ ಪಂದ ಆಯ್ನ ಶೇರ್ ಶಾ ಪಂದ ಲೆತ್ತೊಂದಿತ್ತೆ पाकिस्तान दखल पनपेर शेरशाह मुझे पता है तू आया हुआ है मुझे पता है तू आया हुआ है मैं एक सौदा करता हूँ तेरे साथ मुझे आपका वो एक्ट्रेस माधुरी दीक्षित दे दो मैं आपको इस टाइगर हिल को दे दूंगा इंच अंदु पनपे ಏರ್ ಪಾಕಿಸ್ತಾನದ ಒಂದು ನೈಜ ಘಟನೆ ಅಂತ ಪನಂದುಲ್ಲ ಐಕ ವಿಕ್ರಮ್ ಬಾತ್ರನ ಒಂಜಿ ರಿಪ್ಲೈ ಎಂಚಪ್ಪಡು ಗೊತ್ತನೆ ವಿಕ್ರಮ್ ಬಾತ್ರ ಕಾತೊಂದುಪ್ಪೆ ಒಲ್ಪ ಉಪ್ಪೆ ಪಂದ ಪಂಡ ಗೊತ್ತು ಪುಜಿ ಇಡ ದೆಂಗದು ಕುಲ್ದುಪ್ಪನಾಗ ವಿಕ್ರಮ್ ಬಾತ್ರ ಗಾಯನ ಸೌಂಡ್ ಹಿಡ್ದ ಅದು ಓಲುಲ್ಲ ಎಂದು ಗೊತ್ತಾಪುಂಡು ಲಕ್ಕದುದು ದಾಯಕ ಶೂಟ್ ಮಲ್ತದ ಪನ್ಪೆ ಮಾಧುರಿ ದೀಕ್ಷಿತ್ ಮಸ್ತ್ ಬಿಸಿ ಉಲ್ಲಲ್ ಇತ್ತ ಯಾನ್ ಫ್ರೀ ಉಲ್ಲ ನಿಕ್ಕ ಆನ್ಸರ್ ಕೊರ್ತೆ ಒಂದು ಇಂಡಿಯಾದ ಒಂಜಿ ಪೊಣ್ಣನತ್ತೆ ಇಂಡಿಯಾದ ಮಣ್ಣಲ್ಲ ನಿಕ್ಕ ಬುಡ್ದು ಕೊರ್ಪುಜಿ ಪಂದ ಆ ಒಂಜಿ ಯುದ್ಧಡ್ ಆಕಲನೊಟ್ಟಿಗೆ ಜೀವ ಕೊಡ್ದು ಅಕಲನೊಟ್ಟಿಗೆ ಫೈಟ್ ಮಾಡ್ತದ ಜೀವ ಕೊಡ್ದು ಪಿರ ಬರ್ಪೇರು ಆಂಡ ಪಿರ ಬನ್ನಾಗ ಅಕಲ ಮೇಜರ್ ಒಂಜಿ ಬುಕ್ ಕೊರ್ದು ಪೇರು ಆರ್ ಸೈತು ಪೇರು ಐಟ್ ದುಂಬು ಆರೊಂಜಿ ಬುಕ್ ಕೊರ್ದು ಪೇರು ಯುದ್ಧಕ್ಕೆ ಪೋರ್ದುಂಬು ಐಟ್ ದಾದ ಬರೆದು ಪೇರು ಗೊತ್ತುಂಡೆ ಯಾತೋ ಆರೊಂಜಿ ಬರೆದು ಪೇರು ಯಾನ್ ಬತ್ತೆ ಬರ್ಪೆ ಒಂಜ ತಿರಂಗನ ಅಲ್ಪ ರಾಪದ್ ಬರ್ಪೆ ಒಂಜ ತಿರಂಗಡ ಜೆತದು ಬರ್ಪೆ ಅಂಡ ಬರ್ಪಿನ ಮಾತ್ರ ಜರೂರ್ ಬರ್ಪೆ ಬಂದು ಬರೆದು ಪೇರು ಅಂಚಿನ ಯೋಧ ಗೊಂಜಿ ಜೋರಾಯಿನ ತಾಟಿಕೋರ್ಲೆ ಕಾರ್ಗಿಲ್ ಯುದ್ಧಡ್ ಪರಮವೀರ ಚಕ್ರ ಗೆಂದಿನಂಚಿನ ಯೋಧಗ ನಮಸ್ಕಾರ ಮಲ್ತೊಂದು ಬೊಕ್ಕಲ ಸ್ಕಿಟ್ ಹಿಡ್ದ ಹತ್ರ ಅಕ್ಲೆ ಗೊಂಜಿ ಸೊಲ್ಮೆ ಸಂದಾಯ್ತೆ ಮಲ್ತೊಂದು ಬೊಕ್ಕರ ಕುಡೋರ ಈ ಒಂಜಿ ಲೇಸಿನ ದುಂಬು ಕೊನ್ಫರೆನ್ಸಿನ ಪೊರ್ತದು ನಮ್ಮ ವೀರ ಯೋಧರಿಗೆ ಸಲಾಂ ಪನೊಂದು ಏರ್ಪೂರ ಮುಲ್ಪ ಯುವಕರನ್ನ ಕುಲ್ಲೇರ್ ಹಾಕ್ಲಿ
ಅದಕ್ಕೋಸ್ಕರ ಒಂದು ಸ್ಮಾಲ್ ಮೆಸೇಜ್ ಕೊರಂದಿಲ್ಲ. ಕ್ಯೂ ಮರ್ತೆ ಹೋ ಯಾರೋ ಸನಮ್ ಕೆ ಲಿಯೆ, क्यों मरते हो यारो सनम के लिए, ना मिलेगा दुपट्टा कफन के लिए. अरे क्यों मरते हो यारो सनम के लिए, ना मिलेगा दुपट्टा कफन के लिए. अरे मरना है तो मरो वतन के लिए, अरे मरना है तो मरो वतन के लिए. तिरंगा तो मिलेगा कफन के लिए, तिरंगा तो मिलेगा कफन के लिए. ಪನೊಂದು ದುಂಬುದ ಲೇಸಂಜಿ ಪೆಜ್ಜದೆ ಒಂದಿಲ್ಲ ನಿಕ್ಲ ತಾಟಿದ ಅಜನಿಂದ ಜೋರು ಮಂತೊಲ್ಲೆ ಅಂಚನೆ ಲೇಸನ ದುಂಬು ಕೊನದು SDM ಕಾಲೇಜಿಗೆ ಈ ಒಂದು ಪೊರ್ಲ ಮತ್ತರ್ ಮೆನ್ ಬುಡ್ದು ಕೊರನ ದಯಮಾಡಿ ನಿಕ್ಲ ಜೋರೈನ ತಾಟಿ ಬರಡು SDM ಮಂಗಳೂರು. ಜನನಿ ಜನ್ಮಭೂಮಿಷ್ಯ ಸ್ವರ್ಗಾದ ಬಿಗರಿಯಸಿ. ಭಾರತ ಸಮುದ್ರಗಳಿಂದ ಪಾದಗಳನ್ನ ತೊಳಿಸಿಕೊಂಡು ಹಿಮಾಲಯದ ಕಿರೀಟವನ್ನು ಧರಿಸಿಕೊಂಡು ಬ್ರಹ್ಮಶ್ರೀ ರಾಜ ಋಷಿಗಳಿಂದ ಆಳಲ್ಪಟ್ಟ ದೇಶ ನನ್ನ ಭಾರತ. ಐತಿಹಾಸಿಕ ಇತಿಹಾಸದ ತವರೂರು ಈ ಭಾರತ. ಸಾವಿರಾರು ಭಾಷೆ, ಕಲೆ, ಸಂಸ್ಕೃತಿ, ಆಚಾರ ವಿಚಾರಗಳ ತೊಟ್ಟಿಲು ಈ ಭಾರತ. ಮೂಲತಃ ಉತ್ತರ ಕರ್ನಾಟಕದ ಭಾಗಗಳಲ್ಲಿ ಕಂಡು ಬರುವಂತ ನೃತ್ಯ ಕಲೆ ವೀರಗಾಸೆ. ದಕ್ಷ ರಾಜನು ತನ್ನ ಅರಮನೆಯಲ್ಲಿ ನಡೆಸುತ್ತಿರುವಂತಹ ಯಜ್ಞಕ್ಕೆ ಆಹ್ವಾನವಿಲ್ಲದೆ ಬಂದಂತಹ ದಕ್ಷಾಯಿನಿಯನ್ನು ಅವಮಾನಗೊಳಿಸಿದ ಕಾರಣಕ್ಕಾಗಿ ಶಿವನು ಕೋಪಗೊಂಡು ತನ್ನ ಜಡೆಯನ್ನು ನೆಲಕ್ಕೆ ಅಪ್ಪಳಿಸಿ ವೀರಭದ್ರರನ್ನು ಅರಮನೆಗೆ ಕಳಿಸುತ್ತಾನೆ. ವೀರಭದ್ರರ ಕೋಪಗಳಿಗೆ ಬಲಿಯಾದ ದಕ್ಷರಾಜನ ಕತೆ ವೀರಗಾಸೆ. ವೀರಗಾಸೆ ಒಂದು ಗಂಡು ಕಲೆಯೂ ಹೌದು. ಇಂತಹ ವೀರರು ನಲಿಯುವಂತಹ ವೀರಗಾಸೆ ನಿಮ್ಮ ಮುಂದೆ. ದಕ್ಷರಾಜನು ತನ್ನ ಅರಮನೆಯಲ್ಲಿ ದಕ್ಷ ಯಜ್ಞವೊಂದನ್ನು ಮಾಡುತ್ತಾನೆ. ದಕ್ಷರಾಜನ ಮನೆಯಲ್ಲಿ ನಡೆಯುತ್ತಿರುವಂತಹ ಯಜ್ಞವನ್ನು ತಿಳಿದಂತ ಮಾತೆ ದಾಕ್ಷಾಯಿಣಿಯು ತಾನೂ ಯಜ್ಞಕ್ಕೆ ಹೋಗುತ್ತೇನೆ, ತನ್ನ ತಂದೆ ತಾಯಿಯರನ್ನ, ಅಕ್ಕ ತಂಗಿಯರನ್ನ, ಬಂಧು ಬಳಗವನ್ನು ಕಂಡು ಮಾತನಾಡಿಸುತ್ತೇನೆ ಎಂದು ಪ್ರಭು ಪರಮೇಶ್ವರನಲ್ಲಿ ಮರೆಯನ್ನು ಇಡುತ್ತಾಳೆ. ಇದಕ್ಕೆ ಪ್ರಭು ಪರಮೇಶ್ವರನು ದಕ್ಷರಾಜನು ನಮಗೆ ಆಹ್ವಾನವನ್ನು ಕಳುಹಿಸಲಿಲ್ಲ, ಆದ್ದರಿಂದ ಅಲ್ಲಿಗೆ ತೆರಳುವುದು ಸರಿಯಲ್ಲ ಅಂದರೂ ಕೂಡ ಕೇಳದ ಮಾತೆ ದಾಕ್ಷಾಯಿಣಿಯು ತಾನು ಹೋಗುತ್ತೇನೆಂದು ಹೊರಡುತ್ತಾಳೆ.
ದಕ್ಷರಾಜನ ಅರಮನೆಗೆ ಬಂದಂತಹ ಮಾತೆ ದಾಕ್ಷಾಯಣಿಯನ್ನು ಕಂಡು ಯಾರೂ ಮನ್ನಿಸದಿದ್ದಾಗ ಅವಮಾನಿತಳಾದ ಮಾತೆ ದಾಕ್ಷಾಯಣಿಯು ತಾನೇ ಒಂದು ಅಗ್ನಿಗುಂಡವನ್ನು ಸೃಷ್ಟಿಸಿ ಅದಕ್ಕೆ ಆಹುತಿಯಾಗುತ್ತಾಳೆ. ಇದರಿಂದ ಕೋಪಗೊಂಡಂತ ಪ್ರಭು ಪರಮೇಶ್ವರನು ತನ್ನ ಜಡೆಯನ್ನು ನೆಲಕ್ಕಪ್ಪಳಿಸಿದಾಗ ವೀರಭದ್ರದೇವನು ಹುಟ್ಟುತ್ತಾನೆ. ವೀರಭದ್ರದೇವನು ದಕ್ಷನ ಅರಮನೆಗೆ ತೆರಳಿ ದಕ್ಷನ ರುಂಡವನ್ನು ಕತ್ತರಿಸಿ ಯಜ್ಞಕ್ಕೆ ಹಾಕಿ ಯಜ್ಞವನ್ನು ಹಾಳು ಮಾಡುತ್ತಾನೆ. ಅದೆಷ್ಟೋ ಹಾಡುಗಳು ಬಂದು ಹೋದವು, ಆದರೆ ನಮ್ಮ ಜನಪ್ರಿಯರು ಬರೆದಂತಹ ಜನಪದ ಗೀತೆಗಳು ಇವತ್ತಿಗೂ ಕೇಳ ಸಿಗುತ್ತದೆ. ಜನಪದ ಗೀತೆ ಅಂದ್ರೆ ಜನರಿಂದ ಜನರಿಗೆ ಬಾಯಿಂದ ಬಾಯಿಗೆ ಬಂದಂತಹ ಗೀತೆಗಳು. ಅಂತಹ ಸಾವಿರಾರು ಜನಪದ ಗೀತೆಗಳಲ್ಲಿ ಕೆಲವೊಂದು ಜನಪದ ಗೀತೆಗಳು ನಿಮ್ಮ ಮುಂದೆ. ಜನಕ್ಕೆಲ್ಲ ನಮನ ಮನ ಕೂಡಿ ಕುಂತ ಜನಕ್ಕೆಲ್ಲ ನಮನ ಮನ ಕಲಿಯುಗದೊಳಗಿನ ಕಥೆಯ ವಿಸ್ತಾರವ ಕಲಿಯುಗದೊಳಗಿನ ಕಥೆಯ ವಿಸ್ತಾರವ ತಿಳಿಸಿ ಹೇಳುವೆ ಕೇಳಬೇಕ್ರಿ ಜನ. ಗೀಯಗ ಗೀಯಗ ಗೀಯ ಗೀಯ ಗೀಯಗ ಗೀಯ
ಬೇಡ. ಇನ್ನೆಷ್ಟೋ ಕಲೆಗಳು ಸಂಸ್ಕೃತಿಗಳು ಭಾರತದಲ್ಲಿದೆ. ಎಲ್ಲ ಮನದಾಳದ ಮಾತುಗಳನ್ನು ಮಾತಿನಲ್ಲಿ ಹೇಳಲಾಗದು. ಅದೆಷ್ಟೋ ಕೆಲಸವಿಲ್ಲದೆ ಹೋರಾಡುತ್ತಿರುವಂಥ ಯುವಕರು, ಅದೆಷ್ಟೋ ನೀರಿನ ಸಮಸ್ಯೆ, ಇವೆಲ್ಲ ಸಮಸ್ಯೆಗಳನ್ನು ತೋರಿಸಲು ಬರ್ತಿದ್ದಾರೆ ನನ್ನ ತಂಡ.
ನನ್ನ ಭಾರತ ಈ ಪುಣ್ಯ ಭೂಮಿಯಲ್ಲಿ ಹುಟ್ಟಿದೆನೆಂದು ಹೆಮ್ಮೆ ಪಡಲೆ ಅಥವಾ ಹುಟ್ಟಿದ ಸಾರ್ಥಕತೆಗೆ ತಾಯಿ ಸೇವೆ ಮಾಡಲೆ. ಅದೆಷ್ಟೋ ಬಡ ಮಕ್ಕಳು ಒಂದು ಹೊತ್ತಿನ ಅನ್ನಕ್ಕಾಗಿ ಕಷ್ಟಪಡ್ತಿದ್ದಾರೆ. ಅದೆಷ್ಟೋ ಹೆಣ್ಣು ಮಕ್ಕಳು ದುಡ್ಡಿಗಾಗಿ ತನ್ನ ಮೈಯನ್ನು ಮಾರ್ಕೊಳ್ತಿದ್ದಾರೆ. ಅದೆಷ್ಟೋ ನನ್ನ ದೇಶದ ಯುವಕರು ನಿರುದ್ಯೋಗದಿಂದ ಅನ್ಯಾಯದ ದಾರಿ ಹಿಡಿಯುತ್ತಿದ್ದಾರೆ. ಅದೆಷ್ಟೋ ನನ್ನ ದೇಶದ ರೈತರು ಆತ್ಮಹತ್ಯೆ ಮಾಡಿಕೊಳ್ಳುತ್ತಿದ್ದಾರೆ. ದೇಶದಲ್ಲಿ ಒಬ್ಬ ಸ್ವಚ್ಛ ಭಾರತದ ಕನಸನ್ನ ಕಾಣ್ತಿದ್ರೆ ಇಲ್ಲಿ ನಾವಿನ್ನು ಡಸ್ಟ್ಬಿನ್ ಹುಡುಕ್ತಿದ್ದೇವೆ. ಇದಲ್ಲ ಕಣ್ರಿ ನನ್ನ ಭಾರತ. 1857ರಲ್ಲಿ ಮಂಗಳ್ ಪಾಂಡೆ ಹಚ್ಚಿದ ಸ್ವಾತಂತ್ರ್ಯದ ಕಿಚ್ಚು 1947ರಲ್ಲಿ ಅನೇಕ ಮಹಾತ್ಮರ ಮೂಲಕ ದೇಶಕ್ಕೆ ಸ್ವಾತಂತ್ರ್ಯ ಬರೋ ಹಾಗಾಯ್ತು. ಆದ್ರೆ ಇಂದು ಸೆಕ್ಯುಲರಿಸಂ ಎಂಬ ಮುಖವಾಡ ಹಾಕೊಂಡು ಹೆತ್ತ ತಾಯಿಗೆ ದ್ರೋಹ ಬಗೆಯುತ್ತಿದ್ದಾರಲ್ಲ, ಅವರೆಲ್ಲ ಕಂಡ್ರೆ ನಿಜವಾದ ಭಾರತೀಯರು. ಬರೀ ಬಾಯಿ ಮಾತಿನಲ್ಲಿ ನನ್ನ ದೇಶ ನನ್ನ ಭಾಷೆ ಅನ್ನೋದನ್ನ ಬಿಟ್ಟು ಸ್ವಚ್ಛ ಮನಸ್ಸಿನಿಂದ ಭಾರತ ಅಲ್ಲ ಮುನ್ನಡೆಸೋಣ. ಫೇಸ್ಬುಕ್ ನಲ್ಲಿ ಲೈಕ್ ಕೊಟ್ಟು ವಾಟ್ಸ್ಆಪ್ ನಲ್ಲಿ ಶೇರ್ ಮಾಡಿದ ತಕ್ಷಣ ಭಾರತ ಉದ್ಧಾರ ಆಗಲ್ಲ ಕಣ್ರಿ, ಉದ್ಧಾರ ಆಗಲ್ಲ. ನಮ್ಮ ದೇಶ ಅಂದು ಶ್ರೇಷ್ಠ ಇಂದು ಶ್ರೇಷ್ಠ ಮುಂದೆಲ್ಲಿಗೂ ಶ್ರೇಷ್ಠವೆಂದು ಬಂದಾಲ್ನುಡಿಯನ್ನು ನಿಜಗೊಳಿಸೋಣ. ಯದಾ ಯದಾ ಹಿ ಧರ್ಮಸ್ಯ ಗ್ಲಾನಿರ್ಭವತಿ ಭಾರತ ಧರ್ಮ ಸಂಸ್ಥಾಪನಾರ್ಥಾಯ ಸಂಭವಾಮಿ ಯುಗೆ ಯುಗೆ. ಬೋಲೋ ಭಾರತ್ ಮಾತಾ ಕಿ. ಕೊನೆಯದಾಗಿ ಆ ಕೃಷ್ಣನ ಒಂದು ವೇದವಾಕ್ಯ ಬಹಳ ಸುಂದರವಾಗಿ ನಮ್ಮ ಮುಂದೆ ಪ್ರದರ್ಶನ ಮಾಡಿದ್ದು, ಯದಾ ಯದಾ ಹಿ ಧರ್ಮಸ್ಯ ಗ್ಲಾನಿರ್ಭವತಿ ಭಾರತ ಅಭ್ಯುತ್ಥಾನಂ ಅಧರ್ಮಸ್ಯ ತದಾತ್ಮಾನಂ ಸೃಜಾಮ್ಯಹಂ ಪರಿತ್ರಾಣಾಯ ಸಾಧೂನಾಂ ವಿನಾಶಾಯ ಚ ದುಷ್ಕೃತಾಂ ಧರ್ಮ ಸಂಸ್ಥಾಪನಾರ್ಥಾಯ ಸಂಭವಾಮಿ ಯುಗೆ ಯುಗೆ ಸಂಭವಾಮಿ ಯುಗೆ ಯುಗೆ. ಎಂಥ ಮಾತು, ಎಂಥ ಅರ್ಥ, ಎಂಥ ಪರಿಪೂರ್ಣ ವಾಕ್ಯ ಇದು. ಶ್ರೀಕೃಷ್ಣ ಅಂದು ಹೇಳಿದ್ದ, ಯಾವಾಗೆಲ್ಲ ಈ ಒಂದು ಜಗತ್ತಿನಲ್ಲಿ ಕೆಟ್ಟದಾಗೆ ಕೆಟ್ಟ ಮನುಷ್ಯರು ಹುಟ್ಟುತ್ತಾರೋ ಆವಾಗೆಲ್ಲ ನನ್ನ ಒಂದು ಜನ್ಮ ಬರುತ್ತೆ ಅಂತ. ಆ ದುಷ್ಟರನ್ನು ತದೆ ಬಡಿಲಿಕ್ಕೆ ಒಮ್ಮೆಯಾದ್ರೂ ಆ ಕೃಷ್ಣ ಬಂದೇ ಬರ್ತಾನೆ ಅನ್ನೋ ನಂಬಿಕೆಯೊಂದಿಗೆ ನಾವು ಕಾಯ್ತಾ ಇರ್ತೀವಿ. ಹಾಗಾದ್ರೆ ನಾವೊಂದು ಯೋಚನೆ ಮಾಡೋದಿಲ್ಲ, ನಮ್ಮಲ್ಲೇ ಆ ಶ್ರೀಕೃಷ್ಣ ಇರ್ತಾನೆ, ನಮ್ಮ ಮನಸ್ಸಲ್ಲೇ ಶ್ರೀಕೃಷ್ಣನ ಮಾತುಗಳಿದೆ, ನಮ್ಮ ಮುಂದೆ ಶ್ರೀಕೃಷ್ಣನ ವೇದವಾಕ್ಯ ಇದೆ ಅಂತ ನಾವು ಯೋಚನೆ ಮಾಡೋದಿಲ್ಲ. ಒಮ್ಮೆ ಯೋಚನೆ ಮಾಡಿ, ನೀವು ಮಾಡೋ ಕೆಟ್ಟ ಕೆಲಸದಲ್ಲಿ ಆ ಕೆಟ್ಟ ದುಷ್ಟ ಜನ ಇರ್ತಾರೆ, ನೀವು ಮಾಡೋ ಒಳ್ಳೆ ಕೆಲಸದಲ್ಲಿ ಆ ಕೃಷ್ಣನ ನಗು ಇರುತ್ತೆ. ಹಾಗಾಗಿ ಯಾವಾಗ್ಲೂ ಒಳ್ಳೆ ಕೆಲಸ ಮಾಡ್ಲಿಕ್ಕೆ ಮುಂದೆ ಬನ್ನಿ ಅಂತ ಹೇಳ್ತಾ, ಮತ್ತೊಮ್ಮೆ ಸುದೃಢ ಹಾಗೂ ಬಲಿಷ್ಠ ಶ್ರೇಷ್ಠ ಭಾರತವನ್ನು ಕಟ್ಟಲು ಮುಂದಾಗೋಣ ಅಂತ ಹೇಳ್ತಾ, ಮತ್ತೊಮ್ಮೆ ಜೋರಾಗಿ ಬೋಲೋ ಭಾರತ್ ಮಾತಾ ಕಿ. ಅದ್ಭುತವಾದ ನಾಯಕ ನಟ ರೂಪೇಶ್ ಶೆಟ್ಟಿ. ರೂಪೇಶ್ ಬೈದರೆ ಒಂತೆ ಇರ್ನಲ್ಲ ರೋಮ್ ಒಂಚೂರು ಟೈಟ್ ಆದಪ್ಪು, ಎನ್ನಲ್ಲ ರೋಮ ಟೈಟ್ ಆತನು, ವಿಸ್ಮಯ ವಿನಾಯಕ ಇರ್ನಲ್ಲ ಆತನು, ಅನುರಾಗ್ನಲ್ಲ ಆತನು ದಯಪನ್ನ ಕಡೆತ ಅಲ್ಲ ಎಂಸಿದ ಅವಂಚಿ ಆ ಒಂಜಿ ವೈಬ್ರೇಷನ್ ಅಂಚೆ ಆಯ್ತನು ಅಂಚೆನೆ ಇನ್ನಿತ ಈ ಲೇಸಿಗೆ ಬೈದರು ಇರೆಗೆ ತರ ತಗ್ಗದು ಸೊಲ್ಮೆ ಸಂದೆ ಆಯ್ತೆ ಮಲ್ತೊಂದು ಇಡೆ ಮಲ್ತದ ಈ ಪೊರ್ಲ ಗಂಟದ ಅಸಂಭ್ರಮ 2015 ಮಗ ಎತ್ಕೊಂಡೊಂದು ಒಂದು 2 ಪಾತ್ರ ನಮ್ಮ ಮಲೆ ಕಡು ಬತ್ತ ಸೇರಿದ ನೆಂಚಿನ ಮಾತ ಅಣ್ಣನಾಗ್ಲಿಗೆ ಅಕ್ಕನಾಗ್ಲಿಗೆ ಅಮ್ಮನಾಗ್ಲಿಗೆ ಆಂಟಿನಾಗ್ಲಿಗೆ ಅಂಕಲ್ನಾಗ್ಲಿಗೆ ಅಜ್ಜನಾಗ್ಲಿಗೆ ದೊಡ್ಡಪ್ಪನಾಗ್ಲಿಗೆ ಚಿಕ್ಕಪ್ಪನಾಗ್ಲಿಗೆ ಮಲ್ಲಾಗ್ಲಿಗೆ ಎಲ್ಲಿ ಆಗ್ಲಿಗೆ ಇಲ್ಲದಾಗ್ಲಿಗೆ ಬರೀದಿಲ್ಲದಾಗ್ಲಿ ನಾಯಿ ಬುಚ್ಚ ಮಾತಲೆ ಮತ್ತೆ ಇತನ ಆಗ್ಲಿಗೆ ಮಾತಾಡಲಿಕ್ಕೆ ನಮಸ್ಕಾರ. ಬಹುಶಃ ಒಂದು ಬಾರಿ ಪೊರ್ಲ ಗಂಟದ ವೇದಿಕೆ ಇದು ಪನ್ಲೆಕನೆ ನಮ್ಮ ಯುವಜನ ಸಂಘ ಅಕ್ಷಯ ಅಂದತ
5ನೇ ವರ್ಷ 1-2-3-4 5ನೇ ವರ್ಷ ಪಂಡ ಬಹುಶಃ నేను ಶುರು ಮಲ್ತಿನಾಗ್ಲಿತ್ತೆ ಅರ್ಧ ಸೆಂಚುರಿ ಆಂಡಾಕಲ್ಲ ಐದಲ್ಲ ಜಾಸ್ತಿ ಪ್ರಾಯ ಆದಪ್ಪು ಅಂಚಿನ ಒಂದು ಅದ್ಭುತ ವೇದಿಕೆ ಎದುರುಡು ಈ ವೇದಿಕೆ ಎಂಚೊಂಡು ಪಂಡ ಎದುರುಡು ಗಣಪತಿ ದೇವರನ್ನ ಆಶೀರ್ವಾದ ತಿಕ್ಕೊಂದು ಪುಣಿ ಕಲಾವಿದರಿಗೆ ಸೊ ಬಹುಶಃ ಎಂಕಲ ಆಶೀರ್ವಾದ ತಿಕ್ಕಣದ ಎನ್ನೊಂದುಲ್ಲೆ ಒಂಜಿ ಬಾರಿ ಶೋಕದ ವೇದಿಕೆ ಅಂಚನೆ ಈ ವೇದಿಕೆ ಇತ್ತೆ ಲಾಸ್ಟ್ ಗೊಂಜಿ ಟೀಮ್ ಬತ್ತನ ಬಾರಿ ಎಡ್ಡೆ ಮೆಸೇಜ್ ಕೊರಿಯರ್ ಇದು ಆಂಕರ್ ಪಾತೆರ್ ಲಾಸ್ಟ್ ಬುಲ್ಪುಲೆ ಕಾಣಾರಿಗೆ ಮೋಸ್ಟ್ಲಿ ಪಿರಬೋದು ಬುಲ್ತು ಪಿರಾರ ಆತ ಒಂಜಿ ಅಂತರಾಳದ ಪಾತೆರ ಬಹುಶಃ ಈ ಒಂಜಿ ವೇದಿಕೆ ಒಂಜಿ ಶ್ರೇಷ್ಠ ವೇದಿಕೆ ದಾಯಗಾಪನ ಪಂಡ ಎಂಡ ನಮ್ಮ ಗೌತಮರ್ ಬಂಡೇರಿ ಇರು ಮಧ್ಯಾಹ್ನ ಮೇಲೆ ಮಲ್ಲ ಯಾರು ಇಂಚಿನ ಮರ ಮಧ್ಯಾಹ್ನ ಮಾತಲ್ಲಿ ಎಪ್ಪೇರು ಒಂದು ದೇವಸ್ಥಾನ ಹೋದ್ ಬರ್ರೆ ಅದಪ್ಪೋದು ಆಣ ಇಂಚಿನ ಕಾರ್ಯಕ್ರಮ ಯಾನ್ ಸುರುಕು ತೂಯಿನ ಒಂಜಿ ಕಾಣಿಡ್ದ ಭಯ ಉಂಟ ಕಾರ್ಯಕ್ರಮನೇ ಆ ಒಂದು ಉಪ್ಪು ಅಂಚಿನವು ಬಹುಶಃ ಐತೆ ಎಂಕ್ಲ ಒಂಜಿ ಕಲಾವಿದೆ ಆವಡ್ದಾಂಡ ಐಕ್ ಶಾಲೆಡ್ ಕಾಲೇಜ್ ಮಾತ್ರ ಒಂಜಿ ಎಡ್ಡೆ ವೇದಿಕೆ ತಿಕ್ಕಿನಡ್ದಾತ್ರ ಎಂಕ್ಲ ಎಂಚಿನ ಕಲೆ ಉಂಡು ಗೊತ್ತಾಂಡ್ ಸೊ ಇತ್ತೆ ರಡ್ಡೆ ಸಿನಿಮಾ ಒಟ್ಟೊಟ್ಟಿಗೆ ಬರ್ಪುನ ಮುಟ್ಟೆ ಎಂಕ್ಲ ಬೆಳೆ ಒಂದಿಲ್ಲ ಸಂಜೆ ಅದುಪ್ಪುನಾಗ ಮಾತಾ ಸಿನಿಮಾಲ ಗೆಂದೊಡು ಮಾತಾ ಸಿನಿಮಾಲ ನಿಕ್ಲು ತೂವೋಡು ನಿಕ್ಲು ಹಿಂದಿ ತಮಿಳ್ ತೆಲುಗು ಓವಲ ತೂಲೆ ನೋ ಪ್ರಾಬ್ಲಮ್ ಆನತಲ್ಲಿ ಒಂಜಿ ಪಾತ್ರ ಉಂಡು ನಮ್ಮ ಇತ್ತದ ಜವನೇರಿಗೆ ದುಮ್ಮದಾಗ್ಲಿಗತ್ತೆ ನಮ್ಮ ಎದೇ ಪುಣ್ಯ ಲವ್ ಮಲ್ತಿಲ್ಲ ಸುರುಕ್ ನಮ್ಮ ಅಪ್ಪನ ಲವ್ ಮಲ್ಪಡಿಗೆ ಅಂಚೆ ಅದು ಒವೇ ಭಾಷೆದ ಸಿನಿಮಾ ತುಂಡಲ್ಲ ಸುರುಕ್ ಅಪ್ಪ ಭಾಷೆ ತುಳು ಭಾಷೆದ ಸಿನಿಮಾ ತುದು ಪ್ರೋತ್ಸಾಹ ಅನ್ಪ್ಲೆ ಸೊ ಥ್ಯಾಂಕ್ ಯು ಸೋ ಮಚ್ ನೀಡಿ ಲೆಪ್ಪ ಆಯ್ನಕ್ಕೆ ಇಡೀ ಸಂಘಟಕರಿಗೆ ಇಂಚಿನ ಒಂದು ಅದ್ಭುತ ವೇದಿಕೆ ಇಡಿ ಯಾಲ್ನ ಒಂದು ಭಾಗ್ಯಾರ ಅವಕಾಶ ಕೊರಿಯಾರೆ ಉಡಲ್ ದಿಂಜಿನ ಸೊಲ್ಮೇಲು ಸುರೇಗ್ಲ ಮಲ್ಲ ಸೊಲ್ಮೇಲು ಥ್ಯಾಂಕ್ ಯು ಸೋ ಮಚ್ ದಯಮಲ್ತ ಜೋರೈನ ತಾಟಿಕೋರ್ಲೆ ರೂಪೇಶ್ ಶೆಟ್ರಿಗೆ ದಯಮಲ್ತರ ಮೆರೆಗ ಒಂಜಿ ಪೂಪದ ಮಾನದಿಗೆ ಮನ್ಪಡುವಂತ ವಿಖ್ಯಾತ ಮೇರಳಕ್ಕೆ ಅಂದ್ರೆ ಕ್ಯಾನ್ ರೌಂಡ್ ಆಫ್ ಅಪ್ಲಾಸ್ ಪ್ಲೀಸ್ ಟು ವಿಖ್ಯಾತ್ ಬರ್ಡ್ ತಾಟಿ ವಿಖ್ಯಾತರ ಮೆರೆಗ ನಮ್ಮ ಈ ಒಂಜಿ ಲೇಸಿಗೆ ಬತ್ತಿಚ್ಚಿನ ರೂಪೇಶ್ ಶೆಟ್ಟಿ ಮೆರೆಗ ಪೂಪುರ್ ಪಕರ್ದು ಉತ್ಕರ್ನಂಚಿನ ಈ ಪೊರ್ಲ ಪುರ್ಪದ ಬರ್ತು ಸೋಲ್ಮೇರು ರೂಪೇಶ್ ಶೆಟ್ಟಿ ಥ್ಯಾಂಕ್ ಯು ಸೋ ಮಚ್ ಈ ಒಂಜಿ ಪೊರ್ತುಡು ಯಾನ್ ಮುಲ್ಪ ಸೇರಿದಂಚಿ ಮಾತಾ ಕಲಾಭಿಮಾನಿಗಳ ಪರವಾದ ಅರೆಗೊಂಜಿ ಪ್ರಾಮಿಸ್ ಮಲ್ತಂದುಲ್ಲ ಎಂಕ್ ಲೇಪಲ ಹೋಟೆಲ್ ಒಣಸ್ ಮಲ್ಪುವ ಪಿದೆ ಪೋದು ರಿಸಾರ್ಟ್ ಅವಡು ಸೊಮ್ಮಟ್ ಒಡೆಗೆ ಪೋಂಡಲ್ಲ ಎಂಕ್ಲು ಒಣಸ್ ಮಲ್ಪುವ ಅಂಡ್ ಏಪಲ ನಮಕ್ ರುಚಿ ಕೊರ್ಪುನು ಅಪ್ಪೆ ಇಲ್ಲದ ಒಣಸು ಮಾತ್ರ ಆ ಅಪ್ಪೆ ಇಲ್ಲದ ಒಣಸನ ಏಪಲ ಬುಡ್ಪುಜ ಅಂಚನೆ ನಮ್ಮ ತುಳು ಸಿನಿಮಾದ ತೂಪಿನವಿನ ಏಪಲ ಬುಡ್ಪುಜ ಒಂಜತ್ತೊಂಜಿ ಸಮಯ ಕೊಡ್ದ ತುಳು ಸಿನಿಮನ ತೂಪ ಬಂದು ನೆಂತೊಂದು ತರತಕ್ಕದ ಸೊಮ್ಮೆ ಸಂಧ್ಯಾತೆ ಮಲ್ತೊಂದು ಬೊಕ್ಕ ಕುಡರ ಈ ಮತ್ತೆ ಬಂದ ಮೆತ್ತ ಕುಡಂಜಿ ಅದ್ಭುತ ಪೂರ್ವ ವ್ಯಕ್ತಿನ ಲೆತ್ತೊಂದಿಲ್ಲ ಬೇರೆ ತುಂಡನೆ ತೆಲಿಕೆ ಇರ್ಪುನು ನನ್ನ మీరు ಪಾತ್ರನ ಎಡ್ದು ಬೊಕ್ಕ ತೆಲಿಕೆ ಬರು ದಯಮಲ್ತನಿಗಳ ಜೋರಾನ ತಾಟಿಕೋರೆ ನಮ್ಮ ತುಳುನಾಡದ ಬಾರಿ ಪೆರ್ಮೆದ ಕಲಾವಿದೆ ಹಾಸ್ಯ ಕಲಾವಿದೆ ಮಾತ್ರವತ್ತ ಡೈರೆಕ್ಟರ್ ಮಾತ್ರವತ್ತ ನಿರೂಪಕೆ ಮಾತ್ರವತ್ತ ಪ್ರತಿಯೊಂದು ವಿಷಯ ತೆರ್ತಿನ ಕೈ ದಯಮಲ್ತ ಜೋರಾನ ತಾಟಿಕೋರೆ ವಿಸ್ಮಯ ವಿನಾಯಕ್ ಸೊ ವಿಸ್ಮಯಕರೆ ತರತಕ್ಕದ ಸ್ವಲ್ಪ ಸಂಜಾಯ್ತೆ ಮಲ್ತೊಂದು ಈ ಪೊರ್ಲ ಮತ್ತರ ಬಿತ್ತ ತರತಕ್ಕದಿರನ್ನ ಎತ್ಕೊನೊಂದುಲ್ಲ ಸಂಭ್ರಮ 2018 ಬಗ್ಗೆ ಒಂಜಿ ರಡ್ಡು ಪಾತೆರ ಸೇರ್ದಿನ ಮಾತೆರೆಗ್ಲು ನಮಸ್ಕಾರ ಎಂಕ್ ಬಾರಿ ಕೈತಲ್ದ ಊರುಂದು ಒಂಜಿ ಲೆಕ್ಕಡ ಪಂಡ ಎಂಗ್ಲನೆ ಊರುಂದು ಪನೊಲಿ ಸುರುಕು ಎಂಗುಲು ಇತ್ತಿನಿ ಮೂಲೆ ಬೊಕ್ಕಪಟ್ನತ್ ಬೋಲ್ಡೂರ್ದಲ್ಪ ಉಲಾಯಿ ಕುಚ್ಚಿಕಾಡು ಎನ್ನ ಅಮ್ಮೇರ ಅಪ್ಪ ಮಾತ ಅವಲೇ ಎತ್ತೀನಿ ಐದು ಬೊಕ್ಕ ಎಂಕ್ಲು ಉರುವಷ್ಟೋರ್ಗು ಶಿಫ್ಟ್ ಆಯ ಅಂಡ ಬೋಳೂರ್ದ ಪುದರ್ ಇತ್ತತ್ತು ಬೊಕ್ಕಪಟ್ನದ ಸ್ಪೆಷಲ್ ಆದ ಅಕ್ಷಯ ಹಾಲ್ದ ಯುವಜನ ಸಂಘದ ಸ್ಪೆಷಲ್ ಆದ ಅಪಗಕ್ಕೆ ಏನೋ ನಿಂತೀನಿ ಫ್ಯಾನ್ಸಿ ಡ್ರೆಸ್ ಕಾಂಪಿಟೇಷನ್ ಛದ್ಮವೇಷ ಸ್ಪರ್ಧೆ ಅಂದ ಪಂಡಂದಾಂಡ ಅವು ಬಾರಿ ಮಲ್ಲ ಪುದರ್ ಬಾರಿ ಮಲಮಲ್ಲ ಪ್ರಯೋಗ ಅಪಿನಿ ಅವು ಅಕ್ಷಯ ಹಾಲಿಡೇ ಸಹಿತ ಪುದರ್ ಅಪಗನೆ ಕೇನೋ ನಿಂತಿನ ಬರಡು ನನಗ ವೇಣುಗೋಪಾಲ್ ಅಂತ ನಿಕ್ಲ ಊರ್ದಾರೆ ಎನ್ನ ಕ್ಲಾಸ್ಮೇಟ್ಲ ಬೊಕ ಎನ್ನ ಬಾರಿ ಆತ್ಮೀಯ ದೋಸ್ತಿಲ್ಲ ಸೊ ಯಾರು ಉಳ್ಳೇರು ಸುರುಕಾದು ವಿಘ್ನ ನಿವಾರಕ అయిన ಶ್ರೀ ಮಹಾಗಣಪತಿನ ಮನಸಾರೆ ಸುಗಿತೊಂದು ಸೀಮೆದ ಕದ್ರಿ ಮಂಜುನಾಥ ಸ್ವಾಮಿನ ಕಾರಿಗೆ ಅಡ್ಡಪೂರೊಂದು ರಾಜ್ಯನು ಕಾಪುನ ಬೋಲೂರ್ದ ಮಾರಿಯಮ್ಮನ ಅನೂಕೇನೊಂದು ಮೂಡಾಯಿ ಗಟ್ಟ ಸೀಮೆ ಗಡಿಟ್ಟು ಪುಲ್ಯ ಆಪಿನ ಪಟ್ಟಾಯಿ ಕಡಲ ಗಡಿತ ಶೋಭೆ ಪೊರ್ತು ಕಂತುನ ನಾಗನಡೆ ಸರ್ಪಜಿಡೆ ಪಂಚವರ್ಣದ ಪುಂಚದ ಮಣ್ಣು ಈ ನಮ್ಮ ತುಳುವ ನಾಡಿನ ಕೊಡರಿದಕ್ಕದು ಸೃಷ್ಟಿ ಮಂದಿನ ಪರಶುರಾಮ ದೇವೇಡಲ ಅನೂಕೇನೊಂದು ಪೈದಿ ಮಾತ ತುಳುವ ಬಿನ್ನೆರನು ಮೋಕೆಡೆ ಎದುಕೊನೊಂದು ಎಂಕಲ ಈ ಎಲ್ಲೆಲೇಸಿನ ಸುರು ಮಂತೊಂದುಲ್ಲ ಸುರುಕಾದು ತುಳುವ ನಾಡು ಪೊರ್ಲು ತುಳುವ ಭಾಷೆ ಪೊರ್ಲು ತುಳುವ ನಾಡದ ಸಿರಿಚಾವಡಿ ಬೊಕ್ಕಾತು ಪೊರ್ಲು ಇತ್ತೆ ಬರೊಂದುಲ್ಲೇರು ತುಳುನಾಡದ ಸಿರಿಚಾವಡಿದ ಪೊರ್ಲುನು ಪದದ ಮೂಲಕ ತಿರುಪೇರೆ ಎಂಕಲ್ನ ಪದುವ ಕಾಲೇಜಿದ ಮೋಕೆದ ಸದಸ್ಯರು Denna
ಸಿರಿ ಸಿಂಗಾರ ಸಿಂಗಾರ ಮತ್ತೊಂದು ಜೋಗುಡು ಹೋಗುನುಡು ಮಾಯೊಡೆ ಸಿರಿ ಡೆನ್ನಾನ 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 ಡೆನ್ನನ್ನಾಯೇ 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 ಕೋಲ ಕಂಬುಲ ನಾಗ ತಂಬಿಲ ಅಂಗಾಯನದ ಬೂಡು ಕೋಲ ತಂಬುಲ ನಾಗ ತಂಬಿಲ ಅಂಗಾಯನದ ಬೂಡು ಬಾರೆ ಬಾರೆ ಪಲ ಜಿಂಜಿ ಉರ್ಕವುನ ಮದಿಮಾಲು ಸುರ್ಪದ ನಾಡು ಬಾರೆ ಬಾರೆ ಫಲ ಚಿಂದಿ ಉರ್ಕರುಣ ಮರಿಮಾಲ ಸೂರ್ಪದ ನಾಡು ಡೆನ್ನಾನ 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 ಡೆನ್ನನ್ನಾಯೇ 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 ಡೆನ್ನಾನ ಡೆನ್ನಾನ ಡೆನ್ನನ್ನಾಯೇ ಡೆನ್ನಾನ ಡೆನ್ನಾನ ಡೆನ್ನನ್ನಾಯೇ एक दिन मोहब्बत ओढ़ पर एक दिन गली के मोड़ पर तेरी हथेली पर लिखूं मेरा नाम तेरा नाम पर फिर तू तकूफ छोड़ कर फिर तू तकूफ छोड़ कर लिखने तेरी दीद कर जिंदगी कुछ तो बता जिंदगी अपना पता जिंदगी कुछ तो बता जिंदगी अपना पता जिंदगी झटका जरा सा महसूस हुआ एक लाइफ की गाड़ी ने कस के मारा ब्रेक हो रहा है क्यों कंफ्यूज मेरे दिल मशवरा मेरा तू आजमा के देख यही उम्र है कर ले गलती से मिस्टेक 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 बेटा उरत होते धड़धड़ लाली
ಮಲ್ಪನತ್ ಟೀಚರ್ ದಾದ ಪನ್ಪೆರ ಅವೇನು ಸರಿಕೆ ನೋಡು ಐಡ್ಕೊಂಕ ಬಯ್ಯ ಶಾಲೆ ಬಿಡಿ ಕೂಡ್ಲೆ ಸೀದಾ ಇಲ್ಲಡೆ ಬರೋದು ಅಣ್ಣೆ ತಿಂಡಿ ಮಂತ ತಿಂದಿಪ್ಪೆ ಅವೇನು ಮಾತ ತಿಂದು ದಾದ ಮಾತ ಟೀಚರ್ ಹೋಮ್ವರ್ಕ್ ಕೊಡ್ತೇರ ಗೊತ್ತಿದೆ ಈ ಎನ್ನನೆ ಟೆನ್ಷನ್ ಮಾಡ್ಕೊಂಡು ಇನ್ನ ಬಗ್ಗೆ ತೂಲೆನ್ನ ಎಂಚಿನ ಮೋಕೆ ತುಲೆ ಮುಕುಲ್ಲ ಅಣ್ಣದು ಮೆಗ್ದಿಯೇ ಸರ್ವಸ್ವ ಮೆಗ್ದಿಗೆ ಅಣ್ಣನೇ ಸರ್ವಸ್ವ ಇಂಚಿನ ಅಣ್ಣ ಮೆಗ್ದಿನೇ ಯಾನಲ್ಲ ತೂತಿಜಿ ನಿಕ್ಕಲೊಂದಿರ ಅಡ್ಡುಲ್ಲಾರೆ ಪಪ್ಪ ಅವು ಬಿಡ್ಲೈತೆ ಇತ್ತಂಗಿ ಬತ್ತಿನ ವಿಷಯ ಪಾತೇರಿಗ ಪ್ರಕಾಶ ಆ ಶಿವನ್ನೇ ಎಂಗಿಲ್ಲ ರವೀಂದ್ರನ್ ಉಳ್ಳೇರತೆ ಅಂದ್ 6 ಎಲೆಕ್ಷನ್ ಬಿನ್ನಾತೇರಿಗೆ ಇತ್ತು ಇಂಚೆ ಬರೊಂದುಲ್ಲೇರಿ ಬರಡು ಬರಡು ರವಿಯಣ್ಣ ಓಟುಡು ವಿನ್ನಾಯನ ಖುಷಿಟ್ಟು ಮಗನ ಒಟ್ಟಿಗೆಲ್ಲ ತೊಂಬೈದಾರು ಈರು ಓಟುಡು ವಿನ್ನಾಯನ ಎಂಕ್ಲೆ ಮಸ್ತ್ ಖುಷಿ ಅಂಡ್ ಪ್ರಕಾಶ ಮಾತ ನಿಖಿಲ್ನ ಆಶೀರ್ವಾದ ನಿಖಿಲ್ನ ಓಟುಡ್ದು ಯಾನ್ ವಿನ್ನಾತೆ ನಿಖಿಲನ್ ಒಂಜಿ ಅನ್ಬುಡ್ದು ಬಾಡುಜಿ ರವಿ ಎಂಕಲ ಪ್ರಕಾಶಗ ಪಂದೊಂಜಿ ಇಲ್ಲಿಚ್ಚಿ ಉಪ್ಪನು ಬಾಡಿಗೆ ಇಲ್ಲಾಡು ಏ ತಂಡಲ ಪಮ್ಮೆಜ್ಜಂದಿನ ಜೋಕುಲತ ಅಕ್ಲೆಗೊಂಜಿಲ್ಲದ ವ್ಯವಸ್ಥೆ ಪ್ರಕಾಶಗಿಲ್ಲತೆ ಯಾನ್ ಮಲ್ತು ಕೊರ್ಪೆ ಅಣ್ಣ ಕೊಡ್ತಾಂಡು ಟಿಫಿನ್ ಉಂಟು ಕನಪೆ ಬಾಬಾ ತಮಣ ಬಾಬಂಜಿ ಮೋಕೆ ಅತ್ತೆ ಅಂದ್ ಇಂಕ ಎನ್ನ ಅಣ್ಣೆನೆ ಪೂರ ಇಂಚಿನ ಅಣ್ಣನ ಪಡೆಯರೆ ಯಾನ್ ಮಸ್ತ್ ಪುಣ್ಯ ಬಂದಿದೆ ಅಂದ್ ಏಪಾಗ್ಲ ಅಂಚನೆ ಒಪ್ಪುಲೆ ತಮಣ ಹೆಂಗ್ ತಾಯ್ ಮಾಡಿ ಯಾನ್ ಬರ್ಪೆ ಅಪ್ಪ ಇದು ಬೋಲೆ ನಿಮ್ಗೊಂದು ಬೇಲೆ ಚಿನ್ನು ಇಂದ ಟಿಫಿನ್ ನನ್ನ ಕೋಡೆದೆಲ್ಲ ಕದ್ದು ಇದು ಬರ್ಪಿನತ್ ಮಾತವು ನೋಡು ಬಾಯ್ ಬಾಯ್ ಅಣ್ಣ ಬಲಯ ನಮ್ಮಲ್ಲ ಪೋಯ್ ಪಪ್ಪ ಬರ್ಪ ಅತ್ತಂಬೆ ಎಂಚಿನ ಮೋಕೆ ಮೇ ನಿಕಲ್ನ ಪ್ರಕಾಶ ಅಂದು ದಾಮಣ್ಣ ಎಂಗೆ ಎನ್ನ ಮಿಗ್ಗೆ ಮಾತ ದಯ ಪಂಡ ಎಂಗ ಪೊಪ್ಪಮ್ಮೆ ಚಿರತೆ ದಾಮಣ್ಣ ಎಂಗ ಎನ್ನ ಬಂದು ವಾಸಲ ಇಚ್ಚಿ ಎನ್ನ ಮಿಗ್ದಿ ಎಟ್ಟೆ ಅವಳು ಆಲೆ ಎಟ್ಟೆ ಸಾದಿ ಪೋಡು ಆ ತಾಂಡೆ ಯಾವ ಎಂಗ ಪೊರ್ತಾಂಡು ಯಾನ್ ಬೇಲೆ ಹೋಗನ ಬೇ ಪೋ ಮೆಗ್ದಿನ ಬಂಜಿ ಗಟ್ಟಿ ತಿನ್ಪ ಏ ಶಾಲೆ ಕಡಪುಡಿ ಬೆದಾಲ ತಿನ್ನಂದೆ ಬೇಲೆ ಪೋಯ್ ಇಂಚಿನ ಅಣ್ಣ ಮೆಗ್ದಿನ ಯಾನಲ್ಲ ತುತ್ತಿಜ್ಜಿ ಈ ಎಣ್ಣೆಲ್ಲಾಡಂಗಿರ ಅಟ್ಟುಲ್ಲ ತಲೆಜಿದ್ದ ಅವನ್ನ பொறுத்து கரித அத்தனு சின்ன நன்னல இல்லடி பைச்சாலு எங்க தாதன போடிಗೆ ಅವನುಂಡು ಪ್ರಕಾಶಣ್ಣ ನಮ್ಮ ಚಿನ್ನು ನಮ್ಮ ಚಿನ್ನು ಕಾಲದ ಬಿಲ್ಡಿಂಗ್ ನಿಂತು ಆತ್ಮಹತ್ಯೆ ಬಂದು ಎನ್ನ ಚಿನ್ನು ಆತ್ಮಹತ್ಯೆ ಮಂತೊಂದಲ್ಲಿಗೆ ಅವು ಯಾರ ಬೇತೆ ಇಚ್ಚಿ ಪ್ರಕಾಶಣ್ಣ ಎನ್ನ ಕಣ್ಣಿದುಟ್ಟಿ ಆಸ್ಪತ್ರೆ ಕೊಡಪುನ ವಿಷಯ ಗೊತ್ತಾದ ಆಸ್ಪತ್ರೆಗೆ போயே ಅಣ್ಣ ಆಸ್ಪತ್ರೆ ಎತ್ತುನಗನೆ ಎಂಗಿಲ್ಲ ಚಿನ್ನೆಂಗಿಲ್ಲ ಬಿಡ್ತು ದೂರ போயல் ಪ್ರಕಾಶ ದೂರ போயல் ಪಪ್ಪ ತೂಲೆಗೆ ವಾಟ್ಸಾಪ್ ಮಾತಿರ್ಲ ಚಿನ್ನ ಸೈಟಿನ ಫೋಟೋನೇ ಬಾರ್ತಿರೋ ಸ್ಟೇಟಸ್ ಮಾತ ಪಪ್ಪ ಮುರನಿ ಚಿನ್ನುಲ್ಲಲತೆ ಶಾಲೆದಲ್ಪ ಒಂಜಿ ಆನಡ ಉಂಟೊಂದು ಪಾತ್ರ ನಿತ್ತಲ್ಲಿಯೇ ಪೊನ್ನಗವಿನಿಲ್ಲವು ಮಿನಿ ಆತನ ಅಂದ್ ಐಕೆ ಸೂಸೈಡ್ ಮಂತೊಂದಿನಿ ಒಂಜಿ ಪೊಣ್ಣು ಒಂಜಿ ಆನಡ ಪಾತ್ರ ನಾವು ಲವ್ ಒಂಜಿ ಪೊಣ್ಣು ಸೈತಂಡ ಅವೆಂದು ದಾಲ ವಿಚಾರ ಮನ್ಪಂದೆ ಅವು ಆತ್ಮಹತ್ಯೆ ಇಂಚ ಪಂಪಿನ ನಿನ್ನಂಚಿತ್ತಿನ ಜನಕುಲು ಎನ್ನ ಈ ತುಳುವ ನಾಡಿಗೆ ಕಲಂಕ ದಾಮಣ್ಣ ಎನ್ನ ಚಿನ್ನು ಆತ್ಮಹತ್ಯೆ ಮಂತೊಂದಿಜಲು ಆಲಚ್ಚಿನ ಪೊಣ್ಣುಲಾತ್ತು ಈತ ಪಿರೌಡು ಏರ ಉಲ್ಲೇರು ನಾಡು ಪತ್ವೇನೆ ಚಿನ್ನು ಆತ್ಮಹತ್ಯೆ ಮಂತದ್ದು ಒಂಜು ವಾರ ಕರೀನಲ್ಲ ಚಿನ್ನುನ ಆತ್ಮಹತ್ಯೆಗೆ ದಾದ ಕಾರಣ ಪಂದು ಗೊತ್ತಾದಿಚ್ಚ ಮಗ ಚಿನ್ನು ಉಲ್ಪನೆ ಅಂಚಿಂಚಿ ಪೋನಿತ್ತಿನ ಪೊಣ್ಣು ದಾದನ ಅಲ್ಲನೆ ನೆನಪ ಒಂದುಂಡು ಅಂದು ಪಪ್ಪ ಆ ಪ್ರಕಾಶ ಎಲ್ಲ ಚಿನ್ನುನೆ ನೆನಪಿಡೆ ಬರ್ರೆಲ್ಲ ಸ್ಟಾರ್ಟ್ ಮಾಡ್ತಿದ್ದೆ ಪ್ರಕಾಶ ದಾದವೇ ರಾಜಕಾರಣಿ ನಮಗೆ ಅಂದ ಶಿವಣ್ಣ ಇಚ್ಚಿ ಬಂಡೆನಾ ರಾಜಕಾರಣಿ ನಮಗೆ என்ன சின்ன செய்யற காரணமே தாத பணங்கள்ல பிரகாசாயி அந்த தமன்னா என்ன சின்ன ಸಾಲೆಟ್ಟು ಮುರನಿ ಬಡವುದ ಬಂಜಿಡು ಇಲ್ಲಡೆ ಎಂದು ಬಂದಾಗ
ಅಲ್ಲೇನ ಅತ್ಯಾಚಾರ ಮನ್ಪರ ಪ್ರಯತ್ನ ಮಂತೆ ಎನ್ನ ಚಿನ್ನುಂಡತ್ತೆ ಬೆನ್ನು ತಪ್ಪದು ಕಾಲೇಜಿದ ಬಿರೋದ ಬಿಲ್ಡಿಂಗ್ ಪಾಯಲು ಅಲ್ಪ ಎನ್ನ ಚಿನ್ನುಂಡತ್ತೆ ಏನಾದ ಬುಡನ್ನ ಯಾನು ಇಲ್ಲಾಗ ಬೋಡು ಎಕ್ ಬಡ ಬುಡನ್ನ ಬಂದು నువ్వే కారుని పట్టదు నండేలియ దామన్న నువ్వే బుర్చి నా చిన్ను ತುಳುವ ನಾಡುದ ಪೊಣ್ಣು ಮಗಳು ಪ್ರಾಣ ಪೌಂಡಲ ಮಲ್ಲೆಜ್ಜಿ ಮಾನನ್ನು ಒರಿತೊನ್ವೆ ಬಂದು ಬಿಲ್ಡಿಂಗ್ ಇರ್ದು ತಿರ್ತಿಲಾಗಿದ್ದು ಆತ್ಮಹತ್ಯೆ ಮಂತೊಂಡದ ದಾಮನ್ನ ನಡೇಕಿ ಏರಿಲ್ಲ ದಾಮನ್ನ ಎಂಗಿನ ಚಿನ್ನ ಆತ್ಮಹತ್ಯೆಗೆ ನಿನ್ನ ಮಗನೇ ಕಾರಣ ಎಂಗಿಲಿನ ಬಗ್ಗೆ ಹೋರಾಟ ಮಂತ್ರಿಡ ಸೈತಿನ ಗಿಡ ಬರ್ಪಲೆ ಅವೇನ್ ಗುಡ್ಲೆ ಪ್ರಕಾಶ ಗಿಲ್ಲೆ ಏತ್ ಬೋಡ ಅದ್ ಕಾಸಿ ಯಾನ್ ಕೊರ್ಪ ಏ ನಿನ್ನ ಚಿತ್ತಿನ ಕಾಸಿ ಏನೇ ಬೋಡಿಯಾ ಎಂಕು ಬರ್ಚಿ ಎನ್ನ ಚಿನ್ನುಗಿ ಎಂಚ ನ್ಯಾಯ ತಿಕ್ಕೋಡು ಬಂದು ಹೆಂಗೊತ್ತುಂಡು ನಡ ಪುಂಬೆ ನಿಮ್ಮತ ನಿಕ್ಕೆಂಚ ಗೊತ್ತಾಂಡು ಪ್ರಕಾಶ ಗೊತ್ತಾಪಿನೆಂಚದಾಮನ್ನ ತೂತಿನ ಜನಕುಲುಲ್ಲೇರು ರೆಕಾರ್ಡ್ ಆತಿನ ಸಿಸಿ ಕ್ಯಾಮರುಂಡು ಮಾತೆರ್ಲ ದಾದವಂತಿನಿ ಗೊತ್ತುಂಡೆ ಅಕಲ್ನ ಮೊಬೈಲ್ ದೆತ್ತದ ಫೋಟೋ ವಿಡಿಯೋ ದೆತ್ತದ ವಾಟ್ಸಪ್ ಗ್ರೂಪ್ ಪಾತ್ ಹೀರೋಯಿನಿ ದಮನ ಕಾನೂನು ಉಂಡು ಒಂದು ಎಲ್ಲ ಎತ್ತೊಂದು ಪೊಲೀಸ್ ಸ್ಟೇಷನ್ ಪೋಯೆ ಪೊಲೀಸ್ ಸ್ಟೇಷನ್ ದಾದ ಪಂಡೇರು ಗೊತ್ತುಂಡೆ ಚಿನ್ನು 6 ಮಳಿಗೆಯಿಂದ ಹಾರಿ ಆತ್ಮಹತ್ಯೆ ದಯ ಪನ್ಲೆಗೆ ಅಟ್ಟಿ ಅಟ್ಟಿ ಲಂಚದ ಕಾಸು ಪೋದಾತನತೆ ಕಾನೂನು ಉಂಡು ಕಾನೂನು ಒಲ್ಪೊಂಡು ಗೊತ್ತುಂಡೆ ಮಲ್ಲ ಮಲ್ಲ ಭ್ರಷ್ಟ ರಾಜಕಾರಣಿ ನಕಲ್ನ ಮಲ್ಲ ಮಲ್ಲ ಕಾಸು ದಕಲ್ನ ಕಿಸೆತ್ತ ಉಲ ಇಂಡು ಪ್ರಕಾಶ ನ್ಯಾಯ ತಿಕ್ಕೊಡು ನಮಗೆ ನ್ಯಾಯ ನ್ಯಾಯ ತಿಕ್ಕೊಂಡು ನ್ಯಾಯ ತಿಕ್ಕುನಿ ಬಂದಾಂಡ ಉಜಿರೆದ ಸೌಜನ್ಯ ಅಡ್ಡಾರ್ದ ಅಕ್ಷತ ಕುಂದಾಪುರದ ನಂದಿತ ಆಕ್ಲೇಗ್ಲ ನ್ಯಾಯ ತಿಕ್ಕುದೋಡು ಆಂಡ ತಿಕ್ಕಿ ಜತೆ ದಯ ಪನ್ಲೆಗೆ ಸೈದಿನಿ ಬಡವೇರ್ನಿಲ್ಲದ ಜೋಕ್ಲತನ್ನ ಅಣ್ಣ ನಮ್ಮ ಎಲ್ಲೇ ಪೊಣ್ಣು ದಿವ್ಯ ಪಾಪ ಉರಿಯಾಲೇನು ಲೆತ್ತಿ ನಾಲ ಗೊತ್ತಿ ಜನ್ನ ಬಾಲ ఆయన పిరౌడే పాయలు అడేగే అత్యాచారం అంతే ఓళ్ళు న్యాయ తిక్కడు దామన్న పొన్ను నమకు జీవ కొర్తిన ఆస్తి అవు ఏ పగల మారున ఆస్తి అత్తు మారున ఆస్తి కదావు దామన్న ಗೊತ್ತುಂಡೆ పొన్ను ನಮ್ಮ ದೇವರಿತ್ತಿಲಕ ಅಂಚಿನ పొన్ను ಇನಿ ಕಾಮುಕೇರ್ನ ನೆತ್ತೆರದ ಕಡಲಿಗೆ ಬೂರ್ದು ನೆತ್ತೆರಡು ನರಲೊಂದುಲ್ಲಾರ ನವ ದಾದ ಮಾಡ್ಕೊಂಡು ದಮನ ಏಪ ನನ್ನ ಎತ್ತು ಬಲಿ ಕೊರಡು ನನ್ನ ಎತ್ತು ಬಲಿ ಕೊರಡು ನನ್ನ ಎತ್ತು ಬಲಿ ಕೊರಡು ನಮ್ಮ ಕುಡ್ಲಾಗೆ ಬುದ್ಧಿವಂತರ್ನ ಜಿಲ್ಲೆಗೆ ನಮ್ಮ ಬುದ್ಧಿವಂತನ ಜಿಲ್ಲೆ ಅತ್ಯಾಚಾರದ ವಿಷಯ ಮಿತ್ತಡೆ ಉಂಡತ್ತೆ ದಾಮನ್ನ ಏಪ ಬದಲಾಪಿನಿ ಆ ದೇವೇರ್ನ ನಿಯಮ ಬದಲಾಪುಡು పొన్నకి భూమిని రక్షణ దిక్కోడండ ఆ శివదేవేరు కోపడి భూమికి బంది చంపడు ఈ భూమికి బంది చంపడు ಒಂಜಿ ವೇಳೆ ಅರ್ನ ಕೋಪದ ರೂಪ ಎಂಚಪ್ಪು ಬಲೆ ಅವೆಲ್ಲ ತೂದು ಬರ್ಕ ప్రవాహ
तनोतन शिव शिवं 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 जटाकटाः सम्भ्रम भ्रमन्निलिम्पनिर्जरी विलोलवीचि वल्लरी विराजमानमूर्धनि धग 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 ज्वलल्ललाटकट्टभावके किशोरचन्द्रशेखरे रतिप्रदक्षिणं मम शिवं भजाम्यहं सदा शिवं भजाम्यहम् ॐ नमः शिवाय ಆ ಶಿವಿ ಈ ಭೂಮಿಗೆ ಜತ್ತು ಬರೋಡ ದಾಯಗ್ ನಮ್ಮ ತುಳುವೇರು ಒಟ್ಟಾಯರ ಬಲ್ಲಿ ಇನಿಯೇ ಲಕ್ಕದುಂತುಗ ಪೊಣ್ಣಗಾಪಿನ ಅನ್ಯಾಯದ ವಿರುದ್ಧ ಹೋರಾಟಕ್ಕೆ ಲಕ್ಕದುಂತುಗ ನಮ್ಮ ಒಟ್ಟಾಂಡ ದಾಲ ಆವು ಪನ್ಪಿನೆಕ್ ನಮ್ಮ ಅಳಿದು ಪೋಪಿನ ಕಂಬುಲನು ತಿಗಲೆ ಕೊದ್ದು ಒರಿಪಾದ ನನ್ನ ನೆಕ್ಕದಾಯೆ ನಮ್ಮ ಕುಲ್ಲುನು ಲಕ್ಕದುಂತುಗ ಮಾತ್ರ ಅತ್ತು ನಮ್ಮ ತುಳುವ ಭಾಷೆನ ಸಂವಿಧಾನದ ಎನ್ಮನೆ ಪರಿಚಯದಾಗಲ ಸೇರಾಗ ರಂಗಭೂಮಿಲ್ಲ ಬುಳೆಬಾಗ ಲಕ್ಕದುಂತುಗ ಜೈ ತುಳುನಾಡು ನಾವು ಆ ದೇವಿನ ನೆನಪುನು ಆ ಪೊಣ್ಣ ರೂಪಡುಪುನ ಆ ದೇವಿನ ಅಪ್ಪೆದ ರೂಪಡ ಯೋಚನೆ ಮನ್ಪುವ ಅಂಡ ಬರಿಟುಪುನ ಅಕ್ಕ ಮೆಗ್ದಿ ಅಂಚುಪುನ ಒಂಜಿ ಗೆಳತಿನ ನಮ್ಮ ಎಡ್ಡೆ ಮೋನೆಡು ತೂಪನ ಜನ ಗೊತ್ತುಜ್ಜಿ ಅಣ್ಣ ದೇವಿರನ್ನು ಮಾತ್ರ ಭಕ್ತಿ ಭಾವ ತೂಪ ಅವರ ಯೋಚನೆ ಮನ್ಪ್ಲೆ ನಮಕ್ ಆಣುಲೆಗ್ ಸ್ಪೆಷಲ್ ಅದೇನ ಆಣುಲೇನ ಮುಲ್ಪದೆ ತೊಂದಲ್ಲ ಆಣುಲೆಗ್ ಆಣುಲು ಪನ್ಪಿನ ಒಂಜಿ ಸರ್ಟಿಫಿಕೇಟ್ ಕೊರ್ಪಿನ ಒಂಜಿ ಪೊಂಜೋವು ಆಣುಲು ಭೂಮಿಗೆ ಬತ್ಪುದು ಭೂಮಿಗೆ ಬತ್ತ ಜತದ ಅಕ್ಲು ಬದುಕೋಡ ಅಂಡ ಒಂಜಿ ಪೊಂಜೋ ಬೋಡು ಆಣುಲು ಬದುಕದ ಮಿತ್ತು ಬರೋಡ ಅಂಡ ಒಂಜಿ ಪೊಂಜೋ ಬೋಡು ಆಣುಲು ಅಣ್ಣೆ ಪಂದಲೆ ನಾಡಲು ಒಂಜಿ ಪೊಣ್ಣು ಬೋಡು ಒಂಜಿ ಯೋಚನೆ ಮನ್ಪುಲೆ ಒಂಜಿ ಅಣ್ಣೆ ಒಂಜಿ ಮೆಗ್ದಿನ ಸ್ಥಾನಡು ಒಂಜಿ ಅಕ್ಕನ ಸ್ಥಾನಡು ಒಂಜಿ ಅಮ್ಮನ ಸ್ಥಾನಡು ಒಂಜಿ ಬಾಲ್ಯದ ಸ್ಥಾನಡು ಪೊಣ್ಣು ನಾಡಲ ಒಂಜಿ ಅಮ್ಮ ಬೋಡು ಅವು ಮಾತೃ ರೂಪ ಅವಡು ಅಥವಾ ಮೆಗ್ದಿ ರೂಪ ಅವಡು ಓ ರೂಪ ಅಡಿತನಲ್ಲ ಅವು ಪೊಣ್ಣು ಪೊಂಜೋವೆ ಆ ಪೊಂಜೋವು ಕೊರ್ಪಿನಂಚಿನ ಮಾನ ಮರ್ಯಾದೆ ಅದಕ್ಕಿಲ್ಲ ನೆನಪು ಪೂರ ನಮ್ಮ ಕೊರಡಾಪುಡು ಆ ಕೊರ್ಪಿನಂಚಿನ ಪೊರ್ತರು ನಮ್ಮ ಪಿರಾಜಾರಂದುಲ್ಲ ಮೂಲೆ ತುಯ್ಯರು ಆ ಮೂಜಿ ಜನತ ಫೋಟೋ ಏಪಾಡ್ದು ನಮ್ಮ ಪತ್ತ ತಿರ್ಗೊಂದಿಲ್ಲ ವಾಟ್ಸಪ್ ಸ್ಟೇಟಸ್ ಪಾಡೋದಿಲ್ಲ ವಾಟ್ಸಪ್ DP ಅದು ಪಾಡೋದಿಲ್ಲ ಆಣ ಏರಾಣಲ ಮನಸ್ಸಿರದ ಅಕ್ಲನ ಬಗ್ಗೆ ಯೋಚನೆ ಮಾಡ್ತಿದ್ದಾರೆ ಏರಾಣಲ ಪೋದ ಅಕ್ಲನ ಒಂಜಿ ಆ ಹೋರಾಟಗ ಜೊತೆ ಆತಾರ ನಮ್ಮ ಜೊತೆ ಅಪ್ಪ ಓ ಹೋರಾಟಗ ಎಲ್ಲ ಬಂದುಂಡು ಪೋಯ್ ಮಾರೆ ಬಂದ್ ಮನ್ಪುಗ ಬಂದ್ ಮಲ್ಪಕೊಂಡೆ ರೆಡಿ ನಮ್ಮ ಬಂದ್ ಮನ್ಪಾರೆ ಏರಾಂಡಲ ಹೊರಾಂಡಲ ಯೋಚನೆ ಮಂತಾರ ಐಕೋಸ್ಕರ ಬಂದ್ ಮಲ್ಪಾರೆ ದುಂಬು ಬೋತಾರ ಏರ್ಲ ಪೋಚಾರ ಬಂದ್ ಮಲ್ಪಾರೆ ನಮ್ಮ ತಯಾರದಿಲ್ಲ ಭಾರತ ಒಂಜಿ ಪೆಟ್ರೋಲ್ ಪೂರ ಬಂದ್ ಮಲ್ತೀರು ಇತ್ತೆಗೆ ಬಾನೊಂದು 2013 ಇಂಚನೆ ಬಂದಾತನ ಮಾತ ಕಡೆಲ ಒಂಜಿ ಬಂದಾತನ ಆಂಡ ನಮ್ಮ ಈತ್ನೆಟ ನಮ್ಮ ಒಂಜಿ ದೇಶದ ಕಾನೂನು ಐಕನೆಕ್ ಸಪೋರ್ಟ್ ಆದಿಜ್ಜ ಹೊರ ಯೋಚನೆ ಮಲ್ಪಲೆ ಹೊರ ನಮ್ಮ ದೇಶದ ಮಿತ್ತ ಕುಲ್ದಿ ನಕ್ಲೆ ಹೊರ ಸಪೋರ್ಟ್ ಮಲ್ಪಲೆ ಅಪಗ ನಮ್ಮ ದೇಶ ಉದ್ಧಾರ ಅಪ್ಪಡು ನಮ್ಮ ದೇಶ ವಿಶ್ವಗುರು ಸ್ಥಾನ ಉಪ್ಪುಡು ಆ ವಿಶ್ವಗುರು ಸ್ಥಾನ ಉಂತುನಂಚಿನ ಭಾರತ ಇಡೀ ಪ್ರಪಂಚ ದೆಕ್ಕಿಡ ದೂಪಿನಂಚಿನ ಸ್ಥಾನ ಅದುಪ್ಪಡು ಅಂಚಿನ ಭಾರತನ ತರ ತಗ್ಗಾದ ದೂಪಿನತ್ತ ತರ ದಿರ್ತು ದೂಪಿನಂಚಿನ ಭಾರತ ಅದುಪ್ಪಡು ಬನೊಂದು ಬೊಕ್ಕೊರ ಕೊಡೋರ ಶ್ರೇಷ್ಠ ಭಾರತ ತರ ತಗ್ಗಾದು ಸೊಲ್ಮೆ ಸಂದಾಯ್ತೆ ಮಲ್ತೊಂದು ಕಡೆತ ಪೆಜ್ಜಿ ದೀಪ ನಚ್ಚಿನ ಪೊರ್ತು ಬಂದುಲೆ ಕಡೆತ ಒಂಜಿ ತಂಡೋ ಈ ವೇದಿಕದ ಮಿತ್ತು ಬರ್ಪಿನಚ್ಚಿನ ಪೊರ್ತು ಆ ಕಡೆತ ಪೊರ್ತುಗು ನಿಖಲ ಕಾತೊಂದು ಪೊಡು ಐಡ್ದುಂಬು ಸುರುಕಾದ ಪದವ ತಂಡಗು ಜೋರಾಯಿನ ತಾಟಿ ಕೂರಲೆ ದಯ ಪನ್ನಗ ಕಡೆ ಕಾದು ಮಲ್ತಿನಂಚಿನ ಆ ಪೊರ್ಲಾಯನ ಒಂಜಿ ನಾಟಕ ಆ ರಂಗ ನಾಟಕದ ಆ ಪೊರ್ಪ ಹೋಲಿಕೆನು ಅಕ್ಲು ಪೊರ್ಲಾದ ದುಂಬುದಿದ್ದೀತೆ ಅಕ್ಲಿಗೆ ಸೊಲ್ಮೆ ಸಂದಾಯ್ತೆ ಮಲ್ತೊಂದು ದುಂಬು ದಂಚಿ ಬೋಪಿನಂಚಿನ ಪೊರ್ತು ಬಂದ್ರೆ ಬತ್ತಿಂಚಿ ಬಾತ ವಿನೇರಗ್ಲ ಬೊಕ್ಕರ ಕೊಡೋರ ಸೊಲ್ಮೆ ಸಂದಾಯ್ತೆ ಮಲ್ತೊಂದು ಬೊಕ್ಕರ ಕೊಡೋರ ಈ ಒಂಜಿ ವೇದಿಕೆಗೆ ನಿಖಲ ತಾಟಿದ ಅಜನದೊಟ್ಟಿಗೆ ಬರ ಮಂತೊಲ್ಲೆ ಬೆಸೆಂಟ್ ಕಾಲೇಜ್ ಕವಲೊಡೆದಿದೆ ಒಂದು ದುರಸ್ಥಿತಿಯಲ್ಲಿದೆ ಮತ್ತೊಂದು ದುಸ್ಥಿತಿಯಲ್ಲಿದೆ ಮನುಷ್ಯತ್ವದ ಬುನಾದಿ ಧರ್ಮ ಸತ್ಯದ ರೂವಾರಿ ಧರ್ಮ ತ್ಯಾಗದ ಪ್ರತೀಕ ಧರ್ಮ ಮನುಕುಲದ ಸೂತ್ರ ಧರ್ಮ ಇವೆಲ್ಲದರ ಗೊಂಚಲು ಮಾನವ ಧರ್ಮ ಆದರೆ ದುರಳಿಗಳು ಧರ್ಮಕ್ಕೆ ದುರುದ್ದೇಶದ ದೀಕ್ಷೆ ಧರಿಸಿ ಧರ್ಮದ ಸಾರವನ್ನು ಸೃಷ್ಟಿಗೆ ವಿರುದ್ಧವಾಗಿ ಅರ್ಥೈಸಿದಾಗ ಏನೇನು ಆಗುತ್ತದೆ ಎಂಬುದನ್ನು ನಾವು ನಿಮ್ಮ ಮುಂದೆ ಇಡಲಿದ್ದೇವೆ. ಲೋಕದ ಕಣ್ಣಿಗೆ ರಾಧೆಯು ಕೂಡ ಎಲ್ಲರಂತೆ ಒಂದು ಹೆಣ್ಣು ನನಗೂ ಆಕೆ ಕೃಷ್ಣನ ತೋರುವ ಪ್ರೀತಿಯು ನೀಡಿದ ಕಣ್ಣು ಪ್ರೀತಿಯು ನೀಡಿದ ಕಣ್ಣು
ಪ್ರೀತಿಯು ನೀಡಿದ ಕಣ್ಣು, ಪ್ರೀತಿಯು ನೀಡಿದ ಕಣ್ಣು. ನಾನು ನನ್ನದು ನನ್ನವರೆನ್ನುವ, ನಾನು ನನ್ನದು ನನ್ನವರೆನ್ನುವ ಹಲವು ತೊಡಕುಗಳ ಮೀರಿ, ಹಲವು ತೊಡಕುಗಳ ಮೀರಿ ಧಾವಿಸಿ ಸೇರಲು ಬೃಂದಾವನವ, ಧಾವಿಸಿ ಸೇರಲು ಬೃಂದಾವನವ. ರಾಧೆ ತುರುವಳು ದಾರಿ, ರಾಧೆ ತುರುವಳು ದಾರಿ. ಲೋಕದ ಕಣ್ಣಿಗೆ ರಾಧೆಯು ಕೂಡ ಎಲ್ಲರಂತೆ ಒಂದು ಹೆಣ್ಣು. ನನಗೂ ಆಕೆ ಕೃಷ್ಣನ ತೋರುವ ಪ್ರೀತಿಯು ನೀಡಿದ ಕಣ್ಣು, ಪ್ರೀತಿಯು ನೀಡಿದ ಕಣ್ಣು. ಮಹಾಪ್ರವಾಹ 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 ತಡೆಯುವರಿಲ್ಲ ಪಾತ್ರವೀರದ ತೊರೆ ಪ್ರೀತಿ, ಪಾತ್ರವೀರದ ತೊರೆ ಪ್ರೀತಿ. ತಡೆದರು ತನ್ನ ತೊರೆಯದು ಪ್ರಿಯನ, ತೊರೆದರು ತನ್ನ ತೊರೆಯದು ಪ್ರಿಯನ. ರಾಧೆಯ ಪ್ರೀತಿಯ ರೀತಿದು, ರಾಧೆಯ ಪ್ರೀತಿಯ ರೀತಿ. ಲೋಕದ ಕಣ್ಣಿಗೆ ರಾಧೆಯು ಕೂಡ ಎಲ್ಲರಂತೆ ಒಂದು ಹೆಣ್ಣು. ನನಗೂ ಆಕೆ ಕೃಷ್ಣನ ತೋರುವ ಪ್ರೀತಿಯು ನೀಡಿದ ಕಣ್ಣು, ಪ್ರೀತಿಯು ನೀಡಿದ ಕಣ್ಣು. आओ जी आओ घूमरड़ी खेल पाने पधारो साथ
पिया बिना सकी कलन परत मोहे गरी फलसी नदीना कलन परत मोहे गरी फलसी नदीना एरियाली पिया बिना जब दे पिया परदेश गमन किनो हृदय कटत मोहे तारे गिण गिण एरियाली पिया बिना सकी एरियाली गमदा पमद पमगरे साएरियाली गमदनी सनि दप मगरे साएरियाली रे गमदनी गरे सनि दप मगरे साएरियाली दनि सरे सनि दप नि दप मगरे साएरियाली पिया बिना सकी कलन परत मोहे गरी फलसी नदीना कलन परत मोहे गरी फलसी नदीना एरियाली पिया बिना जब दे पिया परदेश गमन किनो जब दे पिया पर सनि दप नि दप मगमदनि मदनि स जब दे पिया पर निरगरे सनि दप नि दप मगरे सा जब दे पिया पर निरे गम प मगरे निरे गमदनि सा जब दे पिया पर सनि दप नि दप मगमदनि मदनि स जब दे पिया पर देश गमन किनो हृदय कटत मोहे तारे गिण गिण एरियाली पिया बिना सकी एरियाली पिया बिना सकी कलन परत मोहे गरी फलसी नदीना कलन परत मोहे गरी फलसी नदीना एरियाली पिया बिना निरे गम प मद प नि द प मगरे सा गमदनि सनि दप नि दप मगरे सा एरियाली पिया बिना पम गम पद पम गम प मगरे सा निरे गमदनि गरे सनि दप मगरे सा एरियाली पिया बिना दनि दनि दप म प गम प मगरे सा निरे गमदनि गरे सनि दप मगरे सा एरियाली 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 पिया बिना जिंदा है तो प्याला पूरा भर ले कच्चा तूने चूरा कांच कर ले जिंदगी का ये घड़ा रे एक सांस में चढ़ा रे हिचकियों में क्या है मरना पूरा मर ले कोयला काला है चट्टानों में काला है अंदर काला बाहर काला पर सच्चा है सारा कोयला काला है चट्टानों में काला है अंदर काला बाहर काला पर सच्चा है सारा जिंदा है तो प्याला
तेरे कुर्बान मेरी माँ। वंदे संदेशे आते हैं हमें तड़पाते हैं, कुछ चिट्ठी आती है पूछे जाती है कि घर कब आओगे, कि घर कब आओगे, लिखो कब आओगे, कि तुम बिन ये घर सुना सुना है। मेजर इंदर, आपकी छुट्टी कैंसिल की जाती है। खुफिया सूचना मिली है कि मिलिटेंट सीमा पार से हमला करने की फिराक में है। आप जल्द से जल्द रिपोर्ट करें। यस सर। ಈ ಒಂಜಿ ಲೇಸಿಗೆ ಬೈದಿನ ಮಾತಿರೆಲ್ಲ ಯಾನ್ ಸೊಲ್ಮೆಲೆನ್ ಸಂದ ಒಂದುಲ್ಲ ಅಂಚೆನೆ ಈ ಒಂಜಿ ಮುರನ್ ಸರ್ ಬಂಡೇರು ಒಂಜಿ ಗಣೇಶನ ಒಂಜಿ ಪ್ರೋಗ್ರಾಮ್ ದಲ್ಪ ನಮಕೊಂಜಿ ಕಾಂಪಿಟಿಷನ್ ಉಂಡು ಪೋವುಲಿಯಾ ಪಂದು ಯಾನ್ ಮಸ್ತ್ ಖುಷಿಟು ಒತ್ತೊಂಡೆ ದಾಯ ಪನ್ನಗ ಇನಿ ಒಂಜಿ ಗಣೇಶನ ಒವ್ವಾಂಡಲ ಗಣಪತಿನ ದೀಪನಲ್ಪ ಒಂಜಿ ನಾಟಕ ಟೀಮುನ್ ಲೆಪ್ಪವೇರು ನಾಟಕ ಟೀಮುನ್ ಲೆತ್ತದ ಅಕ್ಲೆಗೆ ಒಂಜಿ 30,000 ಕೊರ್ದು ಅಕ್ಲ್ಡ್ ಒಂಜಿ ನಾಟಕನ ಗೊಬ್ಬವೇರು ಅವು ಮಾತ್ರ ಮಂತೊಂದುಲ್ಲೇರು ಆಂಡ ಬೆಲೆ ಒಂದುಪ್ಪುನ ಕಲಾವಿದೆರೆಗ್ ಕಲ್ತೊಂದುಪ್ಪುನ ಜೋಕುಲೆಗ್ ಬೆರಿ ತಟ್ಟದು ದುಂಬುದ ಸಾದಿನ ತೂಪವನಂಚಿತ್ತಿನ ಒಂಜಿ ಭಾರಿ ಮಲ್ಲ ಬೇಲೆನು ನಮ್ಮ ಬೊಕ್ಕಪಟ್ನದ ಯುವಜನ ಸಂಘ ಅಕ್ಷಯ ಬೊಕ್ಕಪಟ್ನ ಮಂಗಳೂರು 5ನೇ ವರ್ಷದ ಈ ಒಂಜಿ ಸಂಭ್ರಮಡ್ ಮಂದಿರ ಪನ್ನಗ ನಮ್ಮ ಏತು ಪುಣ್ಯವಂತೇರು ಖಂಡಿತವಾದ್ಲ ಮಸ್ತ್ ಖುಷಿ ಆಪುಂಡು ಸರ್ ಎಕಡೆ ಬತ್ತದ ಅಲ್ಪ ಕುಲ್ಲುನಾಗ ಮುಲ್ಪತುಯ್ಯ ಅವು ಮಾತ ಕಾಲೇಜ್ ಬತ್ತದುಂಡು SDM ಬೈದುಂಡು ಅವು ಕಾಲೇಜ್ ಈ ಕಾಲೇಜ್ ಮಾತ ಎಂಕುಲು ಒಂಜಿ ಯೂನಿವರ್ಸಿಟಿದ ಪ್ರೋಗ್ರಾಮ್ ಪೋನಾಗ ಇಂಚಿನ ಕಾಲೇಜ್ ಅಂತೂ ಒಂದುಲ್ಲ ಮುರಣಿ ಈ ಪ್ರೋಗ್ರಾಮ್ ಉಂಟು ಪನ್ನಾಗ ಬರು ಒಂಜಿ ಸಾಧಾರಣವಾದ ಅಲ್ಪದೊಂಜಿ 2-3 ಕಾಲೇಜ್ ಬರು ಇಜ್ಜಿ ಮಲ್ಲ ಕಾಲೇಜ್ ಬೈದುಂಡು ಶಿರುವ ಬೆಸೆಂಟ್ ಕೆನರಾ SDM ಪದುವ ಮಲ್ಲ ಕಾಲೇಜುಲು ಅಪ್ಪಂಡ ಈ ಪ್ರೋಗ್ರಾಮ್ ದೊಂಜಿ ತಾಕತ್ತಿ ಏತುಪ್ಪು ಕಾರ್ಣಿಕ ಏತುಪ್ಪು ಫಸ್ಟಿಗೆ ನಮ್ಮ ಈ ಒಂಜಿ ಬೋಳೂರುದ ಮಾರಿಯಮ್ಮಗ ಯಾನ ತರೆ ತಗ್ಗ ಒಂದುಲ್ಲ
ಈ ಒಂಜಿ ಅವಕಾಶನ ಕೊರ್ತಿನ ಯುವಜನ ಸಂಘ ಅಕ್ಷಯ ಬೊಕ್ಕಪಟ್ನ ಮಂಗಳೂರು ಮೊಕ್ಲೆಗಿಲ ಸೊಲ್ಮೇಲಿನಿ ಅನ್ ಸಂದ ಒಂದಿಲ್ಲ ಒಂಜಿ ಬೇಚಾರ ಕನ್ನಡ ನೀರು ಬರ್ಪುಂಡು ಯಾನ ಮಂತಿನ ಸ್ಕಿಟ್ ಲಕನೆ ನಮ್ಮ ತುಳುವ ನಾಡಿಡು ನಮ್ಮ ಓಲು ಪೊನ್ನಗ ಮರ್ಯಾದಿನ ಕೊರೊಂದುಲ್ಲ ಏತೋ ಅತ್ಯಾಚಾರಲು ನಮ್ಮ ಈ ತುಳುವ ಮನ್ನಡೆ ಅವೊಂದುಂಡತೆ ಏಪನೆಕ್ಕ ಅಂತ್ಯ ತಿಕ್ಕುನು ನಿಖಿಲು ಯೋಚನೆ ಮನ್ಪೊಡಾತಂಡು ನಿಖಿಲು ಲಕ್ಕುದುನ್ ತೋಡಾತಂಡು ನಮ್ಮ ಲಕ್ಕುದುನ್ ತೋಡಾತಂಡು ಓಲ ಇತ್ತಂಡು ಅತ್ಯಾಚಾರ ಅಲ್ಪ ಅಂಚಿ ಓಲಕ್ಕೇನೊಂದಿತ್ತ ದುಂಬು ಆಂಡವು ಬತ್ತದು ಇನಿ ನಮ್ಮ ತುಳುವ ನಾಡಿಡೆ ಅವೊಂದುಂಡು ನೆನಪುದಿಲೆ ಎಲ್ಲ ಬರಿತಿಲ್ಲಗಾವು ಎಲಂಜಿ ಎದುರ್ದೆಲ್ಲಗಾವು ಐತೆಲಂಜಿ ನಮ್ಮ ಇಲ್ಲಡ್ಲ ಒಂಜಿ ಪೊಣ್ಣು ಬಾಲೆ ಉಲ್ಲಲತೆ ಐಕ್ ನಮ್ಮ ಪೊಣ್ಣನ ವಿರುದ್ಧ ಆಪಿನ ಒವ್ವೇ ಎಂದು ಇತ್ತಂಡಲ್ಲ ಲಕ್ಕದುಂತು ಹೋರಾಡುಗ ಪೊಣ್ಣು ನಮ್ಮ ಅಮ್ಮ ಇತ್ತಿಲಕ ಒರ್ಂಬ ತಿಂಗಳು ಬಂಜಿಡುದೀದು ಒರ್ಂಬ ಗಳಿಗೆ ಬಂಜಿಡುದೀದು ನಮ್ಮನು ಅಲ್ಲ ಗರ್ಭ ಲೋಕರ್ದು ನಮ್ಮನು ಭೂಲೋಕಗ ಹುಟ್ಟಲು ಏತ್ ಮಲ್ಲ ದೇವೇರು ಆರೇ ಸುರುತ ದೇವೇರು ನಮ್ಮ ಅಮ್ಮನೇ ದೇವೇರು ನಿಜವಾದ ಎಂಕ ಕನ್ನಡ ನೀರು ಬರ್ಪುಂಡು ಎಂಕ ಅಮ್ಮಲ ಇಜ್ಜೇರು ಪಪ್ಪಲ ಇಜ್ಜೇರು ಐಕೋಸ್ಕರ ನಿಖಲ್ನ ಅಮ್ಮನೇ ಎಂಕ ಅಮ್ಮ ಇತ್ತಿಲಕ ನಿಖಲ್ನ ಅಮ್ಮನ ಏಪಲ ಕನ್ನಡ ನೀರು ಬರ್ಪಾರ ನಿಖಲು ಬುಡ್ರೆ ಬಲ್ಲಿ ಅರ್ನ ತಿಗಲೆ ಬೊಟ್ಟು ಉಂತುನ ಮುಟ್ಟಲ ಅರೇನ್ ತೆಲ್ಪ ಒಂದಿ ನಿಖಲು ತೂವೋಡು ಪಂದಿ ಅನ್ ಕೇನೊಂದುಲ್ಲ ಅಂಚೆನೆ ಸೊಲ್ಮೇಲಿನ ಸಂದ ಒಂದುಲ್ಲ ಇರೇಗ್ಲ ಬೊಕ್ಕೊಂಜಿ ಬೇಜಾರ್ ಸಂಗತಿ ನನ್ನ ಈ ಕಾರ್ಯಕ್ರಮ ಎಂಕುಂಡ ಗೊತ್ತಿಜ್ಜಿ ಮೂಲು ದಯಪನಗೆ ಡಿಗ್ರಿ ಫೈನಲ್ ಇಯರ್ ಕಲ್ತೊಂದುಲ್ಲ ನಾನ ಬೊಕ್ಕಲ ಗ್ರಾಜುಯೇಟ್ ಕಲ್ಪನಕ್ಲೆ ಎತ್ತಂಡ ಪೋಸ್ಟ್ ಗ್ರಾಜುಯೇಟ್ ದಕ್ಲೆ ಎತ್ತಂಡ ಯಾನು ಬರ್ರೆ ತಯಾರು ಇಲ್ಲ ಇನಿ ಎನ್ನ ಪುದಾರ್ನ ಬರೆದಿಲ್ಲ ಎಂಕಲ್ನ ಟೀಮ್ ಏಪಲ ರೆಡಿ ಉಂಡು ಸರ್ कोई मुमताज हो तो और पास कोई ಮೇಸ್ತ್ರಿ भी हो तो ಮೇಸ್ತ್ರಿ ಬೋಡತ ಈಗ ಎನಿವೆ ಥ್ಯಾಂಕ್ ಯು ಸೋ ಮಚ್ ಬ್ರಿಯಾಸ್ ಟುಗೆದರ್ ಸೊ ಥ್ಯಾಂಕ್ ಯು ಸೋ ಮಚ್ ಇತ್ತ ಈ ಮಿತ್ತರ್ ಮೇಗ ಈ ಗತ್ತರ್ ಮೇದೊಟ್ಟಿಗೆ ನಮ್ಮ ಈ ಒಂದು ಲೇಸಿನ ದುಂಬು ಕಾನ್ಫಿಡೆನ್ಸಿನ ಪೊರ್ತುರು ಸುರುಕಾದ ತಾಟಿಗ ನಿಖಲು ಜೋರಾದ ಪೊಡು ಐಡು ತುಂಬು ನಮ್ಮ ಜಡ್ಜಸ್ ನಕ್ಲ ಒಂಜಿ ಅನಿಸಿಕೆ ಕೇನ್ನಂಚಿನ ಪೊರ್ತು ದಯಮಲ್ತದ ಸುರುಕಾದ ಮಿತ್ತರ್ ಮೇಗ ಲೆಪ್ಪುಲೆ ನಮ್ಮ ದ ಸ್ಟಾರ್ ಕೊರಿಯೋಗ್ರಾಫರ್ ಸೂರಜ್ ಸನೀಲ್ ಸೂರಜ್ ಸರ್ ನಮಸ್ಕಾರ ಸುರುಕಾದ ಸೂರಜ್ ಸರ್ಗೆ ಒಂಜಿ ತಾಟಿ ಕೊರ್ಲೆ ಎನ್ನ ಒಂಜಿ ಬೆಸ್ಟ್ ಫ್ರೆಂಡ್ ಲಿಸ್ಟೆಡ್ ಮೇರ್ಲ ಒಂಜಿ ದಯಪನಗ ಮಸ್ತ್ ವೇದಿಕೆ ಎಂಕ ತಿಕ್ಕಿನಾರು ಮಸ್ತ್ ವೇದಿಕೆ ಎಂಕ ಸಪೋರ್ಟ್ ಮಲ್ತಿನಾರು ಸೊ ದಯಮಲ್ತ ತಾಟಿ ಕೊರ್ಲೆ ಸೂರಜ್ ಸನೀಲರಿಗೆ ಸರ್ ಎನ್ನ ಪಾತೆರೆಜ್ಜಿ ಜಿಪ್ಪಾಡಿಯ ಸೊ ಸುರುಕಾದ ನಿಖಿಲ್ ನಿಖಿಲ್ ಒಂಜಿ ರಿಕ್ವೆಸ್ಟ್ ಮಲ್ಪುನು ಮೇರ್ನ ನನ್ನ ದುಂಬಗ ಪುಂಡಿ ಪನವ್ ಪನ್ಪಿನ ಚಿತ್ರ ಬರೋದುಂಡು ಸಾಂಸ್ಕೃತಿಕವಾದ ನಮ್ಮ ಈ ಲೋಕದ ಈ ಮಣ್ಣದ ನಮ್ಮ ಈ ತುಳು ಮಣ್ಣದ ಪೊರ್ಲಾದಿಗೆನ ತೋಜವನಂಚಿನ ಒಂಜಿ ಸಿನಿಮಾ ಒಂದು ಆ ಸಿನಿಮಾನ ತೂಲೆ ಆ ಸಪೋರ್ಟ್ ಮನ್ಪುಲೆ ಅರ್ರ ಆ ಒಂಜಿ ನಾಯಕ ಪಟ್ಟಡು ಬರ್ಪಿನಂಚಿನ ಸಿನಿಮಾ ಒಂದು ಸರ್ ಸುರುಕಾದ ಇನಿತ ಈ ಲೇಸ್ಡ್ ಪರ್ಫಾರ್ಮ್ ಮಲ್ತಿನಕ್ಲ ಬಗ್ಗೆ ಒಂಜಿ ರಡ್ಡು ಪಾತೆರ ಮಾತೆರಗ್ಲ ಎನ್ನ ಉಡಲ್ ದಿಂಜಿ ಸೊಲ್ಮೇಲು ಒಂಜಿ ಬಾರಿ ಎಡ್ಡೆ ಪ್ರೋಗ್ರಾಮ್ yang ಕಾಂಡೆ ಬೈದೆ ಪತ್ತರೆಕ್ ಸೊ ಇತ್ನೆಟ ಒಂಜಿ ಎಂಟರ್ಟೈನ್ಮೆಂಟ್ ಪ್ರೋಗ್ರಾಮ್ ಬಾರಿ ಶೋಕಾದ ನಡತಂಡು ಆ್ಯಂಡ್ ಸ್ಪೆಷಲಿ ಯುವಜನ ಸಂಘ ಅಕ್ಷಯ ಮುಖಲ ಏನು ಸ್ಪೆಷಲಿ ಕಂಗ್ರ್ಯಾಚುಲೇಟ್ ಪನ್ಪೆ ದಾಯಪಂಡ ಯಾ ಮಸ್ತ್ ಕಡೆ ಗಣೇಶೋತ್ಸವ ಪ್ರೋಗ್ರಾಮ್ ಪೂರ ಪೋಪೆ ನಾರ್ಮಲಿ ಒಂಜಿ ಡಾನ್ಸ್ ಕಾಂಪಿಟೇಷನ್ಸ್ ದೀಪೇರ್ ಅಫ್ಕೋರ್ಸ್ ಯಾನ್ಲ ಒಂಜಿ ಕೊರಿಯೋಗ್ರಾಫರ್ ಆದ ಇತ್ತಿನಾಯ್ ಬಟ್ ಮೂಲ ಎಂಚಿನ ಪಂಡ ಒಂಜಿ ವೆರೈಟಿ ಎಂಟರ್ಟೈನ್ಮೆಂಟ್ ಪ್ರೋಗ್ರಾಮ್ ನದಿದು ನಾಟ್ ಓನ್ಲಿ ಫಾರ್ ದ ಡಾನ್ಸ್ ಈವನ್ ಮ್ಯೂಸಿಕ್ ಈವನ್ ಆರ್ಟಿಸ್ಟ್ ನಕ್ಲೆ ದಟ್ ಈಸ್ ಸ್ಕಿಟ್ ಅಂಚಾವಡು ಸೊ ವೆರೈಟೀಸ್ ಮಾತಾ ಟ್ಯಾಲೆಂಟ್ ನಕ್ಲೆಗ್ಲ ಸಪೋರ್ಟ್ ಮಾಡ್ನ ಒಂಜಿ ಸೂಪರ್ ಬಾಯ್ನ ಕೆಲಸನ ಯುವಜನ ಸಂಘ ಅಕ್ಷಯದಕ್ಲು ಮಂದಿರ ಐ ಹಾರ್ಟ್ಲಿ ಕಂಗ್ರ್ಯಾಚುಲೇಟ್ ದೆಮ್ ಫಾರ್ ದಿಸ್ ದಾಯಪಂಡ ಕೆಲವರು ಪಂಪ್ನುಂಡು ಡ್ಯಾನ್ಸ್ ದಕ್ಲೆ ಮಸ್ತ್ ಕಾಂಪಿಟೇಷನ್ ದೀಪೇರು ಬೇತೆ ಫೀಲ್ಡ್ ದಕ್ಲೆ ದೀಪುಜರನ್ ಬಟ್ ಮೂಲು ಈವನ್ ಕ್ಲಾಸಿಕಲ್ ಸಿಂಗರ್ಸ್ ನಕ್ಲೆಗ್ಲ ಒಂಜಿ ಎಡ್ಡೆ ಅಪರ್ಚುನಿಟಿ ದಿಕ್ಕದಿತ್ತನ್ ಈವನ್ ಕ್ಲಾಸಿಕಲ್ ಡ್ಯಾನ್ಸರ್ಸ್ ನಕ್ಲೆಗ್ ಅವಡು ಅತ್ತು ಫೋಕ್ ದ ಮಿತ್ ಇಂಟ್ರೆಸ್ಟ್ ಇತ್ತು ನಕ್ಲೆಗ್ ಸೊ ವೆರೈಟೀಸ್ ಆಫ್ opportunities for the varieties of peoples. So that is the aim which I liked by the Yojana Sangha Akshaya. ಕಿರಿಕ್ ಪಾಟಿಡ್ ಕಿರಿಕ್ ಮಲ್ತಿನಂಚಿನ ನೀತಾ ಮುರಳೀಧರ್ ಬಲಿ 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 ಬೇಗ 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 ಇತ್ತಾರಿಗೆ ಒಂಚೂರು ಕಿರಿಕ್ ಯಾವ ಮಲ್ಪರಲ್ಲ ಎಂಕ್ಲೊಂಚೂರಲ್ಲ ಎಲ್ಲ ನಿಲ್ಕದು ಪಂಚ ಮುಗಿ ಅದು ಪಿಕ್ಚರ್ ದಲಕ ಇರಲ್ಲ ನೂಗಾನ ಅಂತ ಪುಣ್ಯ ಅಲ್ಲ ಮುಲ್ನು ಕರಜ್ಜಿ ಅವ ಮಸ್ತ್ ಜನ ತೂತು ಜರತ ಸಾನ್ವಿನ್ ಕೆರ್ತಿನಿ ಮೂಲ ಓಕೆ ಸೊ ಎನಿವೇಸ್ ಕಿರಿಕ್ ಪಾರ್ಟಿ ಖ್ಯಾತಿಯ ನೀತಾ ಮುರಳೀಧರ್ ಎಂಚಾಂಡೆ ಈತ ಪರ್ಫಾರ್ಮೆನ್ಸ್ ಈತ ಕಾಲೇಜ್ ಉಂಡು ಈತ ಕಾಲೇಜ್ ದಕ್ಲಿಕ್ಕೆ ದಾದ ಪನ್ಪರ್ ನಿಜವಾದ ಸುರುಕಾದ ಎನ್ನ ಆರಾಯ್ದ ದೇವಾಯಿ ನಂಚಿನ ವಿದ್ಯಾ ಗಣಪತಿ ಯಾನ್ ಮಾತಾ ಎಂಕ ಎಲ್ಲೆರ್ದಿಂಚ ಎನ್ನ ಅಪ್ಪ ಅಮ್ಮೆ ಕಲ್ಪಾದಿನಿ ಈಗ ಗಣಪತಿನ ಒಂಜಿ ಮೈನ್ ಆರಾಧ್ಯ ಮಲ್ತಂಡಾಂಡ ವಿದ್ಯೆ ಕೊಯ್ಕ್ಲ ಕೊರಗ್ ದಾಪಜಿ ಅತ್ತ ಕಲೆ ಕೊಯ್ಕ್ಲ ಕೊರಪಜಿ ಅಂಚೆ ಯಾನ್ ಇಲ್ಲೆಡ್ ಬಾರಿ ಪೋಕ್ರಿದ ಬಾಲ ಇಲ್ಲದ ಅಂಚದ ಮಾತ ನೆರಡೆ ಪೆಟ್ಟು ಪೂರ ಫಸ್ಟ್ ಎಂಕೆ ಆಂಡ ಇಲ್ಲಡ್ ಮಾತಾಡ್ಲ ಫಸ್ಟ್ ಪ್ರೈಸ್ ಕನಪುನಿ ಆನೆ
ಅಂಚಾದ ಪುನಗ ಎನ್ನ ಸಾತ್ ಮಾಫ್ ಮನ್ಪಿರತ್ತೆ ಸಾತ್ ಕೂನ್ ಮಾಫ್ ಅಂಚ ಯಾರು ಮಲ್ತಿನ ಉಪದ್ರ ಪೂರ ಅಂಚಿ ಬರಿಕ್ ಪಾಡೋದಿತ್ತೀರ ಇಲ್ಲದಕ್ಕಲು ಅಂಚಾದ ಇನಿಕಾನಗ ನಿಜವಾದ ಎಂಕೆ ಖುಷಿ ಅಪನತ್ ಎಂಕೆ ಒಂಜಿ ಪ್ರೇರಣೆ ಕೊರ್ಪನ ವಸ್ತು ಬಂಡ ನಮ್ಮ ತುಳುನಾಡು ಈ ನಮ್ನೆ ನಿಜವಾದ ಪನ್ಪಿನ ಊರೊರ್ಮೆ ಪ್ರಸಿದ್ಧಿ ಪಡಿದಾತಂಡು ಯಾನು ಒವ್ವೇ ವಿಷಯ ಹಿಡಿತೆ ಯಾನು ಬ್ಯಾಂಗ್ಳೂರು ಇತ್ತಂಡಲ್ಲ ಆಯ್ತು ಒಂದು ಎನ್ಮ ವರ್ಷ ಅಂಡ್ ಆಂಡ ಒವ್ವೇ ವಿಷಯ ಅವಡು ಒಂಜಿ ಕುಡ್ಲದ ವಿಷಯ ಏರ್ಲ ಪಣ್ಣಿ ಕೊಡ್ಲೆ ಅಕಲ ಸುರುಕಾದ ಬಾಯಿ ಮುಚ್ಚವೆ ದಾಯಪಂಡ ಕುಡ್ಲ ಶ್ರೇಷ್ಠ ತುಳುನಾಡು ಪರಶುರಾಮನ ಸೃಷ್ಟಿ ಭೋಜರಾಜ ವಾಮಂಜೂರ್ ಯಕ್ಷಗಾನ ಸುರುಕಾದ ಅರೆಗೆ ತರೆತಗ್ಗಾದ ಈ ಪೊರ್ಲ ಮತ್ತರ್ಮದ ಮೆತ್ತ ಗತ್ತರ್ ಮಳೆ ಎತ್ಕೊಂಡೊಂದುಲ್ಲ ಸರ್ ಇರೆಗ ತರ ತಗ್ಗಾದು ಸ್ವಲ್ಪ ಸಂಧೆ ಆಯ್ತು ಮತ್ತೊಂದು ಸಂಭ್ರಮ 2018 ಈ ಒಂದು ಪೊರ್ಲ ಮತ್ತರ್ಮಗೆ ಎತ್ಕೊಂಡೊಂದುಲ್ಲ ಯುವಕ ಸಂಘ ಅಕ್ಷಯ ಬೊಕ್ಕಪಟ್ಟಣ ಮಂಗಳೂರು ಮೊಕಲ 50 ವರ್ಷದ ವಿಶೇಷ ಕಾರ್ಯಕ್ರಮ ಸುರುಕಾದ ಮಾತ್ರೆಗಳ ಈ ಚೌತಿದ ಶುಭ ದಿನದ ಮಾತ್ರೆಗಳ ಶುಭಾಶಯನ ಕುರೊಂದುಲ್ಲೆ ಗಣಪತಿ ದೇವಿಯರ್ನ ಪಾದಗೂ ಅಡ್ಡಬೂರೊಂದು ಈ ಪುರ್ಲಗಂಟದ ಕಾರ್ಯಕ್ರಮ ಇನಿ ನಡತೊಂದುಂಡು ಅವಲ 50ನೇ ವರ್ಷದ ಕಾರ್ಯಕ್ರಮ ಅಂತ ಬಂದಾಗ ಒಂದು ಎಲ್ಲಿಯ ವಿಷಯ ಇತ್ತು 5 ವರ್ಷ ನಡೆದೊಂದು ಬೈದಿನ ಈ ಗಣಪತಿ ದೇವಿಯರ್ನ ಈ ಸಾನ್ನಿಧ್ಯೋಡು ಇನಿ ಗಣಪತಿ ದೇವಿಯರ್ನ ಈ ಎದುರುಡು ಅವೇತೋ ಪ್ರತಿಭೆಲೆಗೆ ಎಡೆಡ್ಡೆ ಅವಕಾಶಗಳು ಕೊರೊಂದು ಅಕಲಿಗೆ ಅಕಲ್ನ ಬೆರಿಬೊಟ್ಟು ನಂಚಿನ ಅಕಲಿಗೆ ಪ್ರೋತ್ಸಾಹ ಕೊರಪಿನಂಚಿನ ಪುರ್ಲುದ ಕೆಲಸನು ಇನಿ ಯುವಕ ಸಂಘ ಅಕ್ಷಯ ಮಲ್ತೊಂದುಂಡು ನಲ್ಲಾತ್ ದೇವಿರು ನಿಕ್ಲಿನ ಎಡ್ಡೆ ಮಲ್ಪಡು ಮಸ್ತ್ ಜನ ಕಲಾವಿದರು ಅವಕಾಶ ತಿಕ್ಕಂದೆ ಪಿರವಲ್ಲೇರು ಅಂಚಿನ ಜೋಕ್ಲಿನ ಮಾತ ಅಪ್ಪೆಮ್ಮೆ ಪ್ರೋತ್ಸಾಹ ಕೊರ್ಲಿ ಶಾಲೆಡು ಗುರುಕುಲಕ್ಕೂ ಪ್ರೋತ್ಸಾಹ ಕೊರ್ಪೇರು ಐ ತೊಟ್ಟಿಗೆ ಇಂಚಿನ ಸಂಘ ಸಂಸ್ಥೆದಕ್ಕೂ ಮಾತ್ರ ಪ್ರೋತ್ಸಾಹ ಕೊರಿಯಾರಂದಂಡ ಆ ಜೋಕುಲು ವೇದಿಕೆಡು ಪರ್ಫಾರ್ಮೆನ್ಸ್ ತೋಚ್ಪೋಯರು ಅಕಲ ಅಭಿನಯವನ್ನು ತೋಚ್ಪೋಯರು ಜೋಕುಲು ಒಂಜಿ ನಮ್ಮ ಈ ಊರುಡು ನಮ್ಮ ದೇಶಡು ನಮ್ಮ ರಾಜ್ಯಡು ನಮ್ಮ ಜಿಲ್ಲೆಡೆ ಎಡ್ಡೆ ಪುದರ ಕನಪಿನಂಚಿನ ಸಾಮರ್ಥ್ಯ ಜೋಕುಲೆಗುಂಡು ನಮ್ಮ ಸುರುಕಾದು ಜೋಕುಲಿಗೆ ಎಡ್ಡೆ ವೇದಿಕೆಯನ್ನು ಕೊರ್ಕ ಆ ವೇದಿಕೆ ಇನಿ ಅಕ್ಷಯ ಹಿಡಿದು ತಿಕ್ಕೊಂದುಂಡು ಪನಿಯರಿಂಗ್ ಮಸ್ತ್ ಖುಷಿಯಾಗೊಂದುಂಡು ಅವಿರ್ನ ಇಂಚಗು ಮಸ್ತ್ ರಿಲೀಸ್ ಆಯ್ನ ಪದ ಓ ತುಳುನಾಡ ಪೆರ್ಮೆದ ಆನೆಗಲೇ ಯಕ್ಷಗಾನ ತುಳುನಾಡ ಪೆರ್ಮೆದ ಆನೆಗಲೇ ಯಕ್ಷಗಾನ ಧನ್ಯವಾದ ಎನ್ನ ಒಂಜಿ ಬೊಟ್ರೆ ಅಪ್ಪ ನಿಕ್ಲು ಬಟ್ಲು ಜೋರಾದು ಮಾತಾಡಲ್ಲ once again ಥ್ಯಾಂಕ್ ಯು ಸೋ ಮಚ್ ಸರ್ ಈ ಒಂಜಿ ಗೆಲ್ಗಡೆ ಇರೇಗ ಈ ಒಂಜಿ ಮತ್ತರ ಬಂದ ವೆತ್ತ ತರ ತಕ್ಕದ್ದು ಸ್ವಲ್ಪ ಸಂದೈತೆ ಮಲ್ತೊಂದು ಇತ್ತೆ ದಯಮಲ್ತದ ನಮ್ಮ ಐನ್ ಕಾಲೇಜ್ ದ ಸ್ಟೂಡೆಂಟ್ ನಕಲ ರೆಪ್ರೆಸೆಂಟೇಟಿವ್ ದಯಮಲ್ತ ಮಿತ್ತ ಬರ್ತದೆ ನಿಖಲ್ನ ಬೊಕೊಂಜಿ ವಿಷಯ ದಯಪನ್ನಾಗ ಹಿಂಗೆ ಬೇತಂಜಿ ಕಾರ್ಯಕ್ರಮ ಮುಗಿತು ಎಂಗಲ ಶೂಟಿಂಗ್ ಪಾರಂದು ಬರ್ತೀನಿ ನಮ್ಮ ಮಿತ್ರರಂಚಿನ ಮಹೇಶ್ ಅಣ್ಣಿ ಎಂಗಲ ದೋಸ್ತಿ ಜಗ್ಗು ಮಸ್ತ್ ಎನ್ನ ನಮ್ಮ ಅಭಿಮಾನಿ ಬಳಗನೆ ಎರಡ ಅಗ್ಲ ಉಂಡು ನಮ್ಮ ಜಗ್ಗು ಮಸ್ತ್ ಆತ್ಮೀಯತೆ ಬರ್ರೆ ಒಂದಿತ್ತೇರಿ ದಯಪನ್ನಾಗ ಮಹೇಶ್ ಅಣ್ಣನ ಮಸ್ತ್ ಆರು ಮಸ್ತ್ ಅರ್ನ ಬಗ್ಗೆ ಪಂಡೇರು ಅಂಚಾದು ಪುನಗ ಇಕ್ಷೆ ಜಾಗ ಬಲೆ ಅತ್ತ ಕ್ಲಬ್ಬದ ಜವಣಿಯರ್ನ ಆ ಒಂದು 50 ವರ್ಷದ ಕಾರ್ಯಕ್ರಮಗೊಂದು ಬರಡೊಂದು ಲೆತ್ತಿನಿರ್ದವರ ಯಾನ್ ಇಡೆಮುಟ್ಟ ಬತ್ತೆ ಬೇತೆ ಕಾರ್ಯಕ್ರಮಕ್ಕೆ ಅಗತ್ಯ ಇಂಕ ಪೋಯಾರಂಡು ಅಂಚಾದು ಪುನಗ ರೆಡ್ಡೇ ನಿಮಿಷ ಸರ್ ರೆಡ್ಡೇ ನಿಮಿಷ ಇರ್ನ ಎಂಗ್ಲ ರೆಡ್ಡೇ ನಿಮಿಷ ದೆಪ್ಪ ಒಂಜಿ SDM ಕಾಲೇಜು ಮಂಗಳೂರು ನೆತ್ತ ರೆಪ್ರೆಸೆಂಟೇಟಿವ್ ದಯಮಲ್ತದ ಬತ್ತದ ಈ ಮೋಕೆದ ಈ ನಮ್ಮನ ಮೇರೆಡೆಗೆ ತೊಂಡು ಬಂದಕ್ಕೆ ಅಂದಳೆ ದಯಮಲ್ತ ಜೋರಾನ ತಾಟಿ ಬಾರಡ ಪದವು ಕಾಲೇಜು ಮಂಗಳೂರು ಬಾರಿ ಪುರ್ಲಾಯನ ಪರ್ಫಾರ್ಮೆನ್ಸ್ ನಮ್ಮದು ಬುದ್ಧಿದಿತ್ತೇರು ಅದೊಟ್ಟಿಗೆ ಪದವು ಕಾಲೇಜ್ ನಮ್ಮೊಟ್ಟಿಗೊಂಡು ಪದವ ಕಾಲೇಜ್ ನರದುಂಬು ಬೆಸೆಂಟ್ ಕಾಲೇಜು ಮಂಗಳೂರು
ಅಂಜನೆ ಸೆಂಟ್ ಮೇರೀಸ್ ಶಿರ್ವ, ಸೆಂಟ್ ಮೇರೀಸ್ ಕಾಲೇಜ್ ಶಿರ್ವ, ಕೆನರಾ ಕಾಲೇಜ್ ಉಲ್ಲೇರ ಕೆನರಾ ಕಾಲೇಜ್ ದಕ್ಕಲೆ ಥ್ಯಾಂಕ್ ಯು ಸೋ ಮಚ್ ಸರ್, ಥ್ಯಾಂಕ್ ಯು ಸೋ ಮಚ್. ಈ ಒಂಜಿ ಪೊರ್ಲೈನ ಬಂತೀನಿ ಈಗ ಅಕ್ಷಯ ಯುವಕ ಸಂಘ ದೇವೇರು ನಲ್ಲಾತ್ ಅಕ್ಷಯನು ನಿಖಲಿಗೆ ಕೊರದು ನಿಖಲ್ನ ನನ್ನ 75 ವರ್ಷದ ಕಾರ್ಯಕ್ರಮ ದೇವರನ ಸೇವೆ ನಡತೊಂದು ಪಡು ಮಾತೇರನ ಪ್ರೀತಿ ಈ ಕಲಾವಿದ ಮಿತ್ತು ಪಡು. ನಮಸ್ಕಾರ. ಅಂಜನೆ ನಮ್ಮ ಅರುಣಿರ ದುಂಬಗ ಬತ್ತದ ನಮ್ಮ ಅಕ್ಷಯ ಯುವಜನ ಸಂಘ ನೆತ್ತ ಅರುಣ್ ಮೇರು ದುಂಬಗ ಬತ್ತದ ಮೇರೆಗ ಪೂಪುರ ಪದದ ಮಾನದಿಗೆ ಮನ್ಪಡು ಬಂದಕ್ಕೆ ಏನೊಂದಿಲ್ಲ ಸರ್ ಮೇಲೆ ಸರ್. ಥ್ಯಾಂಕ್ ಯು ಸೋ ಮಚ್. ತಾಟಿ ಬಾಡು ಜೋರಾದ ಭೋಜರಾಜ್ ಹೂವಾ ಮಂಜು ನಮ್ಮ ಪ್ರೈಸ್ ಡಿಸ್ಟ್ರಿಬ್ಯೂಷನ್ ತಂಚಿ ಪೆಜ್ಜೆ ದೀಪನಂಚಿನ ಹೊರತು ಆ ಪೆಜ್ಜೆ ದೀವಡ್ದುಂಬು ನಮ್ಮ ಮಿತ್ತರ್ ಮೇಗ ನನ್ನವರೇ ತೀರ್ಪುಗಾರನ ಲೆಪ್ಪನಂಚಿನ ಹೊರತು ದಯಮಂತು ನಿಖಲ ದೊಡ್ಡ ಆಯ್ನ ತಾಟಿ ಬರ್ಲೆ RJ ಅನುರಾಗ್. RJ ಅನುರಾಗ್ ಪಾತೆರ್ ನೆಟ್ ಬಿಸ್ಸೇರು ಅಂಡ ಬಿರ್ಸದಿಗೆ ಎತ್ತನಲ್ಲ ಮಿತ್ತು ಬರ್ರೆ ಬಾರಿ ನಾಚಿಗೆ ಮಲ್ತೊಂದುಲ್ಲೇರ ಅತ್ತು ಪೊರ್ತಾಂಡ್ ಬಂದು ಮಲ್ತೊಂದುಲ್ಲೇರ ಗೊತ್ತುಜ್ಜಿ ಮಾತ್ರ ಮನಸ್ಸಿಂದ ಇರೋದುಲ್ಲೇರ. ಎನಿವೇಸ್ RJ ಅನುರಾಗ್ ಬಲ್ಲೆ ಎಂಚಾಂಡಿ ಇನ್ನಿತ ತೀರ್ಪುಗಾರಿತ್ವೆ ಬೊಕ್ಕ ಈತು ಜನಕಲು ಜೋಕುಲ್ ಪ್ರೋಪುನಗ ಬಾರಿ ಖುಷಿತ ವಿಷಯ ದೇವನಾಗ ಈತ ನೇಟ ಕಾಲಿ ಮುಲ್ಪ ಪೋನಾಗ ಬನ್ನಗ ದೇವರಿಗೆ ಕೈ ಮುಗಿ ಒಂದು ಪೋಂದಿತ್ತ ಅಂಡ 5ನೇ ವರ್ಷ ಬನ್ನ ಕೊಂಚ ಮಲ್ಲ ಕಾರ್ಯಕ್ರಮ 5ನೇ ವರ್ಷದ ಕಾರ್ಯಕ್ರಮ ವೇದಿಕೆ ಉಂತುನ ಆಯ್ತು ಒಟ್ಟಿಗೆ ಇಡೀ ದಿನ ನಿಖಲೊಟ್ಟಿಗೆ ಮುಲ್ಪ ಕುಲೊಂದು ಕಾರ್ಯಕ್ರಮ ತೂಪುನ ಆಯ್ತು ಒಟ್ಟಿಗೆ ಕೂಡ ಕಾರ್ಯಕ್ರಮದ ಅಕೇರಿ ಮುಟ್ಟ ಉಂತು ನಚ್ಚಿನ ಒಂಜಿ ಮಲ್ಲ ಸೌಭಾಗ್ಯ ಎಂಕ್ಲೆಗ್ ತಿಕ್ಕಂಡು ಭೋಜನೆಲ್ಲ ಬಂಡೇರು ಅಕ್ಷಯ ಅಂದ್ ಬಂಡ ನಿಕ್ಲೆಗೆ ಅಕ್ಷಯನ್ ಕೊರಡು ಅಕ್ಷಯ ಬಂಡ ಅವು ಏಪಲ ಉಂತು ನತ್ತಿಗೆ ಏಪಲ ಕುರೊಂದು ಉಪ್ಪು ನಂಚಿನ ಅಂಚದು 5 ವರ್ಷದ ಕಾರ್ಯಕ್ರಮ ಅಂಚನೆ ನಡ್ತೊಂದು ಬೈದಂಡು ಈ ನಮ್ನೆ ಕಾರ್ಯಕ್ರಮ ಆಡು ಒಂದು ಅಂಡ ಸಾಧಾರಣ ಒಂಜಿ 100 ಜಂತ ತಂಡ ಬೋಡು ಅಂಡ ಮೂಲಿ ಏರ್ಲ ಆತ್ ತಲ ಗಡಿ ಬಿಡಿ ಆರಾಮಡ್ ಕಾರ್ಯಕ್ರಮ ಒಂದುಂಡು ಐಕ್ ಸಾಕ್ಷಿ ಈ ವೇದಿಕೆ ಉಪ್ಪುನು ಆ ದೇವರಿಗೆ ಮೋನೆ ಪಾಡ್ದು ಅಂಚಾದ ಆರೇ ಅಲ್ಪ ಕುಲೊಂದು ಪೂರ ಎಲ್ಲ ತೂವೊಂದುಲ್ಲೇರು ಖಾಲಿ ನಿಮಿತ್ತ ಮಾತ್ರ ಒಂಜಿ ಆತ ಜನನಾರು ಸದಸ್ಯರು ಮಂದದ ಅಕಲ್ಡ ಬೇಲೆನ ಮಲ್ಪ ಒಂದುಲ್ಲ ಅಂಚಾದ ಎಂಕಲ್ನ ಸೌಭಾಗ್ಯ ವೇದಿಕೆಗೆ ಬರ್ರೆ ಅವಕಾಶ ತೆಕ್ಕಿನ ಆಯ್ತು ಒಟ್ಟಿಗೆ ಪೂರ ಎಲ್ಲ ಬಂಡೇರು ಕಲಾವಿದರ ನಕ್ಲೆಗೆ ಸುರುಕಾದ ಬೋರ್ಡ್ ಐನವು ವೇದಿಕೆ ಅಂದು ಒಂಜಿ ಕಾಲಡ್ ವೇದಿಕೆದ ಮಿತ್ತು ಪೋಯರೆ ಮಾತ ಪೋಡಿ ಒಂದಿತ್ತೇರು ಇತ್ತೆ ಪ್ರತಿಯೊರೆಡೆಲ್ಲ ಕಲೆ ಉಂಡು ದಯ ಬಂದಾಗ ನಮ್ಮ ಜೀವನಲ್ಲ ಆತು ದುಂಬು ಬೈದು ಇನ್ನಿಕ್ಕೆ ಟಿವಿ ಅವಡ್ ಮೊಬೈಲ್ ಅವಡ್ ನೆತ್ತ ಮುಖಾಂತರ ಬೇತೆ ಬೇತೆ ರೀತಿಯ ಕಲೆ ನಮ್ಮ ತೂಪ ಇಂಚಿಂತಿನ ವೇದಿಕೆ ಸೃಷ್ಟಿ ಅನಗ ಖಾಲಿ ನಮ್ಮ ಬಾಕಿ ತಕ್ಲಿನ ತೂಪುನ ಮಾತ್ರ ನಮ್ಮ ಅವೇನು ತೂದುದಾದ ಕಲ್ಪನ ಅವೇನು ಕುಡೋರಿಗೆ ತೊಜುಪಾಯರ ವೇದಿಕೆ ಹಾಪುಂಡು ಮೂಲ ಬತ್ತಿ ಬೊಕ್ಕ ಸುಮಾರು ಜನ ತಿರ್ತು ಪಾಡುವೇರು ಮಿರ್ತು ದೆಪ್ಪುವೇರು ಅವೇನು ನಮ್ಮ ಎಣ್ಣೆರೆ ಬಲಿ ನಮ್ಮ ಎಣ್ಣೆರ ಅವೇನು ಉಂಜೆ ನಮ್ಮದಾದ ತೀರುಂಡ ಆ ವೇದಿಕೆದ ಮೆತ್ತು ಪೋದು ಮಲ್ಪೆರ ಅವೇನು ನಮ್ಮ ಮಲ್ತು ಬರ್ಕ ಐಕ್ ಬೋಡಿತ್ತಿನ ಫಲನ್ ದೇವರ ಕೊರಪೇರು ನಮ್ಮ ಪ್ರಯತ್ನ ನಿಜವಾದ ಇತ್ತಂಡ ಖಂಡಿತವಾದ್ಲ ನಂಗೆ ಒಂಜಿ ಮಲ್ಲ ವೇದಿಕೆ ತಿಕ್ಕೊಂಡೆ ಸುಮಾರು ಜನ ಪನ್ಪೇರು ಎಂಕ್ ಕಲೆ ಉಂಡು ಎಂಡ ಟ್ಯಾಲೆಂಟ್ ಉಂಡು ಆಂಡ ಎಂಕ್ಲೆಗೆ ಏರ್ಲ ಚಾನ್ಸ್ ಕೊರ್ಪುಜೇರು ಅಂದು ಇನ್ನಿತ ಕಾಲಡ್ ಚಾನ್ಸ್ ಕೊರ್ಪುನ ಕುಲಿ ಏರ್ಲೆ ಇಜ್ಜೇರು ನಮ್ಮ ಆ ಚಾನ್ಸ್ಗೆ ನಿಜವಾಯಿ ನಕುಲು ನಮ್ಮ ತೋಜಾದು ಕೊರಡು ಐದು ಬೊಕ್ಕನೆ ಚಾನ್ಸ್ ತಿಕ್ಕುನು ಇನಿ ನಿಕುಲು ಈ ವೇದಿಕೆಗೆ ಬರ್ತಾರೆ ಪ್ರಸಾದ್ ಎನ್ನ ಬಾರಿ ಎಡ್ಡ ಮಿತ್ರ ಪ್ರಶಾಂತ್ನ ಮೆಗ್ಗೆ ಎಂಕ್ ಈ ಸುರುತ ಸರ ಅರೇನು ವೇದಿಕೆ ಮಿತ್ತು ಇನ್ನೆಗೆ ಬಾರಿ ಖುಷಿ ಅಂಡ ಅರ್ನ ಪಾತೆರ ದಯಬನ್ನಾಗ ಆರ್ ಇನಿ ಮುಟ್ಟ ಓಲ್ಲ ತೂದಿತ್ತುಜಿ ಈ ವೇದಿಕೆ ದಾತ್ರ ಪ್ರಸಾದನ ಕಲೆ ಎಂಕ್ಲೆಗೆ ತೂಯರ ದಿಕ್ಕಣ ಅಂಚಾದ ಇಂಚಿನ ವೇದಿಕೆ ಸೃಷ್ಟಿ ಮಂತೊಂದು ಪೋಲೆ ಧಾರ್ಮಿಕ ಕಾರ್ಯಕ್ರಮ ಒಂಜಿ ಕಡೆ ತಂಡ ಕಾಂಡೆಲ ಪಂಡೆಯನು ಊರು ಒಟ್ಟಾರೆ ಒಂಜಿ ಮಲ್ಲ ರೀಸನ್ ದುವೆ ದಯಪನ ನಮ್ಮ ಲೈಫ್ ಹಿಡಿತೆ ಸೋಮವಾರದ ಶುಕ್ರವಾರ ಶನಿವಾರ ಮುಟ್ಟ ನಮ್ಮ ಬೆನ್ಪುನು ಐದು ಬೊಕ್ಕ ತಿಕ್ಕಿನ ಒಂಜಿ ರಜಟಿ ಇಲ್ಲಡೆ ಉಪ್ಪು ಅತಂದ ನಮ್ಮ ಸಂಬಂಧದಕ್ಕಲ ಇಲ್ಲಡೆ ಪೋಪ ಇನಿಕ್ ನೆರೆಕರೆ ಫ್ಲಾಟ್ ಪೂರ ಬತ್ತಿ ಬೊಕ್ಕ ನೆರೆಕರಟಿ ಎರುಲ್ಲಿರಂದು ಎಲ್ಲ ಗೊತ್ತುಜಿ ದುಂಬುಂದ ಅತಂದ ಒಂಜೇ ಕಂಪೌಂಡ್ ಒಂಜಿ ಪತ್ತಿ ಇಲ್ಲಿತ್ತನಲ್ಲ ದಾಲ ತೊಂದರೆ ಜಾಂಡ್ ಇತ್ತು ಒಂಜಿ ವೇಳೆ ಖಾಲಿ ಮೂಜಿ ಸೆನ್ಸ್ ಆಣಲ್ಲ ಐಕ್ ಕಂಪೌಂಡ್ ಪಾಡ್ದು ನಮ್ಮ ಬದುಕು ಅಂಚಿನ ಒಂಜಿ ಸನ್ನಿವೇಶ ಬೈದ್ರು ಅಂಚಾದ ನೆರೆಕರಟಿ ಏರುಲ್ಲೇರು ಅಕುಲ್ ದಾದ ಮಲ್ತೊಂದುಲ್ಲೇರು ನಂಗೆ ಗೊತ್ತಾಬುಜಿ ಈ ಕಾರ್ಯಕ್ರಮ ಅನಗ ಇಂಚ
ಜನಕ್ಕುಲ್ ಸೇರ್ನಂಚಿನ ಕಾರ್ಯಕ್ರಮ ಅನಗ ದೇವೇರ್ನ ಪುದರ ನಮ್ಮ ಕಾರ್ಯಕ್ರಮ ಮನ್ಪುನು ಆಂಡ ನಮ್ಮ ಊರುಡು ಏರುಲ್ಲೇರು ದಾದ ಮಾತ ಮಲ್ತೊಂದುಲ್ಲೇರು ಈ ಊರು ಎಂಚಪುರ ನಡತೊಂದುಂಡು ಪನ್ಪು ನಂಗೆ ಗೊತ್ತಾಗ್ಬಿಡು ಒಂಜೇ ಮಾಡ್ದಡಿಟ್ಟು ಮಾತೆಲ್ಲ ಒಂಜಪ್ಪೆ ಜೋಕುಲ್ಲಕ ತೂವೇರ ಅವಕಾಶ ತಿಕ್ಕೊಂಡು ಅಂಚದು ಕಾರ್ಯಕ್ರಮ ಆ ದೇವರು ನಡಪವೇರು ಎಂಗುಲು ಪನೊಡೊಂದಿಜ್ಜಿನಿಕುಲು ಮಂತೊಂದು ಪೋಲೆ ಅಂದು ಆಂಡ ಇಂಚಿನ ವೇದಿಕೆಯನ್ನು ಮಂತೊಂದು ಪೋಲೆ ಊರು ಒಟ್ಟು ಮಂತೊಂದು ಪೋಲೆ ಊರು ಒಟ್ಟಾಂಡ ನಮ್ಮ ಜಿಲ್ಲೆ ಒಟ್ಟಾಪುಂಡು ಜಿಲ್ಲೆ ಒಟ್ಟಾಂಡ ನಮ್ಮ ರಾಜ್ಯ ಒಟ್ಟಾಪುಂಡು ರಾಜ್ಯ ಒಟ್ಟಾಂಡ ದೇಶ ಒಟ್ಟಾಪುಂಡು ನಮ್ಮ ಇಲ್ಲಡು ಲೈಕುಲು ಒಂದು ನಮ್ಮ ಖಾಲಿ ಕಾನೂನು ಪಾತೆರೊಂದು ಅವು ತಪ್ಪು ಒಂದು ತಪ್ಪು ಪನೊಂದಿತ್ತು ನಾಪುಜಿ ಒಂತೆ ಪಿದೈ ಬರೋಡಾಪುಂಡು ಪಿದೈ ಬತ್ತದು ಒಟ್ಟಾವಡಾಪುಂಡು ಒಟ್ಟಾಯಿ ಬೊಕ್ಕ ಮಾತ್ರ ನಮ್ಮ ದೇಶ ವಿಶ್ವಡೆ ಮಲ್ಲ ದೇಶ ಯಾರ ಸಾಧ್ಯತೆ ಉಂಡು ಅಂಚೆ ಅದು ಪೂರೆಲ್ಲ ಒಟ್ಟಾಲೆ ಜಾತಿ ಮತ ಭೇದ ಪೂರ ಬುಡ್ಕ ನಮ್ಮ ಮಾತ ಸುರೂಕಾದು ನಮ್ಮ ದಾದ ಬಂದಾಗ ನಮ್ಮ ನರಮಾನಿಲು ಒಂಜೇ ನಮ್ಮ ಒಂಜಪ್ಪೆ ಜೋಕುಲು ಅಂಚೆ ಅದು ಒಟ್ಟಾದು ನಮ್ಮ ದುಂಪು ಎಡಂದಾಂಡ ಖಂಡಿತ ಬದಲು ಮೂಲ ತೊಜುಪೈನ ಸ್ಕಿಟ್ ಆದುಪ್ಪಡು ಡಾನ್ಸ್ ಆದುಪ್ಪಡು ಮೆಸೇಜ್ ಆದುಪ್ಪಡು ಇದು ಮಾತ ಸತ್ಯ ಯಾರ ಸಾಧ್ಯತೆ ಉಂಡು ಅಂಚದು ಕುಡೋರ ಯೋಜನಾ ಸಂಘ ಅಕ್ಷಯ ದಾಖಲೆಗೆ ನಮ್ಮಲ್ಲ ನಮ್ಮನ್ನ ಈ ಒಂಜಿ ಲೇಸದ ಕಡೆತ ಪೊರ್ತುಗು ನಮ್ಮ ಉಲ್ಲ ಸೊ ಆ ಪೊರ್ತುಡು ನಮ್ಮ ಪನ್ಪಿನಂಚಿನ ಪಾತೆರ ಮೊಕಲ್ ಪೂರ ಮಿತ್ತು ಬರೋಡು ದಯಬನಗ ಮೊಕಲ್ ಮಲ್ತಿನ ಬೇಲೆಡ್ ದಾತ್ರ ಈ ಒಂಜಿ ಕಡೆ ಪತ್ರಿಕೆಗೆ ಬಟ್ಟೆ ಬಿಡ್ತಾನೆ ಈಕ್ಲೆಗೆ ತಾರೆ ತಗ್ಗದು ಸೊಮ್ಮೆ ಸಂಧ್ಯೆ ಐತೆ ಮಲ್ತೊಂದು ಈ ಒಂಜಿ ಪೊರ್ಲ ಮತ್ತೆ ಮೇಗ ಎತ್ಕೊಂಡೊಂದು ಇತ್ತೆ ಪ್ರೈಸ್ ಡಿಸ್ಟ್ರಿಬ್ಯೂಷನ್ ಅಂತ ಬರ್ತು ಎಷ್ಟು ಜನ ಕಾತೊಂದುಲ್ಲರು ಕಾತೊಂದುಲ್ಲರಾ ಅಂದ ಸರಿ ಸರಿ ಎಂಕಲ್ ಪೋಯಿ ರಡ್ಡು ಒಣಸ್ಮಂತ ಬರ್ಕ ಬಕ್ಕ ಗೊರ್ಕ ನಾನು ರಡ್ಡು ಒಣಸ್ಮಂತ ಬರಬಂಡ ನಮ್ಮ ಮೂಜಿ ಜಡ್ಜಸ್ ನಾಕ್ಲ ಹೆಂಗೆ ಹಾಕ್ವೀರು ಮಗ ಏತು ಪೊರ್ತದೆ ನಾನು ಬಂದು ಸೊ ಎನಿವೇಸ್ ಸುರುತ್ತ ಪ್ರೈಸ್ ಕೊರ್ಪುನ ಚಿನ್ನ ಪೊರ್ತು ಸೊ ರೆಡಿ ಆತಾ ನಿಖಿಲ ರೆಡಿ ಆತಾ ಮೂಜಿ ಜನ ತಿಗಲೆ ದಡ್ಡ ಬಡ ಪನೊಂದುಂಡು ಏರ್ನ ಪನೊಂದು ನಿಜ ಗೊತ್ತಜ್ಜಿ ಮೂಜಿ ಜನ ಠಪ್ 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 ಬತ್ತುಪ್ಪ ಪನ ದಯಪಂಡ ಏನ ಸೆಲ್ಫ್ ಎಕ್ಸ್ಪೀರಿಯನ್ಸ್ ಉಂದು ಯಾನು ಹೋಲ್ ಹೋಸ್ಟ್ ಏನು ಇಂಟರ್ ಕಾಲೇಜ್ ಕಾಂಪಿಟೇಷನ್ ಎಂಕ್ 17 times ಬೆಸ್ಟ್ MC ತಿಕ್ಕದು ಇತ್ತೇನು ಸೊ ಪ್ರತಿ ಸಲ ಬೋನಗಲ್ಲ ತಿಕ್ಕದು ಬಂದು ಲಾಸ್ಟ್ಗೆ ಅಡೆ ಕಾಮ ದೇರೆಲ್ಲ ಗೊತ್ತಾರ ಬಲ್ಲಿ ಅದ ಇಜ್ಜ ಎಂಕ ತಿಕ್ಕುಜ್ಜ ಅಲ್ವ ಲಾಸ್ಟ್ ಮುದ್ದಾರ ಎಣ್ಣೆ ಬರ್ಕೊಂಡು ಗೊತ್ತು ನಾಡಲ್ಲ ಹೊಕ್ಕ ಅಡೆಗೊಂಜಿ ಪಣ ಬತ್ತು ಜಿಂಡಲ್ಲ ಹೊಕ್ಕ ಮಲ್ಲೆಜ್ಜ ಅವು ಜಡ್ಜಸ್ ನಕ್ಲ ಸರಿ ಇಜ್ಜಿಂದು ಪರವಂತಾನು ಸೊ ದಯವನಗ ನಮ್ಮ ಮೂಲ ಒಂದು ಅವರ ಬಲ್ಲಿ ಸೊ ಅಂಚೆತ್ತನು ಎನಿವೇಸ್ ಇನ್ನಿತ ಜಡ್ಜ್ಮೆಂಟ್ ಮಾತ್ರ ಫಸ್ಟ್ ಕ್ಲಾಸ್ ಆದೈತೇನು ದಯವನಗ ಎನ್ನ ಥಿಂಕಿಂಗ್ ದಂಚೆನೆ ಪ್ರೈಸ್ ಲಿಸ್ಟ್లో ಉಂಡು ಎಂದಾದ ಥಿಂಕ್ ಮಲ್ತಿತ್ತೆ ಸೀರಿಯಸ್ಲಿ ಪನ್ಪೆ ಎಂದಾದ ಥಿಂಕ್ ಮಲ್ತಿತ್ತೆ ಏನು ಕುಲೋಂದು ಅಲ್ಪ ಎಂಕ್ಲ ಮುಜ್ಜನ ಡಿಸ್ಕಸ್ ಮಲ್ತೊಂದಿತ್ತ ಸಮ್ವಾಟ್ ಅಂಚೆನೆ ಉಂಡೊಂದು ಎನ್ನದೇನು ಸೊ ಎನಿವೇಸ್ ತಾಟಕೂರ್ಲ ಜೋರಾದ ಜಡ್ಜಸ್ ನಕ್ಲೆಗ ಸುರುತ್ತ ಬೆಸ್ಟ್ MC ಪ್ರೈಸ್ ಬೋಂದುಂಡು ಕ್ಯಾನ್ ಐ ಹ್ಯಾವ್ ಅ ರೌಂಡ್ ಆಫ್ ಅಪ್ಲಾಸ್ ಪ್ಲೀಸ್ ಟು ಪದುವಾ ಕಾಲೇಜ್ ಮೇರೆಗೆ ಇನಾಮು ಕೊರಡು ಬಂದು ನಮ್ಮ ನಮ್ಮ ಬೆಸ್ಟ್ ನಮ್ಮ ಕುಟ್ಲದ ಆಂಕರ್ ಆಯ್ನಂಚಿನ RJ ಅನುರಾಗ್ ಮೆರಡಕ್ಕೆ ಏನೊಂದಿಲ್ಲ RJ ಅನುರಾಗ್ ದಯಮಲ್ತದು ಮಿತ್ತಕ್ಕೆ ಬತ್ತದು RJ ಅನುರಾಗ್ ಈ ಒಂಜಿ ಇನಾಮನು ಕೊರಡು ಬಂದಕ್ಕೆ ಏನೊಂದಿಲ್ಲ ಕ್ಯಾನ್ ಐ ಹ್ಯಾವ್ ಅ ರೌಂಡ್ ಆಫ್ ಅಪ್ಲಾಸ್ ಪ್ಲೀಸ್ ಟು ಪ್ರಸಾದ್ ಫ್ರಮ್ ಪದುವಾ ಕಾಲೇಜ್ ಪಾತೆರದ ಗತ್ತನು ದುಂಬು ತೋಜಾಯರು ಬಾರಿ ಪೊರ್ಲುಡು ಪಾತೆರೇರ ಪಾತೆರನ ದುಂಬು ದಿನಗ ಒವ್ವೆ ಕಟ್ಟ ಗಿಟ್ಟ ಇಜ್ಜಂದೆ ಬಾರಿ ಪೊರ್ಲುಡು ಪಾತೆರೇರು ಸೊ ಎಂಕ್ ಬಾರಿ ಖುಷಿದದ ಬನ್ನಗ ಈ ಒಂಜಿ ವೇದಿಕೆ ಅಡಿಯನ್ನು ಮೂಜಿ ಬೆಸ್ಟ್ MC ನಕ್ಲೆ ಅಂತೂಯೆ ಅದಕ್ಕೋಸ್ಕರ ಮೂಜಿ ಜನಕ್ಲ ತೆರೆ ತಗ್ಗದು ಸೊಲ್ಮೆ ಸಂದೈತೆ ಮಲ್ದಂದುಲೆ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಂಡರ್ಫುಲ್ ಪರ್ಫಾರ್ಮೆನ್ಸ್ ಯು ಗೈಸ್ ಪ್ರೈಸ್ ತಿಕ್ಕೊಂಡು ತಿಕ್ಕುಜಿ ಪನ್ಪಿನತ್ತು ನಿಕ್ಲ ಪರ್ಫಾರ್ಮೆನ್ಸ್ ಉಪ್ಪುನು ಎಂಕ್ ಏಪಲ ಒಂಜಿ ಪತ್ರಕರ್ತೆ ಇರ್ನ ಬ್ಲಾಗ್ ಬರೆಯೋಡು ಎಂಕ್ ಇರ್ನ ಬ್ಲಾಗ್ ಬರೆಯೋಡು ಒಂದು ಪ್ರತಿ ಕರಿನ ವರ್ಷಕ್ಕೆ ಏನೊಂದುಲ್ಲೇರು ಅದಕ್ಕೆ ಇರ್ನ ಇಂಟ್ರೊಡಕ್ಷನ್ ಇಂಕ ಕೊರಡು ಪನೊಂದಿತ್ತೇರು ಒಂಜಿ ಎರಡು ವೇದಿಕೆ ತಿಕ್ಕೇರು ಈಗ ಇಂಟ್ರೊಡಕ್ಷನ್ ಐಕೆ ಅನ್ ಪನೊಂದಿತ್ತೆ ಎಂಕ್ ಇಂಟ್ರೊಡಕ್ಷನ್ ಬುಡ್ಚಿ ಎನ್ನ ಕಾರ್ಯ ಏನ ಇಂಟ್ರೊಡಕ್ಷನ್ ಮಂತುಂಡು ಎಂಕ್ ಇಂಟ್ರೊಡಕ್ಷನ್ ಬುಡ್ಚಿಂದ ಏಪಲ ಪನಂತೆ ಇನಿಲಾತೆ ಎನ್ನ ಇಂಟ್ರೊಡಕ್ಷನ್ ಏರ್ಲ ಮಲ್ದಿಜೀರು ಯಾನೇ ಎನ್ನ ಇಂಟ್ರೊಡಕ್ಷನ್ ಮಲ್ತೊಂದೆ ಎನ್ನ ಇಂಟ್ರೊಡಕ್ಷನ್ ಐತೆ ಆಲ್ಮೋಸ್ಟ್ ಮಾತೆರೆಗ್ಲ ಗೊತ್ತಾಂಡಿ ಯಾನ್ ಏರು ಬಂದು ಸೊ ಅದಕ್ಕೋಸ್ಕರ ನಮ್ಮ ಇಂಟ್ರೊಡಕ್ಷನ್ ನಮ್ಮ ಕಾರ್ಯ ಮಲ್ಪಡತ್ತಂದೆ ಬೇತಕ್ಲು ಮಲ್ಪರೆ ಬಲ್ಲಿ ಸೊ ಅದಕ್ಕೋಸ್ಕರ ಆ ಒಂಜಿ ಸ್ವಾರ್ಥ ನಡೀತದೆ ಸೊ ಅದಕ್ಕೋಸ್ಕರ ಎರೆಗ್ಲ ಪಂದಿಜಿ ಸೊ ದಿಸ್ ಇಸ್ ಅ ವಂಡರ್ಫುಲ್ ಮೂಮೆಂಟ್ ಎಂಕವೇನು ದುಂಬುದಿವರೆ ಥ್ಯಾಂಕ್ ಯು ಸೋ ಮಚ್ ನಿಕ್ಲೆಗೆ MC ನಕ್ಲೆ ಪನೊಂದಿಲ್ಲ ಬಿ ಬ್ರೇವ್ ನಿಕ್ಲೆಗೆ ನಲ್ಲ ಟೈಮ್ ಉಂಡು ಸೊ ನಲ್ಲ ದುಂಬು ಬಲೆ ಪನೊಂದು ಸೆಕೆಂಡ್ ಪ್ರೈಸ್ ಡ್ರಾಮಾಗಲೆತ್ತೊಂದಿಲ್ಲ ಡ್ರಾಮಾ ಸೆಕೆಂಡ್ ಪ್ರೈಸ್ ಏರ್ ಸೊ ಈಗಲ್ಲಿ ವೇಟ್ ಮತ್ತೊಂದಿಲ್ಲ ಸೊ ಪುಟ್ ಹ್ಯಾಂಡ್ಸ್ ಟುಗೆದರ್ ಟು SDM ಮಂಗಳೂರು ಕಾಲೇಜ್ ರಡ್ಡನೆ ಇನಾಮು ಗೆದ್ದದನ್ನು ತಾಟಿಗೋರಲ ಜೋರಾದು ಈ ಇನಾಮನು ನೀತಾ ಮುರಳೀಧರ್ ಮೇರ್ ಕೊರಡು ಬಂದಕ್ಕೆ ಏನೊಂದಿಲ್ಲ ಈ ಒಂದು ಇನಾಮನು ನೀತಾ ಮುರಳೀಧರ್ ಮೇರ್ ಕೊರಡೊಂದಿಲ್ಲ
ತಾಟಿ ಬರಡು ಜೋರಾದು ತಾಟಿ ಬರಡು ನಲ್ಲ ಜೋರಾದು ಪ್ರಿಯಾಜುಗೆ ನಲ್ಲ ಜೋರಾದು ಕಮ್ ಆನ್ ಎವ್ರಿವನ್ ಸೊ ಸುರತ ಇನಾಮ ಲೆಪ್ಪನಂಚಿನ ಬರ್ತು ಎನಿ ಗೆಸ್ ಯಾವುದು ಎಕ್ಸಾಕ್ಟ್ಲಿ ಪದ್ವಾ ಕಾಲೇಜ್ ದ ಪರ್ಫಾರ್ಮೆನ್ಸ್ ನಿಕಲ್ ತೂತಾರೆ ಬಾರಿ ಪೊರ್ಲಾದ ಪರ್ಫಾರ್ಮ್ ಮಲ್ತಿನ ಪದ್ವಾ ಕಾಲೇಜಿಗೆ ಸುರತ ಇನಾಮ ಬೋತನು ದಯಮಲ್ತದ ಜೋರೈನ ತಾಟಿ ಕೊರ್ಲೆ ಡ್ರಾಮಾ ಸೆಕ್ಷನ್ ಪದ್ವಾ ಕಾಲೇಜ್ ಸುರತ ಇನಾಮ ಗೆಲ್ಲದು ನೀವು ಥ್ಯಾಂಕ್ ಯು ಸೋ ಮಚ್ ಪದ್ವಾ ಕಾಲೇಜ್ ಥ್ಯಾಂಕ್ ಯು ಸೋ ಮಚ್ ನನ್ನ ತುಂಬದ ಇನಾಮು ಮ್ಯೂಸಿಕ್ ಪಂಡ ಸಿಂಗಿಂಗ್ ನಿಕ್ಲೆ ಗೊತ್ತಣ್ಣ ಸೊ ಸಿಂಗಿಂಗ್ ರಡ್ಡನ ಇನಾಮು ಎರೆಗೆ ಪೋದುಪ್ಪು ಗೆಸ್ ಉಂಡಾ ರಡ್ಡನ ಇನಾಮು ಸಿಂಗಿಂಗ್ ಕಾಲೇಜ್ ಸೆಂಟ್ ಮ್ಯಾರೇಜ್ ಶಿರ್ವಾ ಸಿಂಗಿಂಗ್ ರಡ್ಡನ ಇನಾಮು ಶಿರ್ವಾ ಅಂಜನೆ ಸಿಂಗಿಂಗ್ ಸುರುತ್ತ ಇನಾಮು ಆ ಪದತ ಗತಿ ಸಂಗತಿ ಎಂಗಳ ಲೆಕ್ಕ ಎಕಡೆ ಲೆಕ್ಕ ಬರ್ದಿತ್ತ ಮೋಸ್ಟ್ಲಿ ಕೊನೆಯಲ್ಲಿ ಬಂದು ಸೊ ಕ್ಯಾನ್ ವಿ ಹ್ಯಾವ್ ಅ ರೌಂಡ್ ಆಫ್ ಅಪ್ಲಾಸ್ ಪ್ಲೀಸ್ ಟು ಬೆಸೆಂಟ್ ಕಾಲೇಜ್ ತಾಟಿಕೊರಲ್ಲ ಜೋರಾದ ಅಂಜನೆ ಸೊ ನೆಕ್ಸ್ಟ್ ಯಾವ ಕೊರ್ಕ ನನ್ನ ಪೋಯ್ ದಾಯಗ್ ನನ್ನ ಪೂರ ಇಲ್ಲ ಪನ್ಪಿಂದಾಯ್ ಅದ ಬುಡ್ಚದ ಪೋಯದ ಬುಡ್ಚದಿ ಸರ್ ಪೋಯ ಅಂದ ನನ್ನ ದಾಯ ಕೊರ್ಪಿನಿ ಪೂರ ಇರಲ್ಲದಲ್ಲ ಮನಿ ಪೂಚೇರು ಕುಲೊಂದೇರು ಎಂಜ ರೆಡಿಯಾ ಕೊಡು ನೆಕ್ಸ್ಟ್ ದೈಕ್ ನಲಿಪುಗನ ಕೊಡಂಜಿ ರೆಡಿಯಾ ಓಕೆ ಸೊ ನಲಿಪು ನೈಟ್ ಪಂಡ ಡ್ಯಾನ್ಸ್ ರಡ್ಡನ ಇನಾಮು ಪದ್ವಾ ಕಾಲೇಜ್ ತಾಟಿ ವರ್ಡ್ ಜೋರದ ಪದ್ವಾ ಸೆಕೆಂಡ್ ಪ್ರೈಸ್ ಪದ್ವಾ ಕಾಲೇಜ್ ತಾಟಿ ವರ್ಡ್ ಜೋರಾದ ಸುರುತ್ತ ಇನಾಮು ಡ್ಯಾನ್ಸ್ಡ್ ಎಸ್ ಫಿಂಗರ್ ಕ್ರಾಸ್ಡ್ ಎಂಕ ಗೊತ್ತುಂಡು ಯಾಂದೆ ಫಿಂಗರ್ ಕ್ರಾಸ್ ಮಾಡ್ಕೊಂಡು ಹೋಗಡೆ ಎನಿವೇಸ್ ತಾಟಿ ವರ್ಡ್ ಜೋರಾದ ನಲ್ಲೊಂಚೂರು ಜೋರಾದ ಅಲ್ಲಿ ದೊಡ್ಡ ಮಾತ್ರ ಬಿಟ್ಟಂದ್ರೆ ಯಾರಿಗೆ ಭಾರಿ ಖುಷಿ ಆಯ್ತು ನೀನು ತೊಂಜಿಲೇಸ್ ಸೊ ಥ್ಯಾಂಕ್ ಯು ಸೋ ಮಚ್ ದೊಡ್ಡ ಸೊ ತಾಟಿ ವರ್ಡ್ ಜೋರಾದ ಸುರುತ್ತ ಇನಾಮು ಡ್ಯಾನ್ಸ್ಡ್ ಎಸ್ಎಂ ಕಾಲೇಜ್ ಆಹಾ ರುದ್ರ ಆಹಾ ಭದ್ರ ಕೊನೆಗೂ ಪ್ರೈಸ್ ಅನ್ನು ಕೊಂಡೋಗಿ ಬಿಟ್ರ ಬರ್ಲಿ ಚಪ್ಪಾಳ ಜೋರಾಗಿ ಎಸ್ಡಿಎಂ ಕಾಲೇಜ್ ಮಂಗಳೂರು ಓಕೆ ದ ಫೈನಲ್ ಮೂಮೆಂಟ್ ಬೈದ ಯುವಜನ ಸಂಘ ಅಕ್ಷಯ ಬೊಕ್ಕಪಟ್ನ ಮಂಗಳೂರು ನೆತ್ತ 5ನೇ ವರ್ಷದ ಸಾರ್ವಜನಿಕ ಗಣೇಶೋತ್ಸವದ ಸಂಭ್ರಮದ
ಸಂಭ್ರಮ 2018 ಓವರ್ ಆಲ್ ಚಾಂಪಿಯನ್ಶಿಪ್ ಲೆಪ್ಪುನಂಚಿನ ಪೊರ್ತು ತಿಗಲೆ ಗಟ್ಟಿ ಮಲ್ತದ ಕೊಲ್ಲೆ ಕೈ ಕ್ರಾಸ್ ಮಲ್ತದ ಕೊಲ್ಲೆ ಎಂಚಲ ಕೊಲ್ಲೆ ಆಂಡ ತಾಟಿ ಬೊಟ್ಟಂದೆ ಕೊಲ್ಲೊಚ್ಚಿ ಪನೊಂದು ಲೆಪ್ಪುನಂಚಿನ ಪೊರ್ತು ರಡ್ಡನೆ ಓವರ್ ಆಲ್ ವಿನರ್ಸ್ ಇರ್ ಯಾನ್ ಲೆಪ್ಪೆ ನಿಖಲ್ ಕೇನ್ವರ್ ಅಯ್ಯ ಬಕ ಯಾಂದೆ ನೆಟ್ಕುಲ್ದಿನ ಸೊ ರಡ್ಡನೆ ಇನಾಮು ಓವರ್ ಆಲ್ ಪ್ರೈಸ್ ಗೆಂದಿನಕಲ ಸಂಭ್ರಮ 2018 ಎರಡನೇ ಬಹುಮಾನ ಗೋಸ್ ಟು SDM ಕಾಲೇಜ್ ಮಂಗಳೂರು. ರನ್ನರ್ಸ್ ಅಪ್ ನಮ್ಮೊಟ್ಟಿಗುಲ್ಲರು. ಸೊ ರನ್ನರ್ಸ್ ಅಪ್ ಬೆಂಗಳೂರುಗುಲ್ಲರು ತಾಟಿಕೊರ್ಲೆ ಜೋರಾದು. ರಡ್ಡನೆ ಇನಾಮು 5 ಸಾರಲ ಅಂಚನೆ ನಮ್ಮ ಸಂಭ್ರಮ 2018 ಒಂಜಿ ಪೊರ್ಲೈನ ಇನಾಮುಲ ಅನಿಕ್ಲೆಗೆ ತಿಕ್ಕೊಂದುಂಡು ದಯಮಂತು ಜೋರಾಯಿನ ತಾಟಿದ ಒಂಜಿ ಗೊಂಚಲ ಆಕಲ ಮಿತ್ತು ಉಪ್ಪಾಡು ಬಂದನೆ ಅಂತಂದುಲ್ಲ ರನ್ನರ್ಸ್ ಅಪ್ ಈ ಒಂಜಿ ಲೇಸದ ಸಂಭ್ರಮ 2018 ರನ್ನರ್ಸ್ ಅಪ್ SDM ಕಾಲೇಜ್ ನಮ್ಮೊಟ್ಟಿಗೊಂಡು ಅಂಚನೆ ಕಡೆತ ಈ ಒಂಜಿ ಓವರ್ ಆಲ್ ಚಾಂಪಿಯನ್ಶಿಪ್ ಕೊರ್ಪನ ಈ ಒಂಜಿ ಗಲಿಗೆನ ಎಂಕಲು ಉಂತ ಒಂದಿಲ್ಲ ಒಣಸ್ಮಲ್ತ ದೈಬಕ ಕೊರ್ಪಿನ ಚಿನ್ನ ಪೊರ್ತು ಅಂಚದಪ್ಪನಾಗ ಸುರುಕಾದ ಮಿತ್ ವಿಖ್ಯಾತ್ ಬೊಕ ಸ್ವರೂಪ ಮಿತ್ ಬರಡು ಬಂದಕ್ಕೆ ಏನೊಂದಿಲ್ಲ ದಯಮಲ್ತದೆ ತಾಟಿ ಬರಡು ಜೋರದ ವಿಖ್ಯಾತ್ ಬೊಕ ಸ್ವರೂಪ ಮಿತ್ತಗೆ ಬರಡು ಬಂದಕ್ಕೆ ಏನೊಂದಿಲ್ಲ ಎಂಜ ಪರ್ರೆ ಬೋಪರ ಚಾನಾ ಬರ್ಡ್ ತಾಟಿ ಜೋರಾದ ಬರ್ಡ್ ವಿಖ್ಯಾತ್ ಬೊಕ ಸ್ವರೂಪ್ ನೆಟ್ಟು ಬೆನ್ಯಾಕಲ ನಿಖಿತಾ ದಯಮಲ್ತ ಜಾಯ್ನ್ ಅಲ್ಲಿ ಇರ್ಲ ಯಾನು ಮೂಲು ತೊಡಂದ ಮುಕ್ಕಲು ಮೂಜಿ ಜನಲ ರೀಸನ್ ಇದೆ ಐತ ದೋರಾಯಿನ ತಾಟಿ ಕೊರ್ಲೆ ಸರ್ ಇರ್ಲ ಉಲ್ಲಾರ ಇರೇಗ್ಲ ಥ್ಯಾಂಕ್ ಯು ಸೋ ಮಚ್ ಸೊ ಸ್ಪೆಷಲ್ ಆದ ಅರುಣ್ ಅಣ್ಣಗೆ ದಯಪನ್ನಗ ಅರುಣನ್ನೇ ಎನ್ನ ಬರೀ ಓಲ್ಡ್ ಫ್ರೆಂಡ್ ಎನ್ನ ಆಫೀಸಿನ ಒಟ್ಟಿಗೆ ಕೊಲ್ದ ಎಂಕಲ್ ಜಾಸ್ತಿ ಮರಳು ಕಟ್ಟಂತ ಆರು ಮಾತ್ರ ಬೇನೊಂದಿತ್ತೇರಿ ಯಾರು ಮಾತ್ರ ಮರಲೇ ಕಟ್ಟೊಂತೀನಿ ತಿಂಗಳಿಗೆ ಸಂಬಳ ಎಂತೊಂದಿತ್ತ ಎನಿವೇಸ್ ಕಡೆತ ಒಂಜಿ ಇನಾಮು ಲೆಪ್ಪುನಂಚಿನ ಪೊರ್ತುಡು ಯಾರು ಜಸ್ಟ್ ಪೋದು ಬರ್ಪೆ ಸರ್ ಜಸ್ಟ್ ಬಡ್ಚಾ ಸೊ ಕಡೆತ ಸಂಭ್ರಮ 2018 ಗೆದ್ದಂತ ತಂಡ ಯಾನೆ ಪೂರ ಕಾತಂದಲ್ಲಿರು ಸೊ ಫಿಂಗರ್ ಕ್ರಾಸ್ ಮಾಡಿ ಸೊ ಸಂಭ್ರಮ 2018 ಗೆದ್ದಂತ ತಂಡ ನನ್ನ ಪದುವಾ ಕಾಲೇಜು ಬರ್ರಿ ಚಪ್ಪಾಳೆ ಜೋರಾಗಿ ಪದುವಾ ಕಾಲೇಜು ಮಂಗಳೂರು ಸಂಭ್ರಮ 2018 ತನ್ನ ಕತ್ತಿಗೆಗೆ ಹಾಕಿಕೊಂಡಿದೆ ದಯವಿಟ್ಟು ನೀವು ಜೋರದ ಕೈ ಚಪ್ಪಾಳೆ ಬರಲಿ ಸಂಭ್ರಮ 2018 ಪದುವಾ ಕಾಲೇಜ್ ಮಂಗಳೂರು 10 ಸಾವಿರ ಇನಾಮನು ಅಕಲ್ ಗೆಂದೊಂದರು ಈ 10 ಸಾವಿರ ಅಕಲ್ನ ಪುದರ್ಗೆ ಬರೆಯಂದರು ನಮ್ಮ ಈ 10 ಸಾವಿರ ಸುರುತ ಇನಾಮದ 10 ಸಾವಿರ ಬ್ರಹ್ಮ ಶರ್ಮಾ ಮೇರು ಕೊಡ್ತಾರೆ ದಯಮಲ್ತದು ಜೋರಾಯಿನ ತಾಟಿ ಕೊರ್ಲೆ ಬ್ರಹ್ಮ ಶರ್ಮಾ ಮೇರೆಗೆ ಈ ಒಂಜಿ ಸುರುತ ಇನಾಮದ ಸಂಪೂರ್ಣ ಬಾಪ್ಸುನು 6 ಜಿಂಜಾದು ಕೊಡ್ತಾರೆ ದಯಮಲ್ತು ತಾಟಿ ಕೊರ್ಲೆ ಪದುವಾ ಕಾಲೇಜು ಮಂಗಳೂರಿಗೂ The winner is Padua College of Mangaluru. Thank you so much everyone. Thank you so much for a wonderful day. The special thanks to ಯುವಜನ ಸಂಘ ಅಕ್ಷಯ ಬೊಕ್ಕಪಟ್ಟಣ ಮಕ್ಕಳಿಗೆ ಸೊಲ್ಮೆ ಸಂದೈತೆ ಮಲ್ತೊಂದು ಸುರುಕಾದ ಸಂಭ್ರಮ 2018 ನೆಕ್ಕಲ ಸೊಲ್ಮೆ ಸಂದೈತೆ ಮಲ್ತೊಂದು 5ನೇ ವರ್ಷದ ಸಾರ್ವಜನಿಕ ಗಣೇಶೋತ್ಸವ ಸಮಿತಿದ ಇವಂಜಿ ಪೊರ್ಲ ಗಂಟದ ಲೇಸಿಗೆ ನಿಕ್ಲೆಗೆ ಮಾತೆರೆಗ್ಲ ತರೆ ತಗ್ಗದ ಸೊಲ್ಮೆ ಸಂದೈತೆ ಪನೊಂದು ಬಂದುಲೆ ಲೇಸನ್ನು ಮುಗಿಪು ನಂಚಿನ ಪೊರ್ತು ತಿಲಿಕೆ ನಲಿಕೆದ ಈ ಪೊರ್ತು ಮುಗಿಪು ನಂಚಿನ ಪೊರ್ತು ಬಂದುಲೆ ಒಂಜೆ ಜೋಕುಗು ನಮ್ಮ ಗಡಿ ತೆಲ್ಪುಜ ಒಂಜೆ ಜೋಕುಗು ನಮ್ಮ ಗಡಿ ತೆಲ್ಪುಜ ಅಂಚನೆ ಒಂಜೆ ದುಃಖಗು ಗಡಿ ಬುಲ್ಪೊಚ್ಚೆ ಖುಷಿಯ ದುಪ್ಲೆ ತೆಲ್ತೊಂದುಪ್ಲೆ ನಲ್ತೊಂದುಪ್ಲೆ ಪನೊಂದು ಥ್ಯಾಂಕ್ you so much everyone. Thank you so much. Love you all. Yeah.
ಅಕ್ಷರ ಆರೋಗ್ಯಗಳ ಸಂಕೇತವಾಗಿರುವ ಲಕ್ಷ್ಮೀ ಸರಸ್ವತಿ ಗೌರಿ ದೇವಿಯರು ನಿನ್ನ ಕೈ ಅಂಗಣದಲ್ಲೇ ವಾಸವಾಗಿದ್ದಾರೆ. ಲಕ್ಷ್ಮೀ ಕರಮಧ್ಯೆ ಸರಸ್ವತಿ ಕರಮೂಲೆ ಸ್ಥಿತಾ ಗೌರಿ ಪ್ರಭಾತೆ ಕರದರ್ಶನಂ. ಕರಾಗ್ರೇ ವಸತಿ ಲಕ್ಷ್ಮೀ ಕರಮಧ್ಯೆ ಸರಸ್ವತಿ ಕರಮೂಲೆ ಸ್ಥಿತಾ ಗೌರಿ ಪ್ರಭಾತೆ ಕರದರ್ಶನಂ. ಸಮುದ್ರವನ್ನೇ ಉಡುಪಾಗಿಸಿದ, ಪರ್ವತಗಳಿಂದ ಉದಯಿಸಿದ, ಅಮೃತ ಜೀವಜಲಕ್ಕೆ ಕಾರಣಳಾದ ವಿಷ್ಣು ಪತ್ನಿಯಾದ ಭೂದೇವಿಯಲ್ಲಿ ಶಮಿಕೆಯು ದಿನದ ಮೊದಲ ಹೆಜ್ಜೆಯನ್ನಿಡು ಕಂಡ. ಪರ್ವತಸ್ತದ ಮಂಡಲೆ ವಿಷ್ಣು ಪತ್ನಿ ನಮಸ್ತುಭ್ಯಂ ಪಾದಸ್ಪರ್ಶಂ ಕ್ಷಮಸ್ವಮಿ. ಸಮುದ್ರವಸರಿ ದೇವಿ ಪರ್ವತಸ್ತದ ಮಂಡಲೆ ವಿಷ್ಣು ಪತ್ನಿ ನಮಸ್ತುಭ್ಯಂ ಪಾದಸ್ಪರ್ಶಂ ಕ್ಷಮಸ್ವಮಿ. ಮಗು ಬುದ್ಧಿಬಲ, ಯಶಸ್ಸು, ಧೈರ್ಯವನ್ನು ದಯಪಾಲಿಸುವ ರಾಮದಾಸ ಸಂಕಟ ಮೋಚನ ಹನುಮನನ್ನು ನೆನೆಯೋಣ. ಬುದ್ಧಿರ್ಬಲಂ ಯಶೋಧೈರ್ಯಂ ನಿರ್ಭಯತ್ವಮರೋಗತಾ ಅಜಾಡ್ಯಂ ವಾಕ್ಪಟುತ್ವಂ ಚ ಹನುಮತ್ಸ್ಮರಣಾತ್ ಭವೇತ್. ಬುದ್ಧಿರ್ಬಲಂ ಯಶೋಧೈರ್ಯಂ ನಿರ್ಭಯತ್ವಮರೋಗತಾ ಅಜಾಡ್ಯಂ ವಾಕ್ಪಟುತ್ವಂ ಚ ಹನುಮತ್ಸ್ಮರಣಾತ್ ಭವೇತ್. ಊಟವೆಂದರೆ ಹೊಟ್ಟೆ ತುಂಬಿಸುವುದಲ್ಲ, ವೈರಾಗ್ಯ ಸಿದ್ಧಿಗಾಗಿ, ಜ್ಞಾನ ಪ್ರಾಪ್ತಿಗಾಗಿ ಸದಾ ಪೂರ್ಣೆ ಅನ್ನಪೂರ್ಣೆಯಲ್ಲಿ ಭಿಕ್ಷೆ ಕೇಳು ಕಂದ. ಅನ್ನಪೂರ್ಣೆ ಸದಾ ಪೂರ್ಣೆ ಶಂಕರ ಪ್ರಾಣವಲ್ಲವೇ ಜ್ಞಾನ ವೈರಾಗ್ಯ ಸಿದ್ಧ್ಯರ್ಥಂ ಭಿಕ್ಷಾಂ ದೇವಿ ಚ ಪಾರ್ವತಿ. ಅನ್ನಪೂರ್ಣೆ ಸದಾ ಪೂರ್ಣೆ ಶಂಕರ ಪ್ರಾಣವಲ್ಲವೇ ಜ್ಞಾನ ವೈರಾಗ್ಯ ಸಿದ್ಧ್ಯರ್ಥಂ ಭಿಕ್ಷಾಂ ದೇವಿ ಚ ಪಾರ್ವತಿ. ಕಂದ, ಆರೋಗ್ಯವರ್ಧನೆ, ಧನಧಾನ್ಯ ಸಂಪತ್ತಿನ ಪ್ರಾಪ್ತಿ ಹಾಗೂ ದುಷ್ಟತನದ ಬುದ್ಧಿಯ ವಿನಾಶಕ್ಕಾಗಿ ಸಂಧ್ಯಾ ಜ್ಯೋತಿಯನ್ನು ಬೆಳಗೋಣ ಬಾ. ಶುಭಂ ಕರೋತು ಕಲ್ಯಾಣಂ ಆರೋಗ್ಯಂ ಧನ ಸಂಪದಃ ಮಮ ಶತ್ರುಹಿತಾರ್ಥಾಯ ಸಂಧ್ಯಾ ಜ್ಯೋತಿ ನಮೋಸ್ತುತೆ. ಶುಭಂ ಕರೋತು ಕಲ್ಯಾಣಂ ಆರೋಗ್ಯಂ ಧನ ಸಂಪದಃ ಮಮ ಶತ್ರುಹಿತಾರ್ಥಾಯ ಸಂಧ್ಯಾ ಜ್ಯೋತಿ ನಮೋಸ್ತುತೆ. उत्तिष्ठता जागृता मनोजा उत्तिष्ठता जागृता. ಗುರಿಯನ್ನು ಸೇರುವವರೆಗೂ ನೀ ಅರೆಕ್ಷಣವಿಲ್ಲದೆ ಮುನ್ನಡೆ ಸಖನೆ. ಗುರಿಯನ್ನು ಸೇರುವವರೆಗೂ ನೀ ಅರೆಕ್ಷಣವಿಲ್ಲದೆ ಮುನ್ನಡೆ ಸಖನೆ. ಉತ್ತಿಷ್ಠತಾ ಜಾಗೃತಾ ಮನುಜಾ ಉತ್ತಿಷ್ಠತಾ ಜಾಗೃತಾ. ಉತ್ತಿಷ್ಠತಾ ಜಾಗೃತಾ ಮನುಜಾ ಉತ್ತಿಷ್ಠತಾ ಜಾಗೃತಾ. ಉತ್ತಿಷ್ಠತಾ ಜಾಗೃತಾ ಮನುಜಾ ಉತ್ತಿಷ್ಠತಾ ಜಾಗೃತಾ. ನಿನ್ನಯ ಗುರಿಯೋ ಆತ್ಮದರ್ಶನ, ನಿನ್ನಯ ಗುರಿಯೋ ಆತ್ಮದರ್ಶನ. ನಿನ್ನೊಳಗೆಯೇ ಇದೆ ಆರತು ನಾನ್, ನಿನ್ನೊಳಗೆಯೇ ಇದೆ ಆರತು ನಾನ್. ಬನ್ನ ಪಡುತ್ತ ಈ ಕ್ಷುದ್ರ ಜೀವನದಿ ಬನ್ನ
ಪಡುತ್ತ ಈ ಕ್ಷುದ್ರ ಜೀವನದಿ ಇನ್ನು ತೊಡಲದಿರು ಮುನ್ನಡೆ ಸಕನೆ, ಇನ್ನು ತೊಡಲದಿರು ಮುನ್ನಡೆ ಸಕನೆ. ಉತ್ತಿಷ್ಠತಾ ಜಾಗೃತ ಮನುಜ, ಉತ್ತಿಷ್ಠತಾ ಜಾಗೃತ. ಮಮತೆಯ ಈ ದೇಹವೇ ನೀನೆಂದು, ಮಮತೆಯ ಈ ದೇಹವೇ ನೀನೆಂದು ಭ್ರಮಿಸದಿರೈ ನೀ ಎಂದೆಂದು, ಭ್ರಮಿಸದಿರೈ ನೀ ಎಂದೆಂದು. ಅಮರ ಆತ್ಮನಿ ಅಮೃತ ಪುತ್ರನೇ, ಅಮರ ಆತ್ಮನಿ ಅಮೃತ ಪುತ್ರನೇ, ಅಮಲಾನಂದದಿ ಪರಿಪೂರ್ಣನು ನೀ, ಅಮಲಾನಂದದಿ ಪರಿಪೂರ್ಣನು ನೀ. ಉತ್ತಿಷ್ಠತಾ ಜಾಗೃತ ಮನುಜ, ಉತ್ತಿಷ್ಠತಾ ಜಾಗೃತ, ಉತ್ತಿಷ್ಠತಾ ಜಾಗೃತ ಮನುಜ, ಉತ್ತಿಷ್ಠತಾ ಜಾಗೃತ. ಗುರಿಯನ್ನು ಸೇರುವವರೆಗೂ ನೀ ಅರೆ ಕ್ಷಣವಿಲ್ಲದೆ ಮುನ್ನಡೆ ಸಖನೆ, ಗುರಿಯನ್ನು ಸೇರುವವರೆಗೂ ನೀ ಅರೆ ಕ್ಷಣವಿಲ್ಲದೆ ಮುನ್ನಡೆ ಸಖನೆ. ಉತ್ತಿಷ್ಠತಾ ಜಾಗೃತ ಮನುಜ, ಉತ್ತಿಷ್ಠತಾ ಜಾಗೃತ, ಉತ್ತಿಷ್ಠತಾ ಜಾಗೃತ. ದೇವತಾನುಗ್ರಹದಿಂದ ಎಲ್ಲ ರೀತಿಯಾದಂತಹ ಕ್ಷೇಮ ಸ್ಥೈರ್ಯ ವಿಜಯಭಯ ಆನಂದ ಆಯುರಾರೋಗ್ಯವನ್ನು ಅನುಗ್ರಹ ಮಾಡಿ ಎಲ್ಲ ಸಮುದಾಯವನ್ನು ಸಂಘ ಸಂಸ್ಥೆಯನ್ನು ಎಲ್ಲರನ್ನು ಕೂಡ ಉತ್ತರೋತ್ತರ ಅಭಿವೃದ್ಧಿಯನ್ನು ಮಾಡಿ ಕಲ್ಯಾಣ ಮಾಡಿ ನಡೆಸಿಕೊಡುವಂತಹ ಬಹುಮಾನ ನಿಮ್ಮ ನಿಮ್ಮ ಗುರುಹಿರಿಯರಿಗೂ ಕುಲದೇವರಿಗೂ ಆ ಸಿದ್ಧಿವಿನಾಯಕ ದೇವರ ದಿವ್ಯ ಚರಣಾನಂದಕ್ಕೆ ಸೇರಿದೆ. ಸಿದ್ಧಿವಿನಾಯಕ ದೇವರ ಪಾದಾನಂದಕ್ಕೆ ಗೋವಿಂದ ಗೋವಿಂದ, ಸಿದ್ಧಿವಿನಾಯಕ ದೇವರ ಪಾದಾನಂದಕ್ಕೆ ಗೋವಿಂದ ಗೋವಿಂದ, ಸಿದ್ಧಿವಿನಾಯಕ ದೇವರ ಪಾದಾನಂದಕ್ಕೆ ಗೋವಿಂದ ಗೋವಿಂದ.
ಯುವಜನ ಸಂಘ ಈ ಸಲ 50ನೇ ವರ್ಷ
50 ವರ್ಷ ದುಂಬು ಒಂದು ಎಲ್ಲ ಕೋಣೆಡು ಪ್ರಾರಂಭ ಆಯ್ನಂಚಿತ್ತಿನ ಯೋಜನಾ ಸಂಘ ಇನಿ 50ನೇ ವರ್ಷ ಸುವರ್ಣ ಮಹೋತ್ಸವನ ಆಚರಣೆ ಮಲ್ತೊಂದುಂಡು. ಪ್ರಾರಂಭಡು ಹಿರಿಯರ್ನಕ್ಲು ಗಣೇಶೋತ್ಸವದೊಂಜಿ ಕನಸು ತೋದು ಗಣೇಶೋತ್ಸವನ ಪ್ರಾರಂಭ ಮಲ್ತದು ಇದ ಮುಟ್ಟಲ ಯೋಜನಾ ಸಂಘಗಳ 50 ವರ್ಷ ಅಂಚನೆ ಗಣೇಶೋತ್ಸವಗಳ 50ನೇ ವರ್ಷ. ಇನಿ 3ನೇ ದಿನ 108 ಕಾಯ್ದ ಗಣಹೋಮ ಅಂಚನೆ ವಿಶೇಷ ಪೂಜೆ ಪುರಸ್ಕಾರ ಮಹಾ ಅನ್ನ ಸಂತರ್ಪಣೆ ಒಂದು ಮಾತನಾಡುತ್ತದೆ. ಬಯ್ಯದ ಕಾರ್ಯಕ್ರಮ ಸಭಾ ಕಾರ್ಯಕ್ರಮ ಸನ್ಮಾನ ಕಾರ್ಯಕ್ರಮ ಮಾತ ನಡಪೆರಂಡು ಎಲ್ಲದ 4ನೇ ದಿನ ಅದು ವಿಶೇಷವಾದ ಈ ಸರಿ 4ನೇ ದಿನ ಗಣೇಶೋತ್ಸವ ನಡಪೊಂದಿಲ್ಲ 50ನೇ ವರ್ಷಕ್ಕೋಸ್ಕರ 4ನೇ ದಿನಟ್ಟು ಎಲ್ಲದ ದಿನ 7 ಗಂಟೆಗೆ ಮಧ್ಯಾಹ್ನದ ಮಹಾಪೂಜೆ ಮಾತಾದ ರಂಗಪೂಜೆ ಮಹಾಪೂಜೆ ಮಾತಾದ ಬಯ್ಯಗೆ 7 ಗಂಟೆಗೆ ವಿಸರ್ಜನಾ ಕಾರ್ಯಕ್ರಮ ಅಕ್ಷಯ ಸಭಾಂಗಣದ ದುಂಬುಡು ಪಿದಡದು ಸುಲ್ತಾನ್ ಬತ್ತೇರಿ ರೋಡ್ ಅದು ಪೋದು ಅಂಚನೆ ಉರ್ವ ಮಾರ್ಕೆಟ್ ಸುಲ್ತಾನ್ ಬತ್ತೇರಿ ಉರ್ವ ಮಾರ್ಕೆಟ್ ಪೋದು ಮಠದಗಣಿ ರಸ್ತೆ ಬತ್ತದು ಚರ್ಚ್ ಗೇಟ್ ಅಡೆ ಬತ್ತದು ಅಯ್ಯಪ್ಪ ದೇವಸ್ಥಾನ ಅಂಚನೆ ಬಬ್ಬರ್ಯ ದೇವಸ್ಥಾನದ ಪಿರವುಡುಪ್ಪುಣ ನದಿ ಕಿನಾರೆ ಬತ್ತದು ಆ ಶೋಭಾ ಯಾತ್ರೆ ಅಲ್ಪ ಅಂತಿಮ ಆಪುಂಡು ಅಲ್ಪ ನದಿಗೆ ವಿಸರ್ಜನೆ ಮಲ್ಪುಣಂಚಿತ್ತಿನ ಕಾರ್ಯಕ್ರಮ ಸಾವಿರಾರು ಜನ ಸೇರಿದು ಮಲ್ಪುಣಂಚಿತ್ತಿನ 50ನೇ ವರ್ಷದ ವಿಸರ್ಜನೆ ಕಾರ್ಯಕ್ರಮ ಭಾರಿ ಪೊರ್ಲುಡು ಭಾರಿ ಎಡ್ಡ ರೀತಿದು ಆಯರೆಂಡು. ಯೋಜನಾ ಸಂಘ ಅಕ್ಷಯ ಬೊಕ್ಕಪಟ್ನ ಎಂಕಲ್ನ 50ನೇ ಸುವರ್ಣ ಮಹೋತ್ಸವದ ಈ ಸುಸಂದರ್ಭಡು ಎಂಕುಲು ಈ ವರ್ಷ 4 ದಿನ ದೀಪಿನಂಚಿನಿ ಈ ಒಂಜಿ ಗಣಪತಿನ ದೀಪಿನ ಕಾರ್ಯಕ್ರಮ ಮಲ್ತಿದ್ದ ಎಂಕುಲು ಪುರಾಣಿ 13ನೇ ತಾರೀಕಿಗೆ 1 ಗಂಟೆಗೆ ಭೂಷಣ್ ಮೆಂಡಲ್ ಮೆರಣ ಅಸ್ತೋಡು ಈ ಒಂದು ಕಾರ್ಯಕ್ರಮವನ್ನು ಉದ್ಘಾಟನೆ ಮಾಡ್ತಿದ್ದ.
गजवेश